ನಮಸ್ಕಾರ. ಮರತ ಬೇಲದಾಯ ಮಲೆನಾಡಚ್ಚವೇ, ಕಲ್ಲದ ಬೇಲದೆ ಕಲ್ಕುಡೆ, ಬಂಗಾರದ ಬೇಲದೆ ಯಾರನಿ, ಚೊಂಬುದ ಬೇಲದೆ ಚೊಂಬೊಟ್ಟಿಗಾರೆ, ಕಲ್ಲದ ಬೇಲದೆ ಕಲ್ಕುಡೆ. ಐನು ವರ್ಣದ ವಿಶ್ವಕರ್ಮಿಯರ್ನ ಕುಲು ತುಳುನಾಡು ಬಾರಿ ವಿಶೇಷವಾಗಿ ನಂಚೆತ್ತಿನ ದೈವದ ಕೊಡಿಯರಿಟ್ಟು ಸೇವೆಯನ್ನು ಮಲ್ತೊಂದು ಬತ್ತೇರೆ. ಅಂಚಿತ್ತಿನ ಆ ಕಾರಣೀಕದ ದೈವಳಿಗೆ ಮುಲಿತ್ತ ತುಂಡುಡು ಆರಾಧನೆ, ಪಜ್ಜಿ ಮಡಲದ ಆರಾಧನೆ, ಗುಂಡಕಟ್ಟದ ಆರಾಧನೆ, ಕಲ್ಲುಪಾರದ ಆರಾಧನೆ, ಸಾನ ಮಾಡೋಳಿಡ ಆರಾಧನೆ, ಗುಡಿಗೋಪುರದ ಆರಾಧನೆ ಏತ್ತು ನಡತಂದಾಂಡ್ಲ ಅವ್ಯಕ್ತವಾಯಿನಂಚೆತ್ತಿನ ಪರಮಶಕ್ತಿನ ವ್ಯಕ್ತರೂಪಡು ತೂವಡು ಪಣಪುನಂಚೆತ್ತಿನ ದೈವದ ಕಲತ ಭಾವುಕ ಜನಮಂದಿಗೆ ಆ ಶಕ್ತಿನ ಮನುಷ್ಯನ ಮನೋಜ್ಞವಾಯಿನ ಕಲ್ಪನೆಗ ಮುಖೇನ ಆ ಕಲ್ಪನೆಗೊಂಜಿ ಸಾಕಾರ ಸ್ವರೂಪ ಕೊರ್ಪುನ ಕುಲೆ ತುಳುನಾಡದ ಅತ್ತಂಡ ಇಡೀ ನಮ್ಮ ದೇಶದ ಅತ್ತಂಡ ವಿಶ್ವದ ವಿಶ್ವಕರ್ಮೇರೆ ಅಂಚಿತ್ತಿನ ಅಕಲ್ನ ವೃತ್ತಿ ಭಿನ್ನಾನಕಾರ ವೃತ್ತಿ ಎಂದು ಬಾರಿ ಪೊರ್ಲ ಕಂಟಿಡು ತುಳು ಭಾಷೆಡು ಉಲ್ಲೇಖಂಡು ಬಂದುಳೆ ಇಂಚಿತ್ತಿನ ಮಾಮಲ್ಲ ಕಾರಣಿಕದ ಆ ಶಕ್ತಿನ ವ್ಯಕ್ತಿನ ಮುಖೇನ ತೂಪುನಂಚಿತ್ತನ ಕಲಟು 354 ದಿನ ಒಂಜಿ ಮೂರ್ತ ರೂಪ ಸ್ವರೂಪಡು ತೂಪುನಂಚಿತ್ತಿನ ಒರುಕು ಒಂಜಿ ರಂಗು ಕೊರ್ಪುನಂಚಿತ್ತಿನ ಒಂಜಿ ಜನಾಂಗ ತುಳುನಾಡದ ದೈವಾರಾಧನದ ಕಲಕ್ಕೆ ವಿಶೇಷವಾಗಿ ನಂಚತ್ತಿನ ಸೇವೆ ಸಂದೈತ ಮಂಟೊಂಡು ಆತ ಮಾತ್ರ ತಂದೆ ತುಳುವ ನೆಲಟು ನಮ್ಮ ದೈವದ ಕಲಾಪಣಪನವು ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲ್ಲಕ ಇತ್ತಿನಂಚಿತ್ತನ ನೆಲ ಅವಳು ನೂಲುಪಾಡಿ ಸಂಸಾರ ಪಣಪುನಂಚಿತ್ತಿನ ದೈವದ ನುಡಿಕಟ್ಟುಗಳ ಇಂಬು ಕೊರ್ಪುನ ವರ್ಗ ಒಂಜಿ ವಿಶ್ವಕರ್ಮ ವರ್ಗ. ಈ ವಿಶ್ವಕರ್ಮ ವರ್ಗಗಳ ಈ ನೆಲದ ಪ್ರತಿ ಒಂಜಿ ಆಚಾರ ವಿಚಾರಗಳ ಮಸ್ತ್ ಸಂಬಂಧ ಉಂಡು ಬಂದುಳೆ ಈ ಮಾತ ವಿಚಾರಗಳೇನು ನಮ್ಮ ಒಟ್ಟಾದ ತೆರೆಯೋನಡು ತನ್ಮುಖೇನ ದೈವದ ಕಲಟ ನಡಪುನಂಚಿತ್ತಿನ ಮಾತ ಶ್ರೇಷ್ಠತೆದ ವಿಚಾರಗಳನ್ನು ತೆರೆಯರಬೋಡಾದ ಅಲ್ತ ಚಾಕಿರಿದಕ್ಲೇನ ಕನತದು ನಮ್ಮ ಕಲಟು ಕುಲ್ಲಾವಡು ಕಲಟು ಕುಲ್ಲಾದ ಕಲತ ಕಲನಿಲೆನು ಲೋಕಗು ಪಟ್ಟುಡು ತೆರಿಪವಡು ಪನ್ಪುನಂಚಿತ್ತಿನ ಮಲ್ಲ ಅಂಗ್ ಕೊರೋನಾ ಮಹಾಮಾರಿದ ಸಂಕಷ್ಟದ ಸಂದರ್ಭ ಈ ಸಂಕಷ್ಟದ ಸಂದರ್ಭದ ಮನಸ್ಸಿಗೆ ಯವು ಬೆಪ್ಪುನು ಕಳೆದು ದೈವದ ಅನುಗ್ರಹ ಉಂಡು ಪಣಪುನಂಚಿತ್ತಿನ ಸತ್ಯ ನಂಬಿಕೆದ ಹೊರಟು ಧೈರ್ಯ ಕೊರ್ಪುನಂಚಿತ್ತಿನ ಒಂಜಿ ಪುರ್ಲ ಕಂಠದ ಕಾರ್ಯಕ್ರಮ ನಮ್ಮ ಟಿವಿ ಕಟದು ಕೊರ್ಪುನಂಚಿತ್ತಿನ ಕಾರ್ಯಕ್ರಮ ದೈವದಗಲ ಕಾರ್ಯಕ್ರಮ ನಿಖಲಿನ ಮಾತಿರಲ್ಲ ಈ ಕಾರ್ಯಕ್ರಮಗೂ ಅರ್ತಿಪಿರ್ತಿಡು ಮೋಕಿಡಿ ಎತ್ಕೊನೊಂದುಲ್ಲೆ ವೀಕ್ಷಕ ಬಂದೊಳೆ ನಿಖಲು ಮಾತಿರಲ್ಲ ಲೆಪ್ಪು ಕೊರಡು ಏನಿತ ದಿನ ತುಳುವ ನೆಲತ ದೈವಾರಾಧನದ ಕೊಡಿಯಡಿಟ್ಟು ಇಪ್ಪುನಂಚಿತ್ತನ ಮುಗಮೂರ್ತಿದ ಬಗೆಟ್ಟು ಅವೇನು ಎರಕಮೇಪುನಂಚಿತ್ತನ ಬಗೆಟ್ಟು ದೈವಾರಾಧನದ ಕಲತ ಸೊತ್ತುಳ್ನ ಬಗೆಟ್ಟು ಆ ಸೊತ್ತು ಮಲ್ಪುನಕಲ್ನ ಆಚಾರ ವಿಚಾರದ ಬಗೆಟ್ಟು ಅಕ್ಕಲೆಗಳ ಈ ದೈವಾರಾಧನದ ಕೊಡಿಯಡಿಕ್ ಇಪ್ಪುನಂಚಿತ್ತನ ಸಂಬಂಧದ ಬಗೆಟ್ಟು ನಮ್ಮ ಮಾತಿರ್ಲ ಪಾತಿರ್ಗ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ನೆಕ್ಕ ಮಾತಿರ್ ಲೆಪ್ಪು ಕೊರ್ಲೆ ಟಿವಿದ ಸ್ಕ್ರೀನ್ಡ್ ಬಾರಿ ಪೊರ್ಲುಡು ನಂಬರ್ ಉಂಡು ಅವೇನು ತೂದು ನಿಖಲು ಕರೆ ಮಲ್ಪಲೆ ಪಾತಿರ್ಲೆ ನಮ್ಮೊಟ್ಟಿಗೆ ದೂರದ ಕೇರಳದ ಪುಟುದು ಬಲತೆರಿಂದಾಣ್ಲ ಅಲ್ತು ಬತ್ತದು ತನ್ನ ಬಂಜಿದ ಆಶ್ರಯಗೆ ಹಿರಿಯಾಕುಲು ಈ ನೆಲಕ್ಕೆ ಬತ್ತದು ಕುಂಜಿರಾಮನ್ ಪನ್ಪನಂಚುತ್ತನ ವ್ಯಕ್ತಿಗೆ ತುಳುವ ನೆಲಟೆ ಜನ್ಮ ಕೊರ್ದು ಆ ಪುರಾಪುನು ತನ್ನ ಮೂಲ ಸ್ವರೂಪದ ಮೂಲ ಜಾಗ ಏನಂಚುತ್ತನ ಕೇರಳದ ಮರ್ಗಿಲ್ಡ್ ದೀಪುನಂಚುತ್ತನ ಪುದರ್ದಿದು ಆ ಬಾಲೆ ಮಲ್ಲಾದು ಬಾರಿ ವಿಶೇಷವಾದ ಈ ನೆಲಟ್ಟು ದೈವದ ಕೊಡಿಯಟ್ಟು ಮಲ್ಪೊಡಾಯಿನಂಚುತ್ತನ ಮಾತ ಮುಗಮೂರ್ತಿಗೆ ಎರಕಮೈಪುನಂಚುತ್ತನ ವಿದ್ಯೆನು ತನ್ನ ಬದುಕಡೆ ಎರಕದೋಪಾದಿಡು ಪಾಲನೆ ಮಲ್ತೊಂದು ಬತ್ತದು ತನ್ನ ಪುದರ್ಡು ಕೇರಳದ ಮರ್ಗಿಲ್ದ ಪುದರಿತ್ತನಲ್ಲ ಈ ನೆಲತ ಪ್ರತಿ ಒಂಜಿ ದೈವ ದೇವರನ್ನ ಕೊಡಿಯಡಿಟ್ಟು ಅಕಲ್ನ ಭಾರಿ ಮುಟ್ಟದ ಮೋಕೆದ ವ್ಯಕ್ತಿ ಆದಿತ್ಯನಂಚೆತ್ತಿನ ಒಂಜಿ ವಿಶ್ವಕರ್ಮ ಸಮುದಾಯದ ಗೌರವಾನ್ವಿತ ನಮಕ್ ಕುಂಜಿರಾಮನ್ ನಮ್ಮೊಟ್ಟಿಗಿನ ಲೇಸಿಗೆ ವಾಲಗಾತಿರು ಅರೆನು ಮೋಕೆಡಿ ಎತ್ಕೊಳ್ಳೋದಿಲ್ಲ ಕುಂಜಿರಾಮಣ್ಣನ ಅಂಚನೆ ಆರ್ನ ಮಗೆ ಅರೆಗೆ 2 ಜನ ಜೋಕುಲು ಮಲ್ಲ ಮಗೆಲ ಒಂಜಿ ಈ ಕೆಲಸ ಮಲ್ಪುನಾರು ಅನ್ನ ಪುದಾರೆ ಸಂದೀಪ್ ಅಣ್ಣ ಪುನಾರ ಆರು ಬಾರಿ ಪೊರುಳು ಕೆಲಸ ಮಲ್ವರು ದುಂಬದ ದಿನೊಟ್ಟು ಸಂದೀಪ್ ಅನ್ನಲ್ಲ ಈ ವೇದಿಕೆಗೆ ಎಂಕುಲು ಲೆಪ್ಪ ಅರಡ ಪಾತಿರ್ನಂಚಿತ್ತನ ಬೇತನೆ ವಿಭಾಗದ ಎಂಕುಲು ಪಾತಿರ್ನಂಚಿತ್ತನ ವಿಚಾರಳುಂಡು ಐತೊಟ್ಟಿಗೆ ವಿಶ್ವಕರ್ಮ ವಿಭಾಗದ ಬೇತ ಸಮುದಾಯದ ದಿಡ್ಡೊಂದು ಈ ಒಂಜಿ ಬಗೆಟ್ ಚಾವರ್ದ ಕಲಟೆಂಗಲು ಪಾತಿರಲ್ಲ ಆರ್ನ ಎಲ್ಲೆ ಮಗೆ ಏನೇ ಸಂತೋಷ್ ಆಚಾರ್ಯರು ನಮ್ಮೊಟ್ಟಿಗುಳ್ಳೇನೆ ಆರ್ಲ ಯುವಕೆ ಆದಿತ್ತೊಂದು ಇನ್ನು AC ಮೆಕ್ಯಾನಿಕ್ ಮನ್ಪುನಂಚಿತ್ತಿನ ಒಂಜಿ ವ್ಯಾಸಂಗನಾರ ಕಲ್ತಿರಂದಾಂಡ್ಲ ತನ್ನ ಕುಲಜನ್ಮದ ವೃತ್ತಿನ ಅರೆನು ಒಯ್ತದು ಐಕೆ ತನ್ನನ್ನು ತಾನು ತೊಡಗಿಸದು
ಭಾರೀ ಪೊರ್ಲ ಕಂಠದ ಕಲೆಗಾರಿಕೆನ ಇನ್ನು ನಡಪವನಂಚಿತ್ತಿನ ಎಲ್ಲಿಯ ಪ್ರಾಯದ ಪೊರ್ಲ ಕಂಠದ ಜವನೆ ಸಂತೋಷಾಚಾರ್ಯ ಇರಲಿ ಲೇಸಿಗೆ ಮೊಕೆಡಿ ಎತ್ಕೊಳ್ಳೋದಿಲ್ಲ. ವೀಕ್ಷಕ ಬಂಧುಳೆ ಭಾರಿ ಪೊರ್ಲುಡು ಲೆಪ್ಪು ಕೊರುಡು ನಿಕಲು ಮೊಗುಳ್ಳ ಪಾತೆರಡು ನಮ್ಮ ಸಂಶಯಗಳೇನು ನಿರಶನ ಮಲ್ತನೋಡು ಐತೊಟ್ಟಿಗೆ ಸಂತಸದ ವಿಚಾರಗಳೇನು ನಮ್ಮೊಟ್ಟಿಗೆ ಪಟನೋಡು ಸುರುಕಾದ ಸಾಮಾಜಿಕ ಜಾಲತಾಣಗೂ ನಮ್ಮ ಪೋಂದುಳ್ಳ ಈ ಕಾರ್ಯಕ್ರಮ ಆರಂಭ ಆಯಿ ಬೆಟ್ಟಿಗೆ ಅಸಂಖ್ಯ ಕರೆಕಲು ಅಸಂಖ್ಯ ಸಂದೇಶಗಳು ನಮ್ಮೊಟ್ಟಿಗೆ ಬರ್ಕೊಂಡು ರಿತೇಶ್ ಆಚಾರ್ಯರು ತೂವೊಂದುಲ್ಲೇರು ಸುರುವಾಂಡ್ ರಿತೇಶ್ ಆಚಾರ್ಯರೇ ನೆಗಲು ತುಲೆ ಸಂತೋಷ್ ಕುಮಾರ್ ಅರುಣ್ ಶೆಟ್ಟಿ ಸಂತೋಷ್ ಕುಮಾರ್ ಪಂಡ್ಪೇರಿ ಚೇಳಾರ್ ಉಮೇಶ್ ಆಚಾರ್ಯರ್ಲ ಮಲ್ಲ ಕಸಬುದಾರ ಖಂಡಿತ ಅರೆಲ್ಲ ದುಂಬದ ಲೆಪ್ಪೆರೆಂಡು ಸಚಿನ್ ಪೂಜಾರಿ ಬಡಗುಬೆಟ್ಟು ಶಿವಪ್ರಸಾದ್ ಶೆಟ್ಟಿಗಾರ್ ಎಡ್ಡೆ ಕಾರ್ಯಕ್ರಮ ಅಂಜನೆ ನಮಕ್ ಪ್ರೇಮ್ ಶೆಟ್ಟಿ ತೂವೊಂದುಳ್ಳೇರೆ ಯೂಟ್ಯೂಬ್ ಬರೊಂದಿಜ್ಜಿಂದ ಬಣದುಳ್ಳೇರೆ ಇತ್ತೆ ಬರೊಂದುಂಡು ಜೀವನ್ ನಾಯರ್ ರಮೇಶ್ ಶೆಟ್ಟಿ ಎಡ್ಡೆ ಕಾರ್ಯಕ್ರಮ ಬಂದಿಲ್ಲರೆ ವಿ ಸಿ ವಿಠಲ್ ಬೇಗ ಪಾಡ್ಲೆ ಎಂಕುಲು ಕಾತೊಂದುಳ್ಳ ಅಂದು ಬನಂದಿಲ್ಲರೆ ಒಂದು ಎಕಡೆ ಕಡೆ ಪಡ್ತೀನಿ ಇತ್ತೆ ತೂವೊಂದುಳ್ಳೇರೆ ಶಿವರಾಮ್ ಕುಳಾಯ್ ಪೆರ್ಮುದೆ ತೂವೊಂದುಳ್ಳೇರೆ ಸೋಮನಾಥ್ ಜೋಗಿ ತೂವೊಂದುಳ್ಳೇರೆ ಸಂತೋಷ್ ಕುಮಾರ್ ಮುಕ್ಕ ಚಿನ್ನಸ್ವಾಮಿ ಕಲ್ಲದ ಶಿಲ್ಪಿ ಪುಗರ್ತಿದ್ದಾರೆ ಎಡ್ಡಾಂಡೀರು ತೇರಿಪೇನೆ ದುಂಬುದಿನ ಲೆಪ್ಪಗ ಆಕಲ್ನ ಸಂಖ್ಯೆನ ಎನ್ನ ನೆಕ್ಕ ಕಡಪುಡ್ಲೆ ಖಂಡಿತವಾದ ಅರೆನ ದುಂಬುದಿನ ಲೆಪ್ಪಗ ಸುನಿಲ್ ಎಸ್ ದೈವಳನ ರೆಡಿಮೇಡ್ ಮುಗ ಉಪಯೋಗ ಮಲ್ಪೋಲಿಯ ಅಂದ ಕೇನೊಂದುಳ್ಳೇರೆ ಅಂಚನೆ ಶರತ್ ಗೌಡ ತೂವೊಂದುಳ್ಳೇರೆ ಕಿರಣ್ ಶೆಟ್ಟಿ ತೂವೊಂದುಳ್ಳೇರೆ ಜೀವನ್ ನಾಯರ್ ತೂವೊಂದುಳ್ಳೇರೆ ದಯಾನಂದ್ ಸರ್ ನಮಸ್ಕಾರ ಬಾರಿ ಪೊರ್ಲದ ಕಾರ್ಯಕ್ರಮ ಹರೀಶ್ ಶೆಟ್ಟಿಗಾರ್ ಅಂಜನೆ ಕೆ ಮಮತಾ ಅಂಜನೆ ಮಹೇಶ್ವರನ ಮಕ್ಕಳು ಪೂರ ಸೂಪರ್ ಪನಂದುಲ್ಲೇರೆ ಹರೀಶ್ ಮೋವಾರೆ ದೈವದ ಮುಗೋಕು ಪ್ರತ್ಯೇಕ ಉದ್ದ ಆಗಲ ಉಂಡಕೇನೊಂದುಳ್ಳೇರೆ ಸಂತೋಷ್ ಕುಮಾರ್ ಗಣೇಶ್ಪುರ ರವಿಚಂದ್ರ ಪಂಡಿತೇನ ಲೆಪ್ಪುಲೆ ಬಣಂದುಳ್ಳೇರೆ ಖಂಡಿತ ಲೆಪ್ಪುಗ ನಮ್ಮ ಟಿವಿದ ನಿಖಲ್ನ ನಂಬರ್ ಬೊಕ್ಕ ಫೋಟೋ ಕಡಪುಡ್ಲೆ ಖಂಡಿತ ಲೆಪ್ಪುಗ ಕರಣ್ ಶೆಟ್ಟಿ ಪದ್ನಾಜಿಕ್ ಬಲಸುನಿ ಬಂಡ ದಾದ ಅಂದಕ್ಕೆ ಅನ್ನೋದುಳ್ಳೇರೆ ಹರೀಶ್ ಶೆಟ್ಟಿಗಾರ್ ತೂವೊಂದುಳ್ಳೇರೆ ಪ್ರಥಮ್ ಸಾಲೆ ಅಂತ ಒಂದುಳ್ಳೇರೆ ಅಭಿಷೇಕ್ ಶೆಟ್ಟಿ ತೂವೊಂದುಳ್ಳೇರೆ ಸಂತೋಷ್ ಅನ್ನೆ ಎನ್ನಲ ಒಂಜಿ ದೈವದ ಬೇಲೆ ಮಲ್ತದ ಕೊರ್ತೀರಿ ಭಾರಿ ಎಡ್ಡೆ ದೈವ ದೇವರನ್ನ ಬೇಲೆ ಮಲ್ಪುನಾರ್ ಸಂತೋಷ್ ಅಣ್ಣಗೆ ಸುರುಕ್ಕೆ ಒಂಜಿ ಬಿರುದು ಬತ್ತಂಡು ಮೋಕ್ಷಿತ್ ಯುವಾರ್ ದಯಾನಂದ್ ಅಡ್ಯಾರ್ ತೂವೊಂದುಳ್ಳೇರೆ ಬ್ರಿಜೇಶ್ ತೂವೊಂದುಳ್ಳೇರೆ ವಿಜಯಕುಮಾರ್ ಶೆಟ್ಟಿ ದೈವದ ನುಡಿಕಟ್ಟಡು ನೂಲುಪಾಡಿ ಸಂಸಾರ ಉಲ್ಲೆರ ಪಣದ ಲೆಪ್ಪುನು ಉಲ್ಲೆರ ಅಂಚೆ ಬಣ್ಣದ ಲೆಪ್ಪು ನಾವು ಏರೇನು ಬ್ರಾಹ್ಮಣೇರನ ವಿಶ್ವಕರ್ಮೇರನ ಬಣ್ಣದ ಕೇನೊಂದುಳ್ಳೇರೆ ಶಿವಪ್ರಸಾದ್ ಶಾಂತಿ ತೂವೊಂದುಳ್ಳೇರೆ ಲಕ್ಷ್ಮೀಶ ಕುಂಪದವು ತೂವೊಂದುಳ್ಳೇರೆ ದುಂಬದ ಲೆಪ್ಪುನ ಬೊಕ್ಕ ತುಕ ಅಣ್ಣ ಸುರುಕ್ಕೆ ನಿಕ್ಲು ಕುಲ್ದರೆ ಸುರುಕ್ಕೆ ಕರೆಗಾತಂದುಂಡು ಆಗಲ್ಲ ಪಾತ್ರೆಗೆ ನಮಸ್ಕಾರ ಏರು ಪಾತ್ರೆಂದುಲ್ಲ ರುಲ್ತರದು ಗಣೇಶ್ ಅಣ್ಣ ಪನ್ಲೆ ಹಾ ಒಲ್ತುರ್ದು ಪಾತ್ರೆಂದುಲ್ಲ ರೀಗೆ ಕುಡ್ಲಾಡೋಳು ಹಲೋ ಕುಡ್ಲಾಡು ಅಲ್ಪ ಬೀರಿ ಬೀರಿ ಹಾ ನಮ್ಮ ಕುಡ್ಲ ಅಲ್ಲೇ ನಾನು ಅಂಚನೆ ಸೇದಿನ ಸಂತೋಷನಾಗ ಟಿವಿ ಕುಂಜಿಯಾಗಲ ಸುಲ್ಮೇಲು ಇನ್ನೊಂದು ಪ್ರಶ್ನೆ ಬಲ್ಲೆ ದೈವದ ಪರಿಕ ಮುಗಾಡ ಕರ್ತನೆ ಪೂರ ಮಲ್ಪುನೋ ವಿಶ್ವಕರ್ಮೇರು ಅಂದ ಅಂಚಿನ ಐಕ್ ಆಯ್ತ ಶಕ್ತಿನ ದಿಂಜ ಇರ್ಬಂತೇರು ಅಂದ್ ವಿಶ್ವಕರ್ಮೇರೆ ಅವು ಎಂಚ ಒಳ ಸಿಸ್ಟಮೂರು ದಿಂಜವೇರೆ ಶಕ್ತಿನೇ ಬೇತೆ ಬೇತೆ ನಮ್ಮ ಬೇತೆ ಬೇತೆ ಶಕ್ತಿ ಕೆಲಸ ಎಂಚ ಮಲ್ಪೇರು ವಿಶ್ವಕರ್ಮೆ ಬಂತ ಪ್ರಶ್ನೆಯನ್ನ ಎಡ್ಡೆ ಪ್ರಶ್ನೆ ಬೇತದಲ್ಲ ಬಂಡ್ರಣ್ಣ ಗುಂಜಿರಾಮಣ್ಣ ಭಾರಿ ಪೊರ್ಲುದ ಒಂಜಿ ಪ್ರಶ್ನೆ ಕೇಳಿದ್ರೆ ಅವು ಪ್ರಶ್ನೆಗೆ ಉತ್ತರ ಕೊರ್ಕೊಂಜಿ ಎರಡು ಮೂಜಿ ಪ್ರಶ್ನೆ ಬರ್ಪ ಅಪ್ಪ ಒಂಜಿ ಏಕರೂಪಿ ಪ್ರಶ್ನೆ ಕೊರ್ರೆ ಸುರುಕಾದು ಇತ್ತ ಈರು ಪುಟ್ಟದು ಬಳತಿನಿ ಕುಡ್ಲಾಡೆ ಜನನ ಊರ ಮೂಲೆ ಆತಂಡು ಅಮ್ಮೇರು ಅಲ್ತಾರು ಕೇರಳದಾರು ಇನಿತ ದಿನ ಮೂಲು ಎಕಡ ಬಂಡೆ ನಲ್ಕನೆ ಐನ ವಿಭಾಗಗೂ ಒಂಜೊಂಜಿ ಪುದಾರ ಕೇರಳದ ಮರ್ಗೆಲ್ಡ್ ನಿಖಲ್ನ ವಿಶ್ವಕರ್ಮದ ಐನ ವಿಭಾಗಕ್ಕೆ ದಾದಪುರ ಪುದಾರ ಐನು ವಿಭಾಗ ಎಂಚಿನ ಆಶಾರಿ ಮೂಶಾರಿ ಕೊಲ್ಲನ್ ತಟ್ಟ ಕೊಶನ್ ಐನು ಪಂಗಡ ಉಂಡು ಅಂದ್ ಅವು ಮಲಯಾಳಂ ಭಾಷೆ ಮಲಯಾಳಂ ಭಾಷೆ ಅಂಚ ಬಣಪ ನಾವು
ಐಟ್ ಆಶಾರಿ ಬಂಡ ಆಚಾರ್ಯ ಬಂಡ ಮರತ ಬೆಲ್ದೆ ಮರತ ಬೆಲೆ ಐದು ಮೂಸಾರಿ ಬಂಡ ಎಂಕಲು ಎರಕದ ಬೆಲ್ದೆ ಎರಕದ ಬೆಲೆ ಬಂಡ ಚೊಂಬು ಪಿತ್ತಲೆ ಕಂಚಿ ಪಿತ್ತಲೆ ಪೂರ ಕರತ್ ಮೈ ಆಶಾರಿ ಮೂಸಾರಿ ಕೊಲ್ಲ ಮಟ್ಟ ಕರ್ಬದ ಬೆಲ್ದೆ ಆಶಾ ಮೂಸಾರಿ ಕೊಲ್ಲ ತಟ್ಟ ಮಂಡ ಬಂಗಾರದ ಬೆಲ್ದೆ ಬಂಗಾರದ ಕೊಸನ್ ಬಂಡ ಮಣ್ಣದ ಮಣ್ಣು ಬೊಕ್ಕ ಕಲ್ಲು ರಡ್ಡಲ ಐನ ವಿಭಾಗ ಎಂಕಲ ಕೇರಳೋಡು ಅಣ್ಣ ಈರ್ನ ಈ ಒಂಜಿ ಕುಲ ಜನ್ಮದ ವಿದ್ಯೆ ಅಮ್ಮೆರೆಡ್ದು ಬತ್ತನತೆ ಅವು ಎಂಚ ಬತ್ತಂಡಿರೆಗೆ ಏತ್ ಪ್ರಾಯಟ್ಟು ಶುರು ಮಲ್ತಾರೆ ಈರ್ನ ವಿದ್ಯೆ ಪುರಾತನಗಳ ಬಂಡೆಂಗಲ ಭಗವತಿಗೆ ಮೂಸಾರಿ ಕೋಯಿಲ್ ಬಂಡೆಂಗಲ ಈ ಎರಕದನೆ ಒಂಜಿ ದೇವಸ್ಥಾನ ಉಂಟು ಮೂಸಾರಿ ಕೋಯಿಲ್ ಬಂಡೆಂಗಲ ತರವಾಡು ಕುಂಜಿಮಂಗಲೋಡು ಅವಳು ಕುಂಜಿಮಂಗಲ ಪಯ್ಯನೂರದ ನೆಕ್ಸ್ಟ್ ಸ್ಟಾಪ್ ಕುಂಜಮಂಗಳ ಮೂಸಾರಿ ಕೋಯಿಲ್ ಬಂಡ ದೇವಸ್ಥಾನ ಈ ಎಂಕಲ್ನ ಬೇಲದಗಲನೆ ಒಂಜಿ ದೇವಸ್ಥಾನ ಉಂಡು ಐಟು ಶಕ್ತಿ ಆ ಶಕ್ತಿನ ಬಂಡ ಎನ್ನ ಎಂಗಲ ಅಜ್ಜರ ಮೂಜಿ 4-5 ತಾಲೆ ಮಾರು ದುಂಬು ಈ ದೇವಿಗೆ ಭಗವತಿಗೆ ಕಾರಿಗೆ ಅಚ್ಚಿ ಕಟ್ಟದ ಎರಕಮೈತಿನ ಜಾಗ ಎಂಗಲ ಕಾರಿಗೆ ಅಚ್ಚಿ ಕಟ್ಟದ ಅವಲೇ ಎರಕಮೈತಿನ ಜಾಗ ಅಂಚಾರು ಮೂಸಾರಿ ಕೋಯಿಲ್ ಭಗವತಿ ಪನ್ಪನ ಎಂಗಲ ಕುಲ ಇಡೀ ಎಂಗಲ ಪರಂಪರೆ ಐತ ಒಂಜಿ ಕೋಡಿ ಭಾಗ ಯಾನು ತೆನ್ನ ಅಮ್ಮಿರ ಬಗ್ಗೆ ಯಾನಂಡು ನನ್ನ ಈ ಎಂಗಲ ಅಲಿಯಲ ಬಲ್ಲಿ ಪನ್ಪನ ಉದ್ದೇಶ ಎನ್ನ ಜೋಕ್ಲೆಗಳ ಒಂದೇ ವಿದ್ಯೆ ಪಡ್ಕೊಂಡು ಇರಿಗೊಂದು ಈರು ಏತ್ನೆ ಪ್ರಾಯ ಇಡ್ತೀವಿ ನಾನು ಎಲ್ಲೇ ಬೇಡ ಅಮ್ಮೇರ ನೋಟಿಗೆ ಎಲ್ಲೇ ಪ್ರಾಯ ಉಂಡ ಎಲ್ಲ ಹೆಂಗೆ ಬುದ್ಧಿ ತೀರ್ನಾಗನೆ ಒಂಜಿ 10-16 ವರ್ಷ ಅಮ್ಮೇರ ನೋಡಿ ಮುಖಮೂರ್ತಿ ಮತಂಚಿ ಈ ಕೈ ಕಂಬಂಚಿ ಮತ ಅಮ್ಮೇರು ಮುಖ ಮತ ಕೊನಂತೆ ಆ ಕಾಲದ ಗುತ್ತಿ ಪೂಜೆ ಬೇತ ಇತ್ತು ನಂಗಲ ಗುತ್ತಿ ಬೇತ ಅಂಚೆತ್ತನು ಅಪ್ಪ ಎಲ್ಲೆಡೆ ನಮ್ಮೇರ ನೋಟಿಗೆ ಒಂದು ಇತ್ತೇನೋ ಯೋಚನೆ ಮಲ್ತಂತು ಆಂಡಲ ಆ ಕಾಲೋಡು ಈ ಬೇಲೆ ಭಾರಿ ಬಂಗಾಯ್ತನು ರಡ್ಡು ಬರ್ತು ಉನ್ಪುನಗ ತಿಜ್ಜಾಂಡು ಪಣ ಅಂಚಿನ ಟೈಮು ವಾ ರೀತಿ ಬಂಗ ಬಂಡ ಒಂಜಿ ದೈವದ ವರ್ಷಕ್ಕೆ ಒಂಜಿ ಬೇಲ ಬರ್ಪುನಿ ಒಂಜಿ ಮುಗ ತಿಕ್ಕನ ಆಂಡು ಇತ್ತಲ್ಲ ಮುನ್ನದಾಜಿ ಬಂದೆಲ್ಲ ಹಚ್ಚಿ ಆ ಒಂಜಿ ಮುಗ ಪೋಯಿನ ಟೈಮ್ ಎಂಗ್ಲೆಲ್ಲ ಒಂಜಿ ಗಮ್ಮತ್ತು ಪೊರ್ಲದ ವನಸ್ ಮತ್ತೆ ತಿಕ್ಕೊಂಡು ಈ ಆಸೆಗೆ ಅಮ್ಮೇರ ನೊಟ್ಟಿಗೆ ಎಲ್ಲ ಬಂತೆ ಆಗ ಅಮ್ಮೇರ ಬನಂತೀರು ನಮಗ ಈ ಬೇಲ ಬಿಡ್ಚಿ ಏನ ಬಂಡ ಫಿಟ್ಟರ್ ಅಂತಾರೆ ನಾನು ಫಿಟ್ಟರ್ ಅದಿತ್ತೆ ಹೆಂಗೆ ಕಾಸು ಕೊಡ್ದು ಆಳ ದಾದನ 6ನೇ ಕಾಲ ಕರಿಬೇಕು ಹೆಂಗೆ ಆಟೋಮೆಟಿಂದೆ ಓ ಬೇಲ ಮಂತ ಮುಟ್ಟ ನೆತ್ತೇರ್ದಗನ ಬುಡ್ಜಿ ವೈತಂಡ ಅಂಡ ದೇವರು ಬುಡ್ಜೇರು ಅವದಾಯಕೆಂಡ ನಿಖಲ ಮುಷಾರಿ ಕೋವಿಲ್ ಭಗವತಿ ಉಂಡತ್ತೆ ಆರು ನಿಕ್ಲಿನ ವಂಶೋಡಂಜಿ ಬೋರ್ಡಂದು ಮಲ್ತೀರು ಅಂಚದ ನಾನು ಇಂಜಂಜ ಸರ್ಕಸ್ ಗೊಬ್ಬನ ಎನ್ನ ಜೀವ ಮಂಡು ಓಲ ಹಚ್ಚಿ ಅಂಡ ಈ ದೇವರನ್ನ ಬೇಲವಂತ ಮಗ ಮಲ್ಲ ಮಿತ್ತು ಬೋತೇಜಿ ತಿನ್ನದಿಪ್ಪನ ಪರಿಸ್ಥಿತಿ ಜೋಗ್ಲೆ ತಾಂಕುನಂಚಿನ ಯೋಗ ಮತ ಬರ್ತನೆ ಐದು ಪಕ್ಕ ಕೊಡ್ಲಾಡು ಎನ್ನನೆ ಮಲ್ತದ ದೇವರನ್ನ ಮುಂದೆರ್ಸನ ಎಂಗಲ ಗುರು ಬಣ್ಣದ ಎಂಗಲ ಅಮ್ಮೇರು ಎಂಗಲ ಕುಲ ದೇವರು ಆಗ್ಲೇ ನಮ್ಮ ಒಂದು ಇದು ಮುಟ್ಟ ಬತ್ತು ನಮ್ಮ ಕೊಡ್ಲಾಡು ಸಾಧಾರಣ ಮೂಲೆ ಎನ್ನ ಕೈಟ್ ಮಲ್ಪದೇರು ದೇವರು ಆ ಮಾತು ಮೇಟ್ಲ ಬೆಳಗೊಂದುಂಡು ಅವೇ ರೀತಿ ಎನ್ನ ಜೋಕ್ಲೆಗೆಲ್ಲ ದೇಶಕ್ಕೆ ನನ್ನ ಹಿಡ್ದಲ್ಲ ಎಡ್ಡೆ ಅವ್ರು ಬಂದು ಉದ್ದೇಶಿಟ್ಟು ಏನು ಕಾಯ್ಕೊಂಡು ಮಲ್ತಂದಿಲ್ಲ ಸಲ್ಮೇಲೆ ಸಂತೋಷ ಅಣ್ಣ ಇತ್ತೆ ವಿಶ್ವಕರ್ಮ ಪಣಪನಂಚಿತ್ತಿನ ಸ್ವರೂಪನು ತೂಪನವೇ ಭಾರಿ ಅದ್ಭುತ ದಾಯಕೆಂಡ ಅವು ಒಂಜಿ ಜಗತ್ತಿನೊಂಜಿ ಕಠಿಣಂಚಿತ್ತಿನ ಶಕ್ತಿ ಇರೆಗು ಇನೆ ಅವ್ಯಕ್ತವಾಯಿನ ವ್ಯಕ್ತರೂಪಡು ತೂಪುನ ಅವಲ ಮನುಷ್ಯನ ಮನಸ್ಸಿಡು ಉಂಡಾಯಿನಂಚಿತ್ತಿನ ಶಕ್ತಿದ ಬೆತೆಬೇತ ಸ್ವರೂಪಲೇನ ಸಾಕಾರ ಮಲ್ಪುನಂಚಿತ್ತಿನ ಸಮುದಾಯ ಆ ಬೆತೆಬೇತೆ ವಿಭಾಗಗಳು ಕಲ್ಲಡಾದಿಪು ಬಂಗಾರಡಾದಿಪು ಮರಟಾದಿಪು ಇಟ್ಲ ಅವಿನ ಕನಪುನಂಚಿತ್ತಿನ ಸಮುದಾಯ ಆ ಸಮುದಾಯ ಯಜ್ಞೋಪವೀತ ಪಾಡ್ನಂಚಿತ್ತಿನ ಕ್ರಮ ಜನಿವಾರ ಧಾರಣೆ ನಿಕ್ಲೆಗುಂಡು ಈ ಜನಿವಾರ ಧಾರಣೆ ಪಾಡ್ನಂಚಿತ್ತಿನ ಯಜ್ಞೋಪವೀತ ನೇರ ಪನಪುನಕೆನ್ನೆ ಗಾಯತ್ರಿ ಮಂತ್ರೋಪಾಸನೆ ನಿಖಲ್ನ ಮೂಲರ್ಧ ಬತ್ತನವು ಗಾಯತ್ರಿ ಆರಾಧನೆ ನಿಖಲ ಮೂಲರ್ಧ ಬರ್ಪನವು ಮೂಲತವಾದಿ ಗಾಯತ್ರಿ ಮಂತ್ರ ಆರಾಧನೆ ಮಂತ್ರೋಚ್ಚಾರ ಮಲ್ಪೋಡುಂದಂಡ ಸಾತ್ವಿಕ ಬದುಕಿಪ್ಪೋಡು ಅಂತ ಪಣಪನಕ್ಕೆ ಅಂತ ಸಂಧ್ಯಾ ವಂದನೆ ಮಲ್ಪನವು ಈ ಒಂಜಿ ಸಾತ್ವಿಕ ಬದುಕು ನಿಖಲ್ನ ಮೂಲತವಾದ ಇತ್ತಂಡ ಅತ್ತಂಡ ಈ ತಾಮಸ ಆಹಾರ ಇತ್ತೆ ಹೆಚ್ಚಿನ ಕಡೆ ನಮ್ಮ ತಿನ್ಪನ ತುಪ್ಪ ತಾಮಸ ಆಹಾರ ಇತ್ತಂಡ ದುಂಬು ನೆತ್ತ ಬಗೆಟ್ಗೆ ಕರೆಗ ತಂದುಂಡು ನಮಸ್ಕಾರ ಏರು ಬಾತಿರಂದುಲ್ಲ ಹೇಳ್ತಾರೆ ನಮಸ್ಕಾರ ಯಶ್ವಿನ್ ಬಾತಿರ್ನು ದುಬೈ ಯಶ್ವಿನ್ ರೇ ನಮಸ್ಕಾರ ನಮಸ್ತೆ ಎಂಜಲಾರು ಮಾತಿರ್ಲ ಅಲೆ ಈರು ದುಬೈ ಎಂಜ ಕೊರೋನಾ ಮನೆಯಲ್ಲ ಇರೋಣ ದೈವದೇವರದ ಮುಲ್ಪದಲ್ಲ ತೊಂದರೆ ತೊಂದರೆ ಆಯರ ಬಲ್ಲಿ ಒಲ್ಲ ಬಲ್ಲಿ ಖಂಡಿತ ಇತ್ತ ಇನ್ನಿತ್ತ ನಿಖಲ್ನ ಟಾಪಿಕ್ ಯಾನ್ ಪಂಪಿನ ಇನ್ಫಾರ್ಮೇಶನ್ ಡೈರೆಕ್ಟ್ ಸಂಬಂಧ ಇಚ್ಚಿ ಆಡಲ ಒಂಜಿ ನಿಖಲ ಇನ್ಫಾರ್ಮೇಶನ್ ಯಾನ್ ಪಂಪಿಂದ ಅದೊಂದು ಪನ್ನಂಡ ಇಂಚಿಪ್ಪಗು ಯಾನೊಂಜಿ ಫಂಕ್ಷನ್ ಹೋದಿತ್ತೆ ಮೂರು ದುಬೈಡೆ ಅಪುಲು ಪಂಜಾಬ್ ದಪುಲು
ಆಂಡ ಆಕಲ ಇಲ್ಲಡೆ ನನಗೆ ತೂಯಿನದಾದಂದು ಪಣ್ಣಂಡ ಪಂಜುರ್ಲಿನ ಬೊಕ್ಕೊಂಜಿ ಪಿಲಿಚಾಮುಂಡಿನ ಮುಗ ಶೋಕೇಸುಡು ಐದು ಬೊಕ್ಕ ಏನಕಲ್ಲ ಕೇಂಡೆ ಒಂದು ನಿಕ್ಲೆ ಒಲ್ಪ ತಿಕ್ಕಿನಿ ಅಪ್ಪಲು ಬಂಡೇದು ಅಕ್ಲೆಗ್ ಬಾಂಬೆಡು ಒಂಜಿ ಕ್ರಾಫ್ಟ್ ಶೋರೂಮ್ ತಿಕ್ಕಿನಿ ಪಂಡ ಸೇರು ಪಂಡ ಕುಡ್ಲರ್ದೆ ಬೈದಿನಂದು ಅಕ್ಲೆಗ ಗೊತ್ತುಚ್ಚಿ ಆಂಡ ಇಂಕೊಂಜಿ ವಿಷಯ ನೆಟ್ಟ ಅರ್ಥ ಇಂದಾದಂದು ಪಣ್ಣಂಡ ಒಂಜಿ ಪರತ್ತು ಮುಗೋನು ಕೆಲವು ಜಾಗ ಕರಪ ಒಂದೆ ಆಯ್ತ ಕಳೆದಿತ್ತದವೇನು ಮಾರುವೇರ ಅಂತ ಇಂಜಿನ ಮಂತ್ರಿ ನಿಜ ಗೊತ್ತುಚ್ಚಿ ಅಂತೂ ಇದು ನಮ್ಮ ಹತ್ರ ಹಿಡ್ದೆ ಬರ್ತೀನಿ ಎತ್ತ ಬಗ್ಗೆ ಒಂಜಿ ಈರ್ನ ಒಂದು ಎಡ್ಡೆ ಪ್ರಶ್ನೆ ಕಲಮು ಕಲೆದೆತ್ತದವೇನು ಮಾರುವೇರ ಪನ್ಪನಂಚೆತ್ತನೆ ಎಡ್ಡೆ ಪ್ರಶ್ನೆ ಮೇರು ಮೂಲು ಇತ್ತಿನ ದೈವಾರಾಧನೆ ಕಲಕ ತಿರುಗಿದಿನ ಆ ನೇಮಕಟ್ನಗಳನ್ನೊಟ್ಟಿಗೆಲ್ಲ ಆತನ ಬಾಕಿ ವಾದ್ಯದಗಳನ್ನೊಟ್ಟಿಗೆಲ್ಲ ಎಲ್ಲಿಡೆ ಭಾರಿ ಆಸಕ್ತಿ ಅಂಡ ಬಂಜಿದ ಬಡಿ ವಿದಯುರುಡ ಅಂಡ್ ಓಡೆ ಮುಟ್ಟಗೆಂಡ ದೈವದ ಕಲತ ಬಣ್ಣಗಾರಿಕೆಲ ಸ್ವಂತ ಮಲ್ಪುನಾಥ ತಾಕತ್ತದಾರೆ ಬಾಕಿ ಬೇಲೆಲ್ಲ ಗೊತ್ತಿತ್ತಿನ ಅಂಡ ದೈವ ಬಂಡ ವಿಶೇಷ ಆಕರ್ಷಣೆ ಅರೆಗೆ ಒಂಜಿ ಕಡೆ ದೈವದ ಕಾರ್ಣಿಕಲರಿಗೆ ತೋಜಿದೆ ದಯಕೆಂಡರಿನ ತೋಜಿದಂಡು ಯಶ್ವಿನ್ ಬಂಡದು ಎಡ್ಡೆ ಹುಡುಗೆ ಆರು ಒಂಜಿ ಪ್ರಶ್ನೆದಾದಕೆಂಡ ಉಂದುಲ ಎಂಕಲ್ ಡೆಪ್ಪನಂಚಿತ್ತಿನ ಪ್ರಶ್ನೆ ಇತ್ತೆ ದೈವದ ಮುಖಮೂರ್ತಿ ನಿಕುಲು ಎರಕಮೈತು ಮಲ್ಪರೆ ಪೂರ ಹಾಕೊಂಡು ಮಲ್ತಿನಂಚಿತ್ತನ ಮುಗ ಅವಳು ಬದಲಾವಣೆ ಆವಡುಂದು ಹಾಕೊಂಡು ಆಯಿನ ಪಗ ಅವೇನು ಕಲೆದೆಪ್ಪುನ ಒಂದುಂಟು ಕಲೆದೆತ್ತದು ಅವೇನು ಕೂಡ ಪ್ರತ್ಯೇಕ ನಿಕುಲ ಅವೇನು ಬೊಕ್ಕೊರೆಗೆ ಮಾರುವರ ಅತನ ಮಾರುನ ಕ್ರಮ ಉಂಡ ಐತ ಕ್ರಮ ಉಂಡ ಇಂಚ ಉಂಡ ಐತ ಎಂಕುಲು ಭೂತಸ್ಥಾನ ಮುಗ ಒಡಕಾತನಿಂದ ಯಾಪ ಆ ಜಾಗದ ಎಂಚಾಂಡ ಇಂಕು ಅಲ್ತ ಆಯ್ತ ಪೂಜಾರ್ಲ ಆಯ್ತ ಏರು ಮುಖ್ಯಸ್ಥರು ಆಗಲಕ್ಕೇನು ಈ ಜಾಗ ಇಂಚ ಐಕ ದೈವಡನೆ ನಿಕೊಲಂಜಿ ನುಡಿಕೆ ಅಂದು ಆ ಮುಗನ್ ಎಂಚ ಮಲ್ಪೊಲಿ ಅಂದು ಎಂಕ್ಲ ಆಕ್ಲಡಕೇನು ಅಪ್ಪ ಕರೆಕ್ಟ್ ಅಂಡ ಎಂಕ್ಲು ಮಲ್ಪ ನಿಜಾದಂಡ ಎಡ್ಡೆ ಅಂದಂಡ ಆ ಜಾಗಡೆ ಮಲ್ಪನ ಎಡ್ಡೆ ಅಂದು ಎಂಕ್ಲ ಬಯಡ್ ಬರ್ಪಾಂಡವು ದೈವ ಅಂಚ ಅಂಚ ಆನಂದಂಡ ಎಂಕ್ಲ ಅವೇ ಜಾಗೇಡು ಅವಲೆ ಹಚ್ಚಿ ಕಟ್ಟದು ಅಕಲೆ ದೂಡೆ ಅವಲೆ ದರ್ತದ ಅವೇ ಮುಗನ ಆ ಮುಗಕ್ಕೆ ಪಾಡುವ ಪಂಡ ಆ ಶಕ್ತಿ ಎತ್ತ ವರ್ಷ ದುಂಬುದ ಅವೆ ನಂಗೆ ಅವೇನು ಅವೇನು ಪೆರಾರ ಕ್ಷೇತ್ರ ಮಲ್ತಿಂತದ್ದು ಕ್ಷೇತ್ರಗೆ ಬೈದಾರೆ ಅವಲೇ ಅಚ್ಚಿ ಕಟ್ಟದ್ರ ಅವೇ ಮುಗತ ಕಲೆದ ಅವೇ ಮುಗತ ಅಚ್ಚಿಗೆ ಅವೇ ರೀತಿ ಮಲ್ಪನೆ ಅವಲಂದತ್ತು ಸಾಧಾರಣ ಕೆಲ ಕೊಟ್ಟಿಟ್ಟು ಅಂಚನೆ ಮಲ್ಪ ಅಂಡ ದುಂಬುರ್ದು ಮಸ್ತ್ ದುಣ್ಣ ಮಲ್ತ ಬಾರ್ದಾರ ತುಂಬ ಇಂಗ್ಲ ಎರಕೊಂಡ ಅರ್ಜೆಂಟ್ ಅದೇ ತಮಾಷೆಗೆ ಬನ್ನಿ ಐಕೊಂಜಾತ್ ದುಣ್ಣ ಅವ್ ಬೊಕ್ಕ ನನ್ನ ಕ್ರಮೇಣ ದೆಕ್ಕ ತರೆದಾನ ಹಗುರ ಅಂದ್ ಅಂಡ ಬಾರಿ ಪೊರ್ಲ ಆತನು ಒಂಜಿ ಚೂರ್ಲ ಆ ದುಂಬುದ ಮುಗ ಅತ್ತು ಏರ್ಲ ಪನೆ ಆತು ಶೋಕುಡು ಅವಾದ ಅಂಚ ಅವೇನು ಕರತದ ಐಕ್ಯಮಯ ಆ ಪಂಡಿತ ಪಿದೈವುರುಡು ಶೋಕೇಸ್ಡ್ ಕೆಲ ಮತ್ತೆ ಮಾರ್ನಗುಲು ಪೇರು ಎನ್ನ ಕಸ ಬಂಡ ನಂಗೆ ಐತ ಬಂಡ ಆಸೆ ಯಾನಿತ ಒಂಜಿ ವೇಳವೇನು ಮಾರಂಡ ಅವು ತಪ್ಪು ಆಸರೆಯ ಅತ್ ಮಾರ್ರೆ ಬಲ್ಲಿ ಹಕ್ಕಿಜ್ಜಿ ದೈವದೇವರೇ ನಂಗೆ ಮಾರ್ನ ಹಕ್ಕಿಜ್ಜಿ ಅವೇನು ಮಲ್ಪೋಲೆ ಇದರ ನಂಗೆ ಅವೆಲ್ಲ ನಮ್ಮ ಸಾನ ಬರಿ ಹಿಡ್ದೀವಲ್ಲಿ ಒಲ್ಲ ದುಂಬುದ ನನ್ನದ ಪೀಳಿಗೆಗೆ ತೂಯರ ಆವಡ ಅವು ತೂಪಿನ ಕ್ರಮ ಮೂಲೊಂಜಿ ಮಲ್ಲ ವಿಷಯದ ಸಂತೋಷ ಇರೊಂಜಿ ಯುವ ಜನತೆ ಒಂಜಿ ಒಂತೆ ಪ್ರಾಯದಕ್ಕಲ್ನ ಆಲೋಚನಾ ಶಕ್ತಿ ಬೇತೆ ಜವನಿರ್ನ ಆಲೋಚನಾ ಶಕ್ತಿ ಬೇತೆ ಒಂಜಾತ ಅಧ್ಯಯನ ಮಲ್ತುಂಬನಾಗ ದುಂಬದ ಕಾಲಡು ಒಂಜಿ ಕ್ಷೇತ್ರದ ಪ್ರಾಚೀನತೆ ಕೆಲವೊಂಜಿ ಮಣ್ಣಿನ ಪರೀಕ್ಷೆ ಮಲ್ತುಂದು ಒಂದು ಈತು ಸಹಸ್ರಮಾನ ಕಾಲದ ಅಂತ ಬಣ್ಪೇರು ಕಲ್ಲದ ಅವನೇನು ತೂದು ಬಣ್ಬೇರು ಈತು ಸಹಸ್ರಮಾನ ಕಾಲದ ಕೆಲವು ಲೋಹದ ಒಂದು ಈತು ಪ್ರಾಚೀನ ಕಾಲದ ಮುಖಮೂರ್ತಿಯಿಂದ ಬಣ್ಪನ ತೂಪ ಮತ್ತೆ ಇತ್ತೆ ಕದ್ರಿ ದೇವಸ್ಥಾನ ತ್ರಿಲೋಕೇಶ್ವರ ಮೂರ್ತಿ ಉಂಟು ಅವು ಏತು ಪಿರಾಕದ ಇಂಚ ಅತೆ ಅಪ್ಪಗ ಅಂಚಪುರ ಪಣಪುನ ಕ್ರಮ ಇಪ್ಪುನಾಗ ಒಂಜಿ ವೇಳೆ ಒಂಜಿ ಚೂರು ಭಿನ್ನ ಆನಂದ ಅವಿನ ಪಗಪ್ಪುನಂಚೆತ್ತನ ಸಂದರ್ಭ ಕರತ್ತಿ ಬೆಟ್ಟಿಗೆ ಒಂದು ಬತ್ತಿನ ಆ ವರ್ಷ ಹಿಡಿದು ಬಕ್ಕದನೆ ಮುಗಾಂಡ ಆ ದುಂಬುದ ಪ್ರಾಕದ ಪರಂಪರೆ ಪೋಯ್ಜ ಯಾನ್ ಪಣಪುನ ಅಚ್ಚಿ ಕಡ್ದವಿನ ಕರತ್ತು ಮೈಪುನ ಹಿಡ್ದು ಈರು ಪಣಪುಲಗೆ ದೀಪುನ ಅವಕಾಶ ಎತ್ತನ ದುಂಬುದ ಮುಗ ಅವೇನೊಂಜಿ ಕಲೆದೆತ್ತಿವ ಕಟ್ಟಿದ ಆಲಜ್ಜೆ ಪ್ರದರ್ಶನದ ಐಟೊಂಜಿ ಬರದು ಈತನೇ ಈ ಸವಿಡಾತನೋ ಈತು 1000 ವರ್ಷ ಪಿರಾಕದ ಪಣಪನನು ಒರಿಂಡ ಎಡ್ಡೆತ್ತಿ ಅವಿನ ಕರತ್ತದ ಮೈಪುನು ಕೆಡವು ಕಡಲ್ಗೆ ದಕ್ಕುನು ಕೆಲವು ಪೊಯ್ಯೆಡು ಕಂಪು ಅಂಚಿನ ಮಗ ಓಲೋಲು ವಿದೇಶ ನೆಟ್ಟುಪುರ ಮ್ಯೂಸಿಯಂ ಉಂಡು ಮ್ಯೂಸಿಯಂ ದೀಪನ ಅಂಚಿನ ನಮ್ಮ ಒಂದು ತುಳುನಾಡಿತ್ತಿನ ದೈವಸ್ಥಾನದ ಒಂಜಿ ಸೈಡ್ ಐಕೊಂಜಿ ಮ್ಯೂಸಿಯಂ ಬಂದತ್ತು ಬಾಕಿ ದಾಖಲೆ ತುಯ್ಯರ ಅವಿನ ಮ್ಯೂಸಿಯಂ ಮುಂದೆ ಬಂಡಲ ಅಪರಾಧಜ್ಜೆ ಇಂಗ್ಲಿಷ್ ಮ್ಯೂಸಿಯಂ ಪನ್ಪನೆ ದೈವಸ್ಥಾನದ ಒಂಜಿ ತೂಪರಿಕೆ ಇತ್ತುಂಡ ಬಾರಿ ಎಡ್ಡೆ ಒಂಜಿ ಎಡ್ಡೆ ಅಭಿಪ್ರಾಯ ಕೆಲವೊಂಜಿ ದುಂಬುದ ಕೂಚಿಲು ಅವು ನಂಗೆ ರೋಮಾಂಚನ ಆಪನಾಗ ನಮಸ್ಕಾರ ಏರ್ ಬಾತೆರಂದುಲ್ಲ ರೋಲ್ತರದು ಹಲೋ ನಮಸ್ಕಾರ ಯಾನ್ ಸತೀಶ್ ವರ್ಣ ಬಾತೆ ಸತೀಶ್ ಅಣ್ಣ ಪನ್ಲೆ
ನಿಕ್ಲೆ ಕತ್ತಲ್ ಸರ್ ಇರೆಗ್ಲ ನಮಸ್ಕಾರ ಬೊಕ್ಕ ಇರಾಟಿಗೆ ತಿಂದ್ರಾಟಿ ಬಿನ್ನೆರೆಗ್ಲ ನಮಸ್ಕಾರ ನಮಸ್ಕಾರ ಪನ್ಲೆ ಎಡ್ಡೆ ಕಾರ್ಯಕ್ರಮ ನಿಕ್ಲು ಕೊರೊಂದುಲ್ಲಾರು ಬೊಕ್ಕ ಹಲೋ ಪನ್ಲೆ ಹಲೋ ಪಲ್ಲೆ. ನಮ್ಮ ಐತೆ ಕಲ್ಲೊಟ್ಟಿನ ಬಿಂಬೋಗು ಐಕ್ ನೆರಿಗೆನೆ ಯಾವ್ದ ಐಕ್ ಸೆರಂಗ್ ಬೋಡ ಹಾ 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 ದಾದ ಮಣ್ಬರ್ ಕುಂಜಿರಮಣ್ಣ ಎಂಕುಲಿತೆ ಎಂಕಲ ಕುಟುಂಬ ತೋಳಿ ಎಂಕುಲ್ ನಮ್ಮ ಕಲ್ಲು ನಮ್ಮ ಪನೋಲಿ ಬೈಲ್ದ ಕಲ್ಲೊಟ್ಟಿ ಅಪ್ಪನ ಐಕ್ ಮಾಡ್ತದ ಐಕ್ ಕುಪ್ಪ ಸೊಂಡು ಬೊಕ ನೆರಿಗೆ ಉಂಡು ಐಕ್ ಸೆರಂಗ್ ಇಚ್ಚ ಅಂಚ ಸೆರಂಗ್ ಬೋಡೇನಾ ಅಂತ ಒಂಜಿಕ್ಕೆ ಅಂತ ಬೋಡೆ ಪಣ್ಣಂಜಿ ಹೋದನೆ ಕಲ್ಲು ಟಪ್ಪನ ಮೂರ್ತಿಗೆ ಕೊಂಡ ಪೊನ್ನ ರೂಪ ಆ ಪುಲ್ಲು ಸೀರೆ ಹೊತ್ತು ದೆಪ್ಪುನಿ ಸರಂಗ ಬೋಡೆ ಆಂಡ ಪಣ್ಣಲಿ ಬೈಲ್ದ ಅಲ್ತ ಕಲ್ಲುಟಿನ ರೂಪ ಬೇತೆ ಆ ನೆರಿ ಬರ್ತದೆ ಕುಂಜಿರಮಣ್ಣ ನೆಟ್ಟೊಂದು ಸಂಗತಿ ಉಂಡು ಎಂಚಗೆಂದ ತುಳುವ ನಾಡು ಮೂಲತವಾದ ಪ್ರತಿ ಒಂಜಿ ದೈವಳೆಲ್ಲ ಅಂಗಿಜಾರ ಕಟ್ಟದು ಕಲ್ಲುಟ್ಟಿಗಳ ಕೋಲಾಪನ ಪರಿಸ್ಥಿತಿ ಸೊಂಟೊರ್ದು ತಿರ್ತ ತಿರಿ ಐದು ಇಂಚ ಯಥಾರೀತಿ ಆತಿನ ಚಿತ್ತನ ಕ್ಷೇತ್ರಲು ಆಂಡ ಬಣ್ಣೊಡು ಕರಿಬಾರ್ದು ಸುಣ್ಣದ ಬೊಟ್ಟ ಅಂದು ಕ್ರಮ ಇತ್ತ ಪನುಲಿ ಬೈಲ್ಡಿ ಇನಿಕ್ಕುಲ ದುಂಬುದ ಪರಂಪರೆ ಉಂಡು ಮಿತ್ತು ಕುಪ್ಪಸ ಬಣ್ಣ ರಾಕೆ ಉಂಡು ತಿರ್ತುಂಡು ಮೂಲು ಸೆರಂಗ್ ಬಣಪು ನಾವು ಆರು ಬಣಪನೆ ಸೀರಂದಾಯಕ ಸೆರಂಗ್ ಇತ್ತಂಡ ಎಡ್ಡೆ ಪ್ರಸ್ತುತ ಪರಿಸ್ಥಿತಿ ಸೆರಂಗ್ ಮಲ್ತಂಡ ಎಡ್ಡೆ ಅಂಚಂದು ಕುಪ್ಪಸ ಬೋಡು ರಾಕ್ಯಾಣ್ಲ ಬಡ್ಪೋಡು ರಾಕ್ಯಾಣ್ಲ ಮಲ್ಪಂದೆ ಕಾಲಿ ಮಲ್ತಂಡ ಅವು ಕಲ್ಲುಟ್ಟಿಬೋದು ಪಸಭೂತ ಅಂತ ಅತೆ ಉದೇನು ಜನಕ್ಲಿಗೆ ಸೂಕ್ಷ್ಮ ತೆರಿಬೋದು ಕೆಲವೊಂದು ಕಲ್ಲುಟ್ಟಿನ ನೆಕ್ ಪಸಭೂತದ ಹೊರತ ಮಸ್ತ್ ಬರ್ಪುಣಿತ್ತೆ ಫೋಟೋದು ದುಮ್ಮದ ಇಂಚನೆ ಉಂಡು ದುಮ್ಮದೇಟ ಕೆಲವೆಟ ರಾಕಿ ಉಪ್ಪುಂಡು ಕೆಲವೆಟ ಉಪ್ಪುಜಿ ಅವು ಕಲ್ಲುಟ್ಟಿಯ ಸತ್ಯದೇವತನ ವಿಮರ್ಶೆ ಒಂದೇ ಉಪ್ಪುಂಡು ಮತ್ತೆ ಎಂಕಲ ಎನ್ನ ಗುರು ಮೇರು ಅಮ್ಮೇರು ಮೇರೆ ಅಂತ ಒಂದು ಬೈದಿನಿ ಈ ಬೇಲೆಡು ಮೇರೆಗೆ ಎಂಕ್ಲೆ ಸಂಗತಿ ಉಂಡು ಶಕ್ತಿನಗರ ರಮಾಶಕ್ತಿ ಮಿಷನ್ ಉಂಡು ಅವಳು ಸತ್ಯದೇವತೆ ಆರಾಧನೆ ಅವಳ ಆತನೇಟ ಉಲಾಯಿ ಮೂರ್ತಿಲ ಅಂಚಿರಣೆ ಓವು ಮಿತ್ ಕಾಲಿಪುನ ತೀರ್ಥ ನೆರಿತ ಅವು ಕದ್ರು ಮುಡಿತಾನೆ ಮೂರ್ತಿ ಆಂಡ ಅವಳು ಬತ್ತಿನ ಕಟೊಂದು ಬತ್ತಿನ ಕಲ್ಲುಟ್ಟಿಗೆ ಕೋಲ ಕಲ್ಲುಟ್ಟಿಗೆ ಅಕುಲ್ ಬಣ್ಬಿನಿ ಅವೇನು ಬಗಪುಲೇನು ಮಕ್ಕಳು ಬಣ್ಬಿನಿಗೆ ಅಕುಲ್ ಅಂತೆ ಕೊಂಕಣೆ ನಾವು ಮಾಡೋದಿಲ್ಲ ಅದು ಹಾಗಿತ್ತು ಆಗಿಡೋಕೆ ಒಂಜಿ ಸರಿಯ ನಾನು ಲೆತ್ತೇರಿ ಲೆತ್ತದ ನಂತೂ ದುಂಬುರ್ದಿಂಚೆ ಎತ್ತಂಡು ಅಂಚೆನಿತೆ ನಾವು ಸತ್ಯದೇವತನಲ್ಲೇ ಆರಾಧನೆ ಮಾಡೋದು ಕೋಲ ಇಲ್ಲಿ ಕಲ್ಲುಟ್ಟಿ ನಮಗೆ ಕೋಲ ಅಂದ್ರೆ ಏನು ಗೊತ್ತಿಲ್ಲ ಅವರು ಹೀಗೆ ಮಾಡಿದ್ದಾರೆ ಕಲ್ಲುಟ್ಟಿ ಮತ್ತು ಗುಳಿಗ ಅಣ್ಣಪ್ಪನ ಸಾನ ಬೇತೆಂಡು ಹಾಕಲು ಮಾಡ್ತೀರಿ ಯಾಂಬಂಡು ಇದು ತಪ್ಪು ನೀವು ಸತ್ಯದೇವತೆಗೇ ಕೋಲ ಮಾಡಬೇಕು ಕಲ್ಲುಟ್ಟಿ ಮಾಡಿರುವಂಥದ್ದು ಅದು ಸರಿಯಾಗಿಲ್ಲ ಅವರು ಮಾಡಿದ ತಪ್ಪು ನೀವು ಹೊಣೆಗಾರರಾಗುವುದಲ್ಲ ನೀವು ಮೂರ್ತಿ ಬದಲಿಸುವುದಲ್ಲ ಕೋಲವನ್ನು ಬದಲಿಸಬೇಕಂದು ಅವೇನು ವ್ಯವಸ್ಥೆ ಮಲ್ತಂಡು ದಾಯಕೆಂಡ ತುಳು ಈ ರೀತಿಡು ಕಟ್ಟಗಡೆಕ ಅವಳು ಮೂಲ ಸ್ವರೂಪಡೆಂಚಿತ್ತಿನ ಒಂಜಿ ಆರಾಧನದ ವ್ಯವಸ್ಥೆನೇ ಬದಲಾಪನ ಕಾಲ ಆತಂಡು ಮುಂದೇನು ನಮ್ಮ ಪಣುಲಿದಾದಕ್ಕೆಂಡ ಸೆರಂಗ್ ಇತ್ತದ ಪರಿಸ್ಥಿತಿ ಕಲ್ಲುಟ್ಟಿ ನಮ್ಮ ತೂಪುನಿ ಸೀರೆ ತುತ್ತಿನ ಕಲ್ಲುಟ್ಟಿ ಆ ಪರಿಸ್ಥಿತಿ ಸೆರಂಗದನೆ ಬತ್ತಂಡ ಎಟ್ಟೆ ಒಗ ನಮ್ಮ ಇತ್ತೆ ಪೊಣ್ಣ ಸಂಸಾರಲು ಬಂಡ ಸೆರಂಗ್ ಬತ್ತೋಡು ಬಣ್ಪ ಅಪ್ಪ ದೈವದ ಮೂರ್ತಿಡೆ ಸೆರಂಗ್ ಇತ್ತಂಡ ತೂಪಿನ ಭಾವನೆ ಬೊಕ್ಕಲಾತ ಪ್ರಚೋದನೆ ಎಡ್ಡೆ ಸೆರಂಗ್ ಇತ್ತಂಡ ಪೊರ್ಲು ಒಂದು ಇರ್ಬಣಪ ನಾವು ಅಂಚನೆ ಖಾಲಿ ಕುಪ್ಪ ಸಾಣ್ಲ ಬೋಡು ಕನಿಷ್ಠ ದುಂಬುದೆಟ್ಟಂಡ ಅತೆ ಇಜ್ಜಿಂದಂಡ ದೈವದ ಒಂಜಿ ಅಸ್ತಿತ್ವನೇ ಬದಲ ಸರಿ ಕುಂಜಿರಮಣ್ಣ ಇತ್ತೆ ಭಾರಿ ಪೊರ್ಲುದಂಜ ಕಡೆ ಪ್ರಶ್ನೆ ಕೇಂದಿರು ದೈವಗೂ ಗಣೇಶನೇ ದೈವಗೂ ಮುಖಮೂರ್ತಿ ನಿಕಲ್ ಮಲ್ಪಾರ್ದು ಅವಿನ ಎರಕ ಮೈಪುನಂಚಿತ್ತನ ಕ್ರಮ ಅತೆ ಎರಕ ಮೈಪುನಂಚಿತ್ತನ ಕ್ರಮ ಎರಕ ಮಲ್ತದ್ದು ಎಂಕುಲ್ ಬಣ್ಣಂಚಿತ್ತನ ಎನ್ನಿನ ಓವ ಅಚ್ಚಿ ಕೊರ್ಪರು ಓ ಸೊತ್ತು ಕೊರ್ಪ ಐಕೆ ತಕ್ಕ ಮಲ್ತು ಕೊರ್ಪ ಅತ್ತಂಡ ನಿಕಲ್ನ ಕಲ್ಪನೆ ಎಂಚಿನ ನಿಕಲ್ನ ಹಿರಿಯ ಆಕಲು ಕಲ್ಪ ಆದರೆ ಎಂಚ ಪರಂಪರೆ ಬೇರೆ ಅವಿನ ತೂದು ನಿಕಲ್ ಮುಖಮೂರ್ತಿ ಮಲ್ತು ಕೊರ್ಪ ಐಕ್ ಕಲೆ ಜಿಂಜವನು ಒಂದು ಬಣ್ಪನೆ ಕ್ರಮ ಉಂಟು ಆ ಕಲೆ ಜಿಂಜವನ ಕ್ರಮ ಎಂಚ ಅವೇ ಬಂಡ ಈ ಮುಖಮೂರ್ತಿ ದಂಡ ಕಲೆ ಜಿಂಜಾನ ಬಂಡ ಅವು ಸ್ಟಾರ್ಟಿಂಗ್ ಎಡೆ ಬರ್ಪಣೆ ಎಂಗ್ಲಿ ಎಂಗ್ಲತ್ತೆ ನಿಕಲ್ ಒಂಜಿ ದೇವಸ್ಥಾನದ ಮುಖಮೂರ್ತಿ ಕೊನಾನಾಗ ಪನ್ಪರ್ನಗಳು ಬರ್ತದೆ ಇಂಚೆ ಮುಖವಾಡು ಅಪ್ಪ ಎಂಕುಲ್ ಅವಲೆಂಜ ಅನ್ಪ ಮುಖ ಮಲ್ಪ ಆಂಡ ಆ ಜಾಗದ ಗಂಧ ಪ್ರಸಾದ ಎಂಗ್ಲ ಮುಖ್ಯ ಬೋಡು ದಾಯಬಂಡ ಅಲ್ತದು ಸ್ಟಾರ್ಟ್ ಎಂಗ್ಲಿ ಆ ಜಾಗದ ಧರ್ಮ ದೈವದ ಅನುಗ್ರಹ ಗಂಧ ಪ್ರಸಾದ 19 ನಿಕಲ್ ನಡೆಯುತ್ತದಾಯಕ್ಕ ಅಪ್ಪಾಗ ಆ ದೈವಲ್ನ ಶಕ್ತಿ ಎಂಜಿನ ಅಂದ್ರೆ ನಂಗೆ ಗೊತ್ತುಜಿ ಅಪ್ಪ ಎಂಕ್ಲನ್ನ ಭಾವನೆ ಎಂಚ ಬಂಡ ದೈವಲ್ನ ಒಂಜಿ ನಂಗೊಂಜಿ ಧೈರ್ಯ ಕೊರ್ಪುನಂಜಿ ಸಂಗತಿ ಬರ್ತದೆ ಒನ್ಪ ಎಂಕ್ಲ ಆ ಪತ್ತದ್ದು ಒಂಜಿ ದಿನದ್ದು ಇದು ಗಣಪತಿ ಇದು ಅರ್ಧ ಆ ಮಣ್ಣು ಆವಡು ಗಂಧ ಆವಡು ಎಂಕ್ಲ ಒಂಜ ಮೇಣದ ಮಣ್ಣ ಮೇಣ ಪಾಡುವ ಮಣ್ಣದ ಮಣ್ಣಗೆ ಪಾಡುವ ಬಟ್ ಅವಳು ಆ ದೈವದ ಪದಾರ್ಥ ಎತ್ತದು ಮನಸ್ಸು ಮನವರಿಕೆ ಬಂತು ಎಂಕ್ಲು ಬೇಲೆಗುಲ್ವ ಅಪ್ಪಾಗ ಎಂಕ್ಲೆಗ್
ಕೆಲವು ಎಂದು ಎನ್ನ ಎಂಕ್ ದಿಷ್ಟಂಡ ಆತಿನ ನಡತಿನ ಅನುಭವ ಪಂಡ ಇಂಗ್ಲಾಗ ಇದು ವಿಷಯ ಗೊತ್ತು ಪನ್ಪರ್ ಮುಗ ಇಂಚಿನ ಮುಗ ಆ ಮುಗತ್ತ ರೂಪ ಇಂಚಂದ ಇಂಗ್ಲಾಗ ಗೊತ್ತು ನಿಗ್ಲಾಗ ಗೊತ್ತಿಜ್ಜಿ ಅಪ್ಪ ಎಂಕುಲಿ ಬೇಲೆಗುಲ್ಲ ಆಪನು ಅಪ್ಪ ರಾತ್ರಿ ಹೊರ ಎಂಗ್ಲಾಗ ಮನಸ್ಸು ಒಂದೇ ಪೂನು ರಾತ್ರಿ ಪಿಲ್ಲ ನಿದ್ರೆ ಅವ್ರ ಪೂಜೆ ಎನ್ನು ನೀ ಬತ್ತು ನೀ ಅಪ್ಪ ಎಂಗ್ಲ ಅವ್ರು ಇಂಚ ಪಂಚದ ರೂಪ ಅಂತಂಡವ ಮನುಷ್ಯ ರೂಪ ಅಂತಂಡವ ಪಂಜುರ್ಲಿಂದ ಬಂತಾರು ಓ ಪಂಜುರ್ಲಿ ಇಂಜಿನ ಅಂತ ಇಜ್ಜಿ ಅಪ್ಪ ಈ ಗಂಧದ ಫಾವರ್ಡ್ ಎಂಕ್ಲಾಯ್ತು ಒಂಜಿ ಮನಸ್ಸಿಗೆ ಒಂಜಿ ಕನೊಟ್ಟು ಬತ್ತಿಲಕ ಮನಸ್ಸು ಒಂಜಿ ಪ್ರೇರಣೆ ಬರ್ಪುಂಡು ಅಪ್ಪ ಮನದನೆ ಕಾಣಲಿ ಮೀದು ಎಂಗ್ಲ ದೇವರಾಧನೆ ಬರ್ ಅಂತ ಬೆಲಗುಲ್ಲು ಅಪ್ಪಗ ಬತ್ತಿನ ರೂಪವು ಬತ್ತಂಡ ಅವೇ ಶಾಶ್ವತ ಅಪ್ಪಗ ಅಲ್ತಿಡ್ದ ಬೊಕ್ಕ ದೇವದ ಕಲೆ ಜಿಂಜಿನ ಒಂದು ಅವಳು ಜಿಂಜಿನಂಗ್ಲಿ ಐದು ಬೊಕ್ಕ ಅಚ್ಚೆ ಕಟ್ಟದು ಮೈಪುನಾಣಿಲ್ಲ ನಿಗ್ಲೇನು ಬರವನ್ಪ ನಿಗ್ಲೊಂಜಿ ಕೈ ಮುಗಿದ ಗಂಧ ಪ್ರಸನ್ನ ಪಾಡ್ಲಿ ನಿಗ್ಲು ಬತ್ತರನ ಎಡ್ಡೆ ಮತ್ತು ಬತ್ತರ ಕೈ ಮುಗಿನ ಅವಳು ಮುತ್ತು ಉಂಡು ಬಂದ್ಬಿಡ ಅಂಚ ಎಂಕುಲ ಎರಕದ ಆ ಎರಕಡ್ಲ ಒಡಕ್ಕಿಜ್ಜ ಅಂತ ಬರ್ಲು ಬರೋಡು ಪ್ರಾರ್ಥನೆ ಮಲ್ಪನ ಬಂದ್ಬರ ಎಂಕುಲ ಎರಕ ಮೈತೊಂದುಲ್ಲ ಎಂಕಲ ಸಂಕಲ್ಪ ನಿಖಿಲ ಸಂಕಲ್ಪ ಒಡಕ್ಕಿಜ್ಜ ಮೈತ ದಾಯಿ ಬಕ್ಕವಿನ ಎಂಕಲ ಪೇರು ಬಂಡ ಮತ್ತು ಮೈತ್ಮನ ಕಾಲ ಇತ್ತು ಇತ್ತಾಗ ಮತ್ತು ಬೇಗ ಬೇಗ ನಿಂದು ಅವನು ಪೂರ ಪಾಡ್ದು ಅಚ್ಚಿನ ಮತ್ತು ತಣು ಬರ್ಬೋದು ಬಕ್ಕ ಹಚ್ಚಿ ದರ್ಪ ಎಂಗುಲು ಅಪ್ಪಾಗ ಆಯ್ತ ರೂಪಂಡು ಒಂಜಿ ಚೂರು ಒಡಕಂಜಿನ ಬತ್ತನ ಆ ದೈವ ಸಂಪೂರ್ಣ ಅವಲೆ ಕಾಲೆ ಬತ್ತನ ಲೆಕ್ಕ ಅದೇ ಐದು ಬಕ್ಕ ಎಂಕಲ ಒಂದು ಮಾತ ಪೊರ್ಲು ಪೂರ ಅದು ಬುಡ್ದು ಗೋರ್ಪನ ಕ್ರಮ ದುಮ್ಮದ ಕಾಲಡು ಏರು ಮಲ್ತಿನ ಶಿಲ್ಪಿ ಕೂಡಲೇ ಕುತ್ತಿ ಪೂಜೆ ಮಲ್ತಂದು ಕೊರುಂಡು ಅಪ್ಪನೇ ದೈವ ಬರೋಡು ದರ್ಶನ ಬರೋಡು ಬರ್ಪನ ಕಾಲ ಇತ್ತಲ್ಲ ಉಂಡು ಇಜ್ಜಿಂದತ್ತು ಅಪ್ಪಗ ಅವಳು ನಂಗೆ ದೈವ ಕಾಲ ಬತ್ತಂದು ನಮ್ಮ ಮನಸ್ಸು ದೃಷ್ಟಾಂತ ಬತ್ತನು ತೂಪನೆಗಳ ಮೂಲ ದೈವ ಬತ್ತಂದು ದೈವ ಉಂಡು ದರ್ಶನ ಆ ಮುಗ ಒಪ್ಪಾನಂದ ಆ ದೈವ ಕಾಲ ಅಲ್ತ ಸಾನ್ನಿಧ್ಯ ಬೆಳಗಿಂದ ಅಂಚ ಐಕೆ ಜೀವಗಾಲ ಬರ್ಪನ ಅಂಚ ಅವೇನೇ ಆಯ್ತಾ ಡೇಟ್ ಅವೇನು ಕೂಡ ಅವನ್ನ ಕೂಡ ಬಟನಕಲ್ಲ ಶುದ್ಧ ಮಧುರಿಗೆ ಬರೋದು ಅಕುಲ ಕಾಲೇಜಿಂಜಿ ಅವ್ರು ಮನ್ಕೊಂಡಂಜು ಅಂತ ಉಂಡಿತ್ತೆ ನಮ್ಮಟ್ಟಿ ಅಂಡ ಇಂಕಲ ಹಿರಿಯಕಲ ಅಂದೇಟ ಮಂಡ ಇಂಚಿನ ಕಟ್ಟುಗಟ್ಲೆ ಇತ್ತುಂಡು ಇತ್ತಲ ಕೆಲಡು ನಡ್ತಂದು ನಾವೊಂದುಂಡು ಅಂಚ ಮಲ್ಪನವೆ ನಿಖಿಲ್ನ ಕ್ರಮ ಅಂಚ ನಮಸ್ಕಾರ ಏರು ಬಾತಿರಂದುಲ್ಲ ರೋಲ್ತಿರೋದು ನಮಸ್ಕಾರ ನಮಸ್ಕಾರ ಏರು ಬಾತಿರ್ನ ಹೊಲ್ತಿರೋದು ಕೇನೊಂದಿಜ್ಜಿ ಇರ್ನ ಪಾತೆರ ಕೇನೊಂದಿಜ್ಜಿ ಪನ್ಲೆ ಇತ್ತಗೇನುಂಡು ಪನ್ಲೆ ಈರು ರನ್ನಿಂಗ್ ಡುಲ್ಲರ ಬಾ ಗಾಡಿ ಡುಲ್ಲರ ಹಲೋ ಈರು ರನ್ನಿಂಗ್ ಡುಲ್ಲರ ಅಂದೊಂತೆ ಗುಯಿಂಗ್ ಅನ್ಪುಂಡು ಪಾತೆರ್ನ ಇತ್ತೆ ಬನ್ಲೆ ಎಂಕಲ್ ಒಂಜಿ ಕುಪ್ಪೆಟ್ಟು ಪಂಜೀರ್ಲ ಮಂಚೋಡು ಅದು ಬಿಂಬದ ಇದಿತ್ತೇರು ತುಂಬ ಹಿರಿಯಾಕು ಐನ್ ಇತ್ತೆ ನಮ್ಮ ಎನ್ನ ಫಲಯದಾದ ಮನಸ್ಸು ನನ್ನ ಫಲಯನ ಭೂತಗ ಪೂರ ಮಲ್ತೊಂದುಪ್ಪೆ ಅಂಚಾದಪ್ಪುನಾಗ ಐನ್ ದೆತ್ತದು ತೀರ್ಥದ ಇದಿತ್ತೆ ಐನ್ ಇತ್ತೆ ಪ್ರಶ್ನೆ ತೋಜಿದ ಇದನ್ನ ಐಕ್ ಬೇರ್ತೇನೆ ಬಿಂಬ ಮಲ್ಕೊಡು ಅಪಗ ಆ ಬಿಂಬಾಗಿ ಇಂದು ಈ ಬಿಂಬನ ಒಂದು ಮಲ್ಕೊಲಿ ಅಂದ್ಕೇನ್ರಿ ಸರ್ ಅವು ತೀರ್ಥ ದೀತಿನದ ಈಗ ಅವು ಎಂಕಲ ಫಲಯನ ಅವು ಪಂಡ ಎಲ್ಲಿ ಎತ್ತನು ಅವು ಅಟ್ಟಾಡ ಅಪಗ ಹಿರಿಯಾಕಲ್ ಬಾರಿ ಪರಕ್ಕದ ಇಲ್ಲಿ ಹಿರಿಯಾಕಿಲ್ನ ಅವು ಎಲಿಕುನ ಒಪ್ಪನು ಬಂದು ಐನು ದೆತ್ತದು ತೀರ್ತಿತ್ತು ಕಂಚಿದ ಬಿಂಬನ ಆತ ಬೊಳ್ಳಿದ ಬೊಳ್ಳಿದ ಬಿಂಬ ಅತೆ ಅವು ತೀರ್ಥ ವೈಟ್ ದೀಪನೆ ತೀರ್ಥ ವೈಟ್ ದೀವಂತೇರು ದೀತೇರು ಕಟ್ಟ ದೀತೇರು ತೀರ್ಥ ದೀಪೇರು ಕಟ್ಟದು ಒಂದೆಟ್ಟು ಒಂಜಿ ನಮ್ಮ ಈಡು ಕಟ್ಟ ದೀಪ ಅಂಚನೆ ಕಟ್ಟ ದೀತೇರ ಹಿರೇಗೊಂಜಿ ಅನ್ನ ಪಣ್ಪೆಗೆ ಇಲ್ಲ ಅಣ್ಣ ದಾದ ಗೊತ್ತುಂಟೆ ದೈವದ ಸಾನ್ನಿಧ್ಯಪ್ಪನ ಬಿಂಬುಡತ್ ದೈವದ ಮನೆ ಮಂಚವಡು ಈ ಬಿಂಬೊಳೆನು ಪೂರ ದಾದ ಗೊತ್ತುಂಡೆ ಆಭರಣ ಅದು ದೀಪೇರೆ ಕೆಲವು ಕಡೆ ಮುಗಲ ಆಭರಣದ ಲೆಕ್ಕ ಇಪ್ಪುಂಡು ಆ ಪೊರ್ತುಗು ದೆತ್ತದು ಭಂಡಾರದ ಪೆಟ್ಟಿಗೆ ದೀಪನುಂಡು ಓಡೆ ಮುಟ್ಟಗಂಡು ಎಂಕಲ್ನ ಅಪ್ಪೆ ಆಯಿನಂಚಿತ್ತಿನ ತಿಬರ್ದ ಕೊಡಮಂದಾಯನ ಮುಗಲ ಕೆಲವು ಸರ್ತಿ ಲಾಕರ್ಡ್ ದೀಪನ ಕ್ರಮ ಉಂಡು ಮಂಚವುಡು ಸಾನ್ನಿಧ್ಯಪ್ಪುನು ಅರ್ಥ ಅಂಡೆ ಅಂಚಿತ್ತಿನ ಐಟ್ ವಾ ದೋಷಲೆಜ್ಜ ಅವನು ಕೂಡ ಕಳೆ ದೆಪ್ಪುನು ದೀಪುನು ದಾಲೆಜ್ಜ ಅವೇ ಬಿಂಬನು ಇರು ಗಲಸೊಲಿ ಒಡಕಿತ್ತಂಡ ಬಗತರಡಾಂಡು ಅವೇ ಬಿಂಬನು ಗಲಸೊಲಿ ವಾ ದೋಷಲೆಜ್ಜಿ ಆಂಡೆ ಅಂಚಲ ಇರೆಗೆ ಸಂಶಯ ಇತ್ತಂಡ ಒಂಜಿ ತಲಿಪು ತಲಿತದ ಶುದ್ಧ ಮಲ್ತರಡ ತಲಿಪು ತಲಿಪುನ ಕ್ರಮ ನಿಖಲ್ ನಾವಲು ಬಟರ್ನಕಲ್ ಬತ್ತ ತಲಿಪು ಮಲ್ಪಂಡ ಬಟರ್ನಕಲ ಮಲ್ಪುಲೆ ಅತ್ತಂಡ ನಿಖಲ್ನ ಮುಕ್ಕಲ್ ದಿನಕಲ್ ಮಲ್ಪಂಡ ಮುಕ್ಕಲ್ ದಿನಕಲ್ಡ ಮಲ್ಪುಲೆ ದಾಳ ಇಜ್ಜಂಡ ಇಲ್ಲದ ಯಜಮಾನೆ ಕರ್ಪುಣಂದ ಒಗ್ಗೆಲ್ದ ನೀರು ಕನತದು ಒಂಜಿ ಬಣ್ಣಂಗಾಯಿ ದರ್ತದು ಐತ ತಲಿಪು ತಲಿಪು ಶುದ್ಧ ಬಕ್ಕೊಂಜಿ ಕನ್ಫ್ಯೂಷನ್ ದಾದಾಪುಂಡ ಎಂಕಲ್ ಲಾಸ್ಟ್ ಟೈಮ್ ಒಂಜಿ ಇಲ್ಲಾಡಿ ಪ್ರಶ್ನೆ ಇದ್ದಿತ್ತ ಪ್ರಶ್ನೆ ಇದ್ರದು
ಆನಾಗ ಐಟ್ ಒಂಜಿ ತೋಜಿದ ಬೈದು ನಿಂಗೆ ಒಂದು ನರ್ತನ ಕೊರಡು ಒಂದು ತೋಜಿದ ಹತ್ತಿತ್ತು ತಪ್ಪಿದಿದಯ್ಯೋ ಒಂದು ಬಜ್ಪೀಡ್ ಮಾತ್ರ ಎಪ್ಪುನತೆ ತಪ್ಪೆದಿ ದೈವತೆ ತಪ್ಪೆದಿಯತೆ ಎಂಚಿನ ಪುದರ್ ಬನ್ನಿ ದೈವದ ಕುಪ್ಪೆಟ್ ಬಂಜುರ್ಲಿ ಕುಪ್ಪೆಟ್ ಬಂಜುರ್ಲಿ ಅಂದು ಓದೀತ ಬಂಡರಿ ನರ್ತನ ಪಂಡ ಎಂಕುಲಿತ್ತ ಇಲ್ಲದ ದೈವ ದೇವರೇನು ಕುಟುಂಬದ ದೈವ ದೇವರೆಂದು ನಮ್ಮ ಒಂದು ಇಲ್ಲ ಪೂರ ಇಲ್ಲ ಇಲ್ಲದಕ್ಕೂ ಇತ್ತ ದಾದಾತನ ಪಂಡ ಅವು ಪ್ರಶ್ನೆ ಇದ್ದಾನಾಗ ಈ ಕುಟುಂಬದ ಹತ್ತು ಅಂಜಿನ ಅಲ್ಪ ಕಡುಲ್ಟಿ ಪಂಜುರ್ಲಿ ಇಜ್ಜಿ ಕುಪ್ಪೆಟ್ ಬಂಜುರ್ಲಿ ಪುನಿ ಅಪಗ ದೈವದ ನರ್ತನಾಗ ನುಡಿಟಿ ಏರು ಅವು ಬೇತೆ ಔಟ್ ಸೈಡ್ ದಕ್ಲು ಪಂಡದು ನುಡಿತಾರು ಪಂತೇರು ಇಂಜಿನ ಪಂಡ ಐನ ಚಿರ ನಂಬೋಡು ಬಂದು ನೀವು ಓ ಕಲ್ಲೊಟ್ಟಿ ಪಂಜರ್ ಮನಿಗಳ ಕುಟುಂಬದಂದ ಆಯ್ಬೇಕು ಕಲ್ಲೊಟ್ಟಿ ಪಂಜರ್ ನಂಬೋಡು ಒಂದು ಬಂತೀವಿ ಮೂಲೊಂಜಿ ಸಂಗತಿ ಉಂಡನ್ನ ಕುಟುಂಬಗೂ ಪ್ರಧಾನ ದೈವ ಪಂಜುರ್ಲಿ ಐದೊಕ್ಕ ಕಲ್ಲೊಟ್ಟಿ ಪಂಜಿರ್ಲಿ ಕುಪ್ಪೆಟ್ ಪಂಜಿರ್ಲಿ ಅಣ್ಣ ಕೇಳಲೆ ಯಾನ್ ಪನ್ಪಿನ ಕೇಳಲೆ ಕುಟುಂಬದ ಪ್ರಧಾನ ದೈವ ಪಂಜುರ್ಲಿ ಐದೊಕ್ಕ ಕಲ್ಲುಟ್ಟಿ ಆಂಡೆ ಅಪಗ ಅವ್ರ ಅಡ್ಲ ಕುಪ್ಪೆಟ್ಟು ಪಂಜುರ್ಲಿ ಅದು ಪಂಜುರ್ಲಿ ಕುಪ್ಪೆಟ್ಟು ಪಂಜುರ್ಲಿ ಅದುಲ್ಲೆ ಅವಳು ಕಲ್ಲುರುಟಿ ಉಳ್ಳಲೆ ಅಪಗ ಅವೇನು ಈತನೇಟ ಕೇಳಲೆ ಅವೇನು ಈತನೇಟ ಕುಟುಂಬದಂದ ನಿಕ್ಲಿ ಎಣ್ಣೊಂದು ಬೈದಾರೆ ಅಂಚ ಏನ್ ಹಿಡ್ದ ಅವರ ಪ್ರತ್ಯೇಕ ನಂಬುಡುಂದಂಡ ರಡ್ ಪಂಜುರ್ಲಿದೆ ಒಂಜಿ ಪಂಜುರ್ಲಿ ಯಾರು ಪ್ರತ್ಯೇಕ ನಮ್ದಾರ ಪನ್ನ ಎನ್ನ ಅಮ್ಮ ಬುಡುಪುಜೀರ ಅಂಚ ಅತ್ತ ನಮ್ಮನ ಅಗತ್ಯಜ್ಜಿ ಈತನೇಟ ಆಯೆ ಕುಪ್ಪೆಟ್ಟುದಾಯೆ ಪಂಜುರ್ಲಿ ಕುಪ್ಪೆಟ್ಟುದಾಯಿ ಅಂದಲ್ಲ ಕುಪ್ಪೆಟ್ಟುದಾಯ ಆರಾಧನೆ ಮಲ್ತಿನೇಟ ಕುಪ್ಪೆಟ್ಟು ಪಂಜುರ್ಲಿ ಆಯೆ ಪಂಜುರ್ಲಿ ಆಯ ನಿಕ್ಲಿನ ಈತನೇಟ ತಾಂಕದೆಗೆ ಈರ್ನ ಅಮ್ಮನ ಸಂಕಲ್ಪ ಇಂಚ ಅವು ಸರಿ ಆಯನೇ ನಿಖಲ ಕುಟುಂಬದ ಪಂಜುರ್ಲಿಂದ ನಮ್ಮೊಂದು ಬೈದಾರೆ ಐಕ್ ಕಾರಣದಾದ ಗೆಂಡ ನಿಖಲ್ನ ಕುಟುಂಬದ ಬೇತೆ ಕಡೆ ಓಲಾನ್ಲ ಒಂಜಿ ಕಡೆ ಕುಟುಂಬದ ದೈವದ ಸಾನ್ನಿಧ್ಯ ಉಂಡು ನಿಖಲ್ನ ಕುಟುಂಬದ ಮುಡಿಪು ಕಟ್ಟುನ ಬೇತೆ ಕಡೆ ಎಂಕಲ್ನ ಅಮ್ಮಗ ಎನ್ನ ಅಮ್ಮನ ಮೆಗ್ದಿ ಆಯ್ತ ವಿಷಯನೇ ಗೊತ್ತಿಜ್ಜಿ ಅಂಚ ಅದು ಪುನಃ ಎಂಕುಲಿತ ಇಲ್ಲಾಡ ನಮ್ಮೊಂದುಲ್ಲ ಕುಟುಂಬದ ದೈವ ದೇವರೇ ನಿಖಲ ಮುಡಿಪುಲ ನಿಖಲ ಅವಲೇ ಉಂಡು ಇಲ್ಲಲೇ ಉಂಡಾ ಇಲ್ಲಡೆ ಅಪಗ ಮುಡಿಪಿಪ್ಪುನಾಗ ಒಂದು ಪೊರೆಪ್ಪನಿಗಳು ಪ್ರತ್ಯೇಕ ಮಲ್ಪನ ಅವಶ್ಯಕತೆ ಇಜ್ಜಿ ಆಯಡ ಈತನೇಟ ಪನುಡಿತ್ತನ ತಾಯಿ ಆಯನೇ ಕುಟುಂಬದ ಇವನ್ ನಂಬುದಾರ ಅಂಚೆನಲ್ಲಿ ನಡತಂಪೋಲೆ ಗೊತ್ತಾಂಡೆ ಸರಿ ಸೊಲ್ಮೇಲು ಇತ್ತ ಕೆಲವೊಂದು ಸರ್ತಿ ಕುಂಜಿರಾಮ ಪಂಜುರ್ಲಿ ಒಂಜಾ ಇರೆ ಕುಟುಂಬದ ಪಂಜುರ್ಲಿ ಕಲ್ಲುರುಟಿ ನಮ್ಮುಂಡ ಅಪಂಡ ಅವು ನಮ್ಮ ಹತ್ತಂಡ ನಂಕದ ಮೇನೇತ ಒಂಜಾವೇನು ಬಿರಗಡ ಒಂಜಾ ಬಿರಗಡ ಬಡ್ಚಿ ನೀನು ಈ ಸ್ವರ ಪಡೆದಪ್ಪ ಆ ಸ್ವರೂಪ ಬಡ್ಚಿ ಕುಪ್ಪೆಡ್ದಕ್ಲಂತ ಈ ಸ್ವರ ತೂಕ ಒಂದು ಯಾವ ದಾದ ಇಲ್ಲಲ್ಲ ದಾದ ಒಂದು ಶೋರೂಮ ಇತ್ತಿನ ಅವರು ಆಸಿಬೂರ್ ನೆಡ್ದು ಏಕರೂಪಡು ಇಲ್ಲಲ್ಲ 25 ಪಂಜುರ್ಲಿದೆ 25 ಕಲ್ಲುಟ್ಟಿದೆ ಒಂಜಿ ಯಾವ ಅವೇನು ಕೆಲವು ಕುಟುಂಬದ ಬತ್ತಿನ ಜಾಗಿರದ ಬತ್ತಿನ ನನ್ನಂಜಿ ಬತ್ತಿನ ಇಂಚ ಬತ್ತಿನ ಲೆಪ್ಪುನು ಮೂಲ ಸ್ವರೂಪ ಒಂಜಾಯ್ಬಕ್ಕ ಆಯಿನಾಥ ಜನಕ್ಲೇನು ಮುಟ್ಟೋಗು ಮೂಲೋ ಗಣಪನ ವ್ಯವಸ್ಥೆ ಮಲ್ತಂಡೆಡ್ಡೆ ಕೆಲವು ಕಡೆ ಅನಿವಾರ್ಯ ಆದಿಪ್ಪುನಂಚಿತ್ತನ ಪರಿಸ್ಥಿತಿ ನಾವು ಸಂಗತಿ ಬೇತೆ ಒಂದು ಹೊಸತ್ತು ನಂಬೋಡು ಬನ್ನಾಗ ಇತ್ತಿನ ಹೊಸತ್ತು ನಮ್ಮು ನೆಡು ಅವೇನು ನಮ್ಮು ನಾವು ಸರಿ ಪನ್ಪ ನಮ್ಮ ಅಭಿಪ್ರಾಯ ಒಕ್ಕ ಆಕಲ್ನ ಇಚ್ಛೆಗೆ ಬಿಡುತ್ತೆ ನಾವು ಇತ್ತೆ ಇರು ಎರಕ ಮೈಪುನ ಸಂಕಲ್ಪ ಕಲೆಜಿಂಜಾವು ನಾವು ಪಂಡರ್ ಈ ಸಂದರ್ಭಡು ನಿಖಿಲೆಗದಾಲ ವೃತಾಚರಣೆ ಅವು ಪುರದಾಲ ಉಂಡು ಫಸ್ಟ್ ಗುಂಡು ಮುಹೂರ್ತ ಮಲ್ಪನಾನೆ ವ್ರತಾಗಪ್ಪ ಓ ಎಂಗ್ಲ ಬೇಲ ಮುಹೂರ್ತ ಅಂತನನಿ ಕಾಂಡೆಲಕದು ಊಲ ಪೂಜೆ ಆ ಮುಹೂರ್ತ ದಾಯಿ ಬಕ್ಕ ಇಂಗ್ಲ ಅವು ತಿಂಗಳ ಬೇಲ ಮಧುಮಾಂಸ ತಿನಂದ ಬುಡ್ದು ಆ ಒಂಜಿ ಮುಹೂರ್ತ ಮಲ್ಪ ಬಾಕಿದ ಎಂಗ್ಲ ಪೂರ ಬಕ್ಕ ತಿಂಗಳ ಐಟ ಬೇಲ ಒಂದೇ ಪುಂಡೆ ಮಲ್ತೊಂದು ಬಕ್ಕ ಬುಡ್ದು ಕೊರ್ಪುನ ಟೈಮ್ ಮಾಡ್ಲ ಅಂಜಾನೆ ಮುಹೂರ್ತ ಮಲ್ಪುನ ನಿಖಿಲ ವ್ರತಡಿಪ್ಪಾರೆ ಬುಡ್ದು ಕೊರ್ಪುನ ಸಂದರ್ಭ ವ್ರತಡಿಪ್ಪಾರೆ ಈ ಬುಡ್ದು ಕೊರ್ಪುನ ಅಂಚಿತ್ತನ ಪೊರ್ತು ಕೆಲವು ಕಡೆ ತುಪ್ಪೆ ದೃಷ್ಟಿ ಬಿಡ್ಪನಾಗ ಮಲ್ಪುನ ಆತಿನ ದೃಷ್ಟಿ ಪಾಡಂದಿಪ್ಪುನು ಆ ದೃಷ್ಟಿ ಬಾಡಿ ಬೊಕ್ಕ ಬೊಕ್ಕ ಹಾಕಲು ಅವಳು ಉಂತೆರೆ ಜೈನ್ ಪತಮೋಪನ ಕ್ರಮ ನಿಖಿಲ್ ನಲ್ಲಿ ದೀಪೂಜಾರ ಇಂಚದಲ್ಲ ಕ್ರಮ ಉಂಡು ದಿಷ್ಟಿ ಕೊರ್ಪುನ ಕ್ರಮ ಉಂಡು ಪಂಡ ಇತ್ತ ಪಂಡ ಮುಗ ಕುಮುರ ದಿಷ್ಟಿ ಎಂಕ್ಲು ದುಂಬೆ ಮತ ಬುಳ್ಳಿದ ನೀಲ ಕಲ್ಲು ಮತ ಕುಲ್ಲ ದುಂಬೆ ಕುಲ್ಲವ ಅವೇನು ಎಂಕ್ಲು ಆಡುವುದು ಕುತ್ತಿ ಪೂಜೆ ಅಂತ ಮಲ್ಪಂಡ ಕ್ರಮ ಉಂಡು ಅವೇನು ಅರಿಟ್ ಫುಲ್ ಮುರ್ಕಾದು ದೀದ ಪ್ರಾರ್ಥನೆ ಮಲ್ತದ್ದು ಐದು ತುಂಬ ಕೆಲವು ಗಣಕ ಕೆಲ ಕೋರಿ ಗುತ್ತ ಹಸ್ರಗ್ರಿಯ ಅಂಡ ಕೋರಿ ಗುತ್ತದು ಮತ್ತು ಅವು ಪಿದಾಯ ಕೊತ್ಪುನ ಕ್ರಮ ಉಂಡು
ಈ ಪಂಜುರ್ಲಿಗೆ ಐಕ್ ಮಾತುಂಡು ಹಸಿರು ಗ್ರ್ಯಾಂಡ ಮಾತ್ರ ದೇವ ಗ್ರ್ಯಾಂಡ್ ಹೆಚ್ಚಿ ಐಕ್ ಲಿಂಬೆ ಬಳ್ಳಿ ಅಂದಿಟ್ಟು ಬೂದಿ ಕುಂಬಳಗಾಡು ಒಂಜಲ ಅಸುರ ಕ್ರಿಯೆ ಅಂಡ ಕೋರಿ ಗುತ್ತು ಅದೇ ಬಂಡ ದೇವ ಕ್ರಿಯೆ ಅಂದಂಡ ಕರ್ಕುಮುಡೋಡು ನೆಟ್ ಲಿಂಬೆ ಬಲಿಟ್ಟು ನಿಕುಲು ಪಂಡ ಅಕುಲು ಆಚರಣೆ ಮಲ್ಪು ನಕಲ್ನ ಭಾವನೆಗೆ ಧಕ್ಕೆ ಇರಲಿ ಅತೆ ಅವರು ನಿಕುಲು ಮಲ್ತು ಜರಡು ಆಚರಣೆ ಕೋರಿ ಕುತ್ಪಂದೆ ಕೊರಿಯರು ಮಾರೆ ಆಚರಣೆ ಕರ್ಕೊಂಡ ಮಲ್ಪಂದೆ ಮಲ್ತೇರು ಮಾರೆ ಬಣ್ಣ ಅಂಚೆತ್ತನ ಅಪವಾದೆಲ್ಲ ಬರ್ರೆ ಬಲ್ಲಿ ನಿಕುಲ ನಂಬಿಕೆಲ್ಲ ಅಂತ ಅತೆ ನೆತ್ತರು ಕೊರ್ಪ ಅಂದ ಒಂಜಿ ನೆತ್ತರು ಕೊರ್ರನ್ ಕೊರ್ಜಿ ಬಂಡ ಏನಾಲಂಜಿ ದಾದನ ಇಲ್ಲ ನೆತ್ತೇರು ಪೋಪುಂಡು ಪಂಡ ನಂಬಿಕೆ ಒಂಜಿ ಆತಿನ ಘಟನೆ ಆಪುಂಡು ಹೆಂಗ ಕೈಕಲ ಆಪುಂಡು ಬೆಲೆ ಮಲ್ಪನಾಗಲ ಆಪುಂಡು ಸರಿ ಎಡ್ಡೆ ವಿಷಯ ನಮಸ್ಕಾರ ಏರು ಪಾತ್ರೆಂದೆಲ್ಲ ರೊಲ್ತರು ನಮಸ್ಕಾರ ಹಲೋ ನಮಸ್ಕಾರ ಶೈಲೇಶ್ ಪೂಜಾರಿ ಬಂದೆ ಸಪ್ಪಿನ ಮಗರ ಹಿಡ್ದೆ ಯಾರು ಶೈಲೇಶ್ ಪೂಜಾರಿ ಬಂದೆ ಸಪ್ಪಿನ ಮಗರ ಹಿಡ್ದೆ ಪಲ್ಲೆ ಶೈಲೇಶ್ ಅಣ್ಣ ನಮ್ಮ ಬೆನ್ನೇರಿಗೆ ಸೊಲ್ಮೇಲು ಮಾಚಾರ್ ನಕ್ಲಿ 2 ಜನ ಲಂಚನ ದಯಾನಂದ ನಕ್ಲ ಸೊಲ್ಮೇಲು ಮಲ್ಲ ಸೊಲ್ಮೇಲು ಅಂದು ದಾದೆ ಗೊತ್ತನೆ ಇನ್ನೊಂದು ಪ್ರಶ್ನೆ ಇತ್ತ ಪಾಪೆಡ್ ಒಂಜಿ ಒಡಕಿತ್ತನ ಅವೇನು ಇತ್ತ ಪಿರಾಮನ್ ಪವನ ಕ್ರಮ ಎಂಚ ಅವು ಮಾನಿಚರಳು ಕೊರ್ಪವನೆ ಹತ್ತು ನೆಟ್ ಬೊಂಡ ನೀಡಿದ ಕಲಶಡೆ ಅನ್ಪನೆ ಅಂದೆ ಬುಕ್ಕೊಂಜಿ ದೈವಲಿಗೆ ಇತ್ತೆ ಇಲ್ಲ ಚಿಲ ದೈವಲಿಗೆ ಒಂಜಿ ತ್ರಿಶೂಲ ಕೊರ್ಪನ ಒಂಜಿ ಕ್ರಮ ಉಂಡು ಅವು ಉಂಡೆ ಇತ್ತದ ದುಂಬದಾಗಲ ಡಿಜ್ಜಾಂಡ್ ತ್ರಿಶೂಲ ಕೊರ್ಪನ ಅಂದೆ ಇತ್ತದೊಂಜಿ ಕೆಲವೊಂಜಿ ನೆಟ್ ತೂತಿನ ಲೆಕ್ಕಡೆ ತ್ರಿಶೂಲ ಕೊರ್ಪನ ಒಂಜಿ ಇಲ್ಲಿ ಚಿಲ ದೈವಲಿಗೆ ಕೆಲವು ಕರೆಕ್ಟ್ ಒಂಜಿ ಕೃಷಿ ಕೊರ್ಪನ ಒಂಜಿ ಕ್ರಮ ತೂತುನ್ ತ್ರಿಶೂಲ ಅಂದೆ ತ್ರಿಶೂಲ ಬಂಡ ಈಶ್ವರನ ತ್ರಿಶೂಲ ಅವ್ವ ಅವು ಇಲ್ಲಚ್ಚಿದ ದೈವಳಿಗೆ ವಾಪುರ ದೈವಳಿಗೆ ಕೊರ್ಪನ ಎಂಕ ಗೊತ್ತು ಜನ ಸುರು ಕೆಲವು ಕರೆಕ್ಟ್ ಯಾವನೊಂಜಿ ತೂತಿನ ಲೆಕ್ಕಡೆ ಒಂಜಿ ಕೆಲವು ಫೋಟೋ ತೂತಾನೆ ಒಂಜವು ಅತ್ತ ಓಲ ಗುಳಿಗಾಗ ಕೊರ್ಪನ ಕ್ರಮ ಇಪ್ಪು ಅವುಂಡು ಗುಳಿಗಾಗ ನಿಜವಾದ ಗುಳಿಗಾಗ ತಂದೇಲು ಬೊಕ್ಕೊಂಜಿ ದೈವಗ್ ತಲೆಪಟ್ಟು ಉಪ್ಪುಂಡು ಆಡ ಇತ್ತದ ಕಾಲ ಇತ್ತ ಪಾಪೆಡ್ ಕಿರೀಟ ಮನ್ಪುನ ಒಂಜಿ ಕ್ರಮ ಉಂಡು ಅವು ಪೂರ ಎಂಚ ಇತ್ತ ಬತ್ತಿ ಇತ್ತ ಬಂಡ ಹೊಸತ್ ಕ್ರಮ ಬರೋದು ಜನಕ್ಕೆ ಒಂಜಿ ಅಭಿಪ್ರಾಯ ಚೇಂಜ್ ಬಂಡ ದೇವಿಲಕ ತೋಜೋಡು ಕಲ್ಲುಟಿನ ಹಾಗೆ ಕಿರೀಟ ದೀಪನ ಅಂಗಡಿಗೆ ಕಿರೀಟ ದೀಪನ ಅಂದ ತುಂಬಂತ ತಲಪಟ್ಟನೆ ದೈವ ಸ್ವರೂಪ ಇತ್ತನೆ ಬರ್ಲು ತಲೆಪಟ್ಟನೆ ಕಿರೀಟವನ್ನು ಮೂಡು ದುಂಬು ಕೊಡಮಂದಾಯಗೊಂಜಿ ಕಿರೀಟ ದೀಪನುಂಡು ಬಬ್ಬರಿ ಅಜ್ಜಗ್ ಕಿರೀಟ ಮಲ್ಪನುಂಡು ಈಗ ಟೊಪ್ಪಿ ಇಂದ ಮಲ್ಪನ ಟೊಪ್ಪಿ ಬಂಡ ಈ ಟೊಪ್ಪಿ ಅಥವಾ ಕುತ್ತ ಟೊಪ್ಪಿ ಬಬ್ಬರಿ ಟೊಪ್ಪಿ ಬೋದಿತ್ತೆ ಕಿರೀಟ ಮಲ್ಪೇರು ಬೊಳ್ಳಿದ ಬರ ಮಲ್ಪನ ಕ್ರಮ ಉಂಡ ಆಂಡ ಬಾಕಿದಕ್ಕೆ ತಲೆಪಟ್ಟನೆ ಬಬ್ಬರಿ ಅಜ್ಜಗಳ ಮಾತ್ರ ಕ್ರಮ ಇತ್ತ ಪೊಣ್ಣು ದೈವಳಿಗಲ ತಲೆಪಟ್ಟ ಹೊರತಾದು ತಲೆಪಟ್ಟಲತ್ತ ಕದ್ರುಮುಡಿ ಮಲ್ಪನ ಕ್ರಮ ಹೊರತಾದು ಇತ್ತ ಬರ ಕಿರೀಟ ಮಲ್ಪನ ಸರಿಯಾ ಅಂತ ಕೇಳಂತುಳ್ಳೇನೆ ಇತ್ತೊಂಜಿ ಆರಕೆಯನ್ನ ಪ್ರಶ್ನೆ ಆ ತ್ರಿಶೂಲ ಇರುದುಲೆ ಬಾರಿ ಪ್ರಾಮುಖ್ಯ ವಿಷಯ ಓಲು ತಂದೆಲು ಕೊರ್ಪನ ಕ್ರಮ ಉಂಡ ಅಡೆಗ್ ತ್ರಿಶೂಲ ಕೊರ್ಪಿರು ಅವು ವಾ ಕಾರಣವು ಜನಕ್ಲೆ ಬಂಡಿತ್ತ ದೈವದ ಆಯ್ದೆಲಗು ಪೂರ ಪೊರ್ಲು ದುಮ್ಮದ ತಂದೆಲ ಬಂಡ ಕರ್ಪದೇಕ ಪತ್ತೊಂದ ದೈವ ಪತ್ತೊಂದ ಒಂಜಿ ಪತ್ತೊಂದು ಉಂತನ ನಂಕೊಂಜಿ ಮುಲು ಪೊಡಿಸುರ ಅಂಚಿನ ಭಯಭಕ್ತಿ ಇತ್ತ ಇತ್ತ ಪೊರ್ಲ ಮಾತಲ್ಲ ಗುಳಿಗೆ ಒಂದು ಬುಳ್ಳಿ ಮುಚ್ಚಿನ ತ್ರಿಶೂಲ ಕೊರ್ಕ ನಿಜಾದ ತ್ರಿಶೂಲ ಕೊರಡೇರಿಗೆ ಈಶ್ವರನ ಇಟ್ಟುಕೊಂಡು ಅಂಡ್ ಅವು ಇತ್ತ ಬಗ್ಗೆ ಎಂಚ ಬಂಡ ಅವು ಈಶ್ವರ ಅಂಶ ಏನೇಟ ಆತರ ಗುಳಿಗೆ ಅಂಚೆ ತ್ರಿಶೂಲ ಒಂಜಿ ಕೊರ್ಪುನಂಜಿ ಪದ್ಧತಿ ಇತ್ತದಂತ ಇಟ್ಟು ದುಮ್ಮದ ಕಾಲೋಡಿದ್ದಾನೆ ದುಮ್ಮದಲ್ಲ ಗುಳಿಗೆ ತಂದೆಲಿ ಗುಳಿಗನ ಬೆಟ್ಟು ತಂದೆಲಿ ಪೂರ್ಣ ಅವೇನು ತಂದೆಲ್ದ ಬೆಟ್ಟು ಗುಳಿಗ ದೃಷ್ಟಿ ಗುಳಿಗ ತಂದೆಲೆ ಇತ್ತನೆ ಅಪ್ಪಗ ಅವೇನು ತ್ರಿಶೂಲ ಮಲ್ಪನವು ಈಶ್ವರ ಸಪತದ ಮಾಯಕಾರಿ ಪಣಪನ ನಿಲೆಟ್ಟು ಒಂದನೆ ಅಪ್ಪಂಡ ದುಂಬು ಈಶ್ವರ ಸಪತದ ಆದಿಜ್ಜಾಂಡ ಅಪ್ಪಗ ದುಂಬು ತಂದಿಲ್ಲ ದುಂಬು ದಕ್ಕಲ ಸಂಕಲ್ಪ ವ್ಯತ್ಯಾಸನ ಒಂದು ಪೂರ ಜಿಜ್ಞಾಸೆ ನಿಕ್ಕುಲು ಮಲ್ಪನತ್ತು ಅಕುಲು ತ್ರಿಶೂಲ ಬೋಡು ಬಂಡಿ ನಿಕುಲು ಕೊರಂದೆ ನಿಕಲೆಗೆ ಅನಿವಾರ್ಯ ನಿಕುಲು ಅಕಲೆ ಎಂಚಿನ ಎನ್ನಿವರ ಅಕಲ ಸಂಕಲ್ಪ ಎಂಚಿನುಂಡು ಆ ರೀತಿ ಮಲ್ತು ಕೊರ್ಪೆನ ಕ್ರಮ ಒಂಜಿ ಬಾರಿ ಅಮೂಲ್ಯ ಒಂಜಿ ಪ್ರಶ್ನೆ ಉಂಡಿರಡ ಮುಗತ್ತ ಕಣ್ಣದ ಬಗೆಟ್ ಒಂದು ಬಾರಿ ಅಮೂಲ್ಯ ಪ್ರಶ್ನೆ ಬಾತೆರೆಗೆ ನಮಸ್ಕಾರ ಏರು ಪಾತ್ರೆಂದೆಲ್ಲ ರೊಲ್ತರು ಕೇನೊಂದಿಜ್ಜಿದೆ ಅಪಲ್ಲೆ ಜನ ಅತಿಥಿ ನಮಸ್ಕಾರ ಅದೇ ವಿಶ್ವಕರ್ಮ ರೂಪ ಮಾಡ್ತಾರೆ ಮಂಚ ಮಾಡ್ತಾರೆ ಮುಖ್ಯ ವ್ಯಕ್ತಿಗಳು ಕೇನೊಂದಿಜ್ಜಣ್ಣ ಈರ್ ಪಾತೆರ್ನ ಹಲೋ ಈರ್ನ ಪಾತೆರ್ನ ಕೇನೊಂದಿಜ್ಜಿ ಅವರೇ ನಮ್ಮ ಈ ವೇದಿಕೆ ಹಲೋ ಪಲ್ಲೆ ಈ ವೇದಿಕೆ
ವಿಶ್ವಕರ್ಮ ಜನಾಂಗದ ಕುಲಗಳು ಸಂತೋಷ ಸಂತೋಷ. ಇದಕ್ಕೆ ನಮ್ಮ ಕೇರಳ ಉಮೇಶಾಚಾರ್ಯ ಪಡಂದ್ರೆ ದೈವಜ್ಞಾನ ರೂಪ ಮನುಷ್ಯವು ಪ್ರತಿಯೊಂದು ಮಾಡ್ಕೊಳ್ಬೇಕು. ಅದನ್ನು ವೇದಿಕೆಯಲ್ಲಿ ಎಪ್ಪಡವರು ನನಗೆ ಅನಿಸಿದ್ದು. ಖಂಡಿತ ಖಂಡಿತ ಲೆಪ್ಪುಗ ನಮಕ್ ದುಂಬದ ದಿನೊಕ್ಕಲಿಡು ಲೆಪ್ಪುಗ ಆಕುಲು ಬರೋಡಾತೆ ವಿಷಯ ಇಪ್ಪುನವಲು ಆಕಲ ಲೆಪ್ಪುನಗ ಎಂಕ್ಲು ಕೆಲವು ಜನ ಲೆಪ್ಪೆರೆ ಪಿದಡ್ಬ ಅಂಡದಾದ ಗೊತ್ತುಂಡೆ ಅಕುಲು ಯಾನು ಬರ್ಪುಜಿ ಬಣ್ಪನಂಚಂತ ಕೆಲವು ಜನ ಕುಲ್ಲೆರೆ ಪೋಡಿಪೆ ಅಕಲ್ನ ತಪ್ಪ ಉಮೇಶಾಚಾರ್ಯ ಎಡ್ಡೆ ಈತ ಬಗ್ಗೆ ಪಂಡ್ರನಜಿ ಎಡ್ಡೆ ಪುದರಿತ್ತಿನಾರು ಅಂದ್ ನಮಕ್ ರಪ್ಪ ಎಂಕ್ಲೆಗೆಂಚಿತ್ತೆ ಪ್ರಸ್ತುತ ದೂರ ಪೋಪುಲಕೆಜ್ಜಿ ದೂರ ದೂರದ ಕನಪುಲಕೆಜ್ಜಿ ಬೊಕ್ಕ ಅಕ್ಲೆಗ್ ನಮಕ್ ಈ ಸಮಯಗು ಈ ಸಂದರ್ಭ ಕೊರೋನಾ ಸಂದರ್ಭ ಮಸ್ತ್ ಆರೋಗ್ಯದ ಬಗ್ಗೆ ಸಮಸ್ಯೆ ಕೆಲವು 2-3 ಜನ ಕರೆ ಮೇಲೆ ಜ್ವರ ಈ ಸಂದರ್ಭ ಬರ್ಪುನವಲ್ಲ ತಪ್ಪು ಚಿತ್ತನವರು ಇಪ್ಪುನಾಗ ಸರ್ಕಾರದ ನಿಯಮಾವಳಿಗೆ ತೊಡಕಾವನ್ನೆಲ್ಲ ನಂಬಾರ ಖಂಡಿತ ಮಾತ್ರ ಲೆಪ್ಪೊಡು ನಿಂಗ್ಲೆ ಆಸೆಲ ಉಂಡು ಮಲಪುನಂಚಿತ್ತನ ಅಗತ್ಯತೆ ಉಂಡು ಇತ್ತೆ ನಮ್ಮ ಸೀದ ವಿಷಯಕ್ಕೆ ಬರಂದಿಲ್ಲ. ಒಂಜಿ ಸಮಾಜದ ಒಂಜಿ ಜಿಜ್ಞಾಸೆ ಉಂಡು ಒಂಜಿ ಮುಗ ಆ ಕಲ್ಲು ದಿಂಡ ಮಾತ್ರ ಕಣ್ಣು ಅಂತ ಕೆಲವು ಕಡೆ ಚರ್ಚೆ ಮಲ್ಪನ ಕಲ್ಲು ದೀಜಿಂಡ ಕಣ್ಣು ಅತ್ತ ಕಲ್ಲು ದೀಜಿಂಡಲ್ಲ ಸೂಜಿದಾತಲ್ಲಿ ಎಲ್ಲಿ ಹೊಟ್ಟೆ ಬೋಡು ಕಣ್ಣಿಗೆ ಕಣ್ಣಿಗೆ ಮೂಗುಗು ಬಾಯಿಗೆ ಕೆಬಿಗೆ ಹೊಟ್ಟೆ ಸೂಜಿದಾತಲ್ಲ ಹೊಟ್ಟೆ ಬೋಡು ನರಮಣ್ಣೆಂಚ ಇತ್ತೆ ಉಂಡು ಆ ಟೈಪ್ ಬಂದು ಕಲ್ಲು ದಿಂಡ ರಂಧ್ರ ದೀಲೆ ಕಾಪುಂಡ ಬಂದ ನಾನ ಪೊರ್ಲು ದಿಸ್ತಿ ಅತತ್ತೆ ಅವಳು ನಿಖಲ್ನ ಸಂಕಲ್ಪ ಪೂರ್ತಿ ಆಯ್ತು ಬಣ್ಪನೆ ಕಲ್ಲು ಒಂಜಾಲ ಹೊಟ್ಟೆ ಬೋಡು ಒಂದು ನಿಖಲ್ ಬಣ್ಪನೆ ಇದೊಂದು ವಾಸ್ತವತೆಗೆ ನಮ್ಮ ಬಳ್ಪೊರಡದಲ್ಲ ಆಕ್ಷೇಪಣ ಜತ್ತೆ ಎಂಚ ನರಮಾನ್ಯನ ಶರೀರಡು ನವರಂಧ್ರ ಇಪ್ಪುಂಡ ಒಂದು ಖಾಲಿ ರುಂಡದ ಉಂದಾಯ ನೆಟ್ಟ ಹತ್ರ ಆ ರುಂಡದ ನೆಟ್ಟು ಏತುಪುರ ರಂಧ್ರ ಇಪ್ಪುಂಡ ಪಂಡ ಕೆಬಿತ ರಡ್ಡು ರಂಧ್ರ ಮೂಂಕುದ ರಡ್ಡು ರಂಧ್ರ ಕಣ್ಣದ ರಡ್ಡು ರಂಧ್ರ ಅತೆ ಒಂದು ರಂಧ್ರ ಬೋಡು ಅತೆ ಅಂಚಂದ ನೆತ್ತಿದ ರಂಧ್ರ ಮಲ್ಪಲ ಕಿಜ್ಜಿ ನಮ್ಮ ಅವಿಜ್ ಆ ಕ್ರಮ ನೆಚ್ಚಿದಾಗ ನೆತ್ತಿಜ್ಜೆ ಈಗ ನೆತ್ತಿ ಬಣ್ಪನ ವಿಜ್ ಅಂಚಾನಕ ಈ ರಂಧ್ರ ಮಲ್ಪನಕ್ ಕೆಲವು ಕಡೆ ಅನ್ಪನಿ ಒಂಜಿ ಕಡೆ ಮುರಣಿ ಒಂಜಿ ಚರ್ಚೆ ಅನ್ ದೈವ ಬಣ್ಪನಿಗೆ ಐಕ್ ಕಣ್ಣು ನಿಕುಲು ಕಲ್ಲು ಕುಲ್ಲ ಹೊಡೋದು ಇಷ್ಟು ಹೊಟ್ಟೆ ಉಂಡು ಹೊಟ್ಟೆ ನೆಟ್ಟ ಹತ್ರ ಒಡಕವು ಐಕ್ ಕಲ್ಲು ಕುಲ್ಲ ಈ ಮುಗ ಆಯ್ಜಿನು ಅಂಡೇರಿ ನಿಗುಲಿತ ಮುಗ ಗೊರ್ಪ ರೈಟ್ ಒಂಜಿ ಹೊಟ್ಟೆ ಮಲ್ತು ಕೊರಿಯಾರ ಕಣ್ಣುಡು ದೃಷ್ಟಿಗೆ ಹೊಟ್ಟೆ ಮಲ್ತು ಕೊರಿಯಾರ ಅವು ಒಡಕು ಅವು ಇಜ್ಜಿ ಅವು ಆಪುಜಿ ಬಂಡ ದಾದ ಬಣ್ಪಾರ ನಿಖಲ್ನ ಈ ವಿಶ್ವಕರ್ಮ ಸೂತ್ರ ಬಂಡ ಈ ಒಂಜಿ ಎಂಚಿನ ಬಣ್ಪಾರ ನಿಖಲ್ನ ಮೂಶಾರಿ ನೆತ್ತ ಸಿದ್ಧಾಂತೋಡು ದಾದ ಬಣ್ಪಾರ ಹೊಟ್ಟೆ ಇಪ್ಪೊಡ ಅದು ಎಂಗಲ್ನೆಲ್ಲ ಕೊಡಂಡ ಕಣ್ಣು ಒಂದು ದಿಷ್ಟಿ ಬಣ್ಣಾಗ ಅದಕ್ಕೆ ಒಂಜಿ ರಂಧ್ರ ನಂಗೆ ರಂಧ್ರ ಇಚ್ಚಿ ಆ ತೂಪು ನಂಜಿ ರಂಧ್ರ ಉಂಡದೆ ಕೊಂಚ ದಿಷ್ಟಿ ನಡು ಕಣ್ಣು ಮಣ್ಣಿ ಮನ್ಪಿರೋದಿಲ್ಲ ಆ ರಂಧ್ರ ಲೆಕ್ಕ ನಾವು ರಂಧ್ರ ಲೆಕ್ಕ ಅದು ಅಂಚ ಮುಗಕ್ಕು ದುಮ್ಮುದಾಗಲ್ಲ ಎಂಕಲ ಇರಾಗೆಲ್ಲ ಮಾತ ಎಂಕಲ ತರವಾಡ್ಲ ಮುಗೊಂಡು ಐಟ್ಲ ಕಣ್ಣು ದೋಜ ಅಂಚಿನ ಹೊಟ್ಟೆ ಅವೇನು ಮೋನೆ ಕಟ್ಟದು ಇಡೀ ಊರು ಇಡೀ ಬಲಿಪುಣು ಗುಲಿಗಿ ಈಗ ಅಪ್ಪಗ ಇಂಗ್ಲೇ ಗೊತ್ತು ಮುಗಕ್ಕು ದಾದ ಅಪ್ಪ ಇಂಕಲ ಇರಾಗಳಗೇನು ಮುಖಮೂರ್ತಿಗೆ ಅವು ದೈವ ತೋಜ ಕಣ್ಣೂರು ತೋಜೋಡಂಡ ದುಮ್ಮದಾಗಲ ಅಲ್ಪದ ಮೊತ್ತ ಮುಗ ಕಣ್ ಮೋನೆ ಕಟ್ಟು ಬಲಿಪುಣೆ ನಮ್ಮ ಮುಲ್ತಲ್ಲ ತುಂಡ ಇರೋನತ್ತು ಅವ್ರು ಮೋನೆ ಕಟ್ಟದ್ದು ಆ ನೆಟ್ಟು ಬಲಿಪೋಡು ಅಪ್ಪಗ ನಿಖಲ್ನ ಈ ಮುಷಾರಿ ಸಮುದಾಯದ ಒಂಜಿ ವಂಶಾವಳಿಡ್ ಬತ್ತಿನಂಚಿತ್ತನ ಸಿದ್ಧಾಂತ ಪ್ರಕಾರ ನಮ್ಮ ಕೆಬಿಕ್ ರಡ್ಡು ರಂಧ್ರ ಆವಡು ಮುಂಕುಗು ರಡ್ಡು ರಂಧ್ರ ಆವಡು ಕಣ್ಣುಗು ರಡ್ಡು ಅತಿ ಸೂಕ್ಷ್ಮ ರಂಧ್ರ ಅಲ್ಲ ಆವಡು ಕಲ್ಲು ದೀಂಡಲಾಪುಂಡು ದೀಜಿನ್ಲಾಪುಂಡು ಕಣ್ಣು ದೀಪ ಕಲ್ಲು ದೀಪನು ಅಲಂಕಾರ ಕಲ್ಲು ದೀಂಡ ಐಕ ಒಂಜಿ ಬೊಲ್ಪ ಒಂಜಿ ಐಟ್ ಪಾರದರ್ಶಕ ಆದಿತ್ಯ ಆದ್ರ ದೃಷ್ಟಿ ಇತ್ತಿಲಕ ಬಂಡ ಕಲ್ಲುಡು ಎಂಕುಲು ರಂಧ್ರ ಒಂದು ಕೊಳವೆ ಮಲ್ತದ ದಿಕ್ಕವನು ಬಂದು ಮಲ್ಪುಜ ಮುಗತ ಹೊಟ್ಟೆಗಿಲ ಅವೇನು ಬಂದು ಮಲ್ಪುಜ ಇಂಚಿಡ್ ತೂನಾಗ ಕಲ್ಲದ ಒಂದು ನಮಗ ಅಂಚಿರ್ದಿಂಚಿ ದೃಷ್ಟಿ ಪಾಸ್ ಬೊಲ್ಪು ತೋಜುನ್ ಬೊಲ್ಪು ತೋಜುನ್ ಅಂಚಾನ ಹೇಳಿದ್ರೆ ದೃಷ್ಟಿ ಬಂಡ ಬೊಲ್ಪು ಆ ಬೊಲ್ಪು ಐಟು ತೋಜುನ್ ಅಂಚಾನ ಹೇಳಿದ್ರೆ ಬೊಲ್ಪು ಸಂಪನ್ನ ಅಂಚಾದ ಕಲ್ಲು ದಿವುಡುಂದೇ ಪಣಪನ ವಿಚ್ ಒಂಜಿ ವೇಳೆ ದೀಜಿಂಡ ಕಾಲಿ ಎಲ್ಲಿ ರಂಧ್ರ ಇತ್ತನ ಒಡಕತ್ ಒಂಜಿ ವೇಳೆ ಹೊಟ್ಟೆ ದೀಜಿಂಡ್ಲ ಆ ಒಡಕತ್ ಅವು ದುಂಬುರ್ದಿಂಚ ಆ ಊರು ಮತ್ತಿನ ಕ್ರಮ ಸರಿಯತೆ ಉತ್ತರ ವೀಕ್ಷಕ ಬಂಧುಗಳೇ ಬಾರಿ ಪೊರ್ಲು ಈ ವಿಚಾರ ಬಾರಿ ಪ್ರಾಮುಖ್ಯವಾದ ವಿಚಾರ ನನ್ನ ಸರಿಯಾದ ಗಮನ ಕೊರತಕ್ಕೆ ನೋಡು ಮುಗೊಕ್ಕು ಕಲ್ಲು ದೀವೊಡೆ ಪಣದಿಜ್ಜಿ ದೀಪನವು ಅಲಂಕಾರವು ಅಂಚನೆ ನಮ್ಮ ಕೆಬಿಕೆಂಚ ರಂಧ್ರ ಉಂಡ ಮುಂಕುಗೆಂಚ ರಂಧ್ರ ಉಂಡ ಕಣ್ಣು ದೃಷ್ಟಿ
ಪಣಪನ ವೆಂಚ ಪರಿಚಾಲನೆ ಆಪುಂಡ ಐಕೊಂಜಿ ಒಂಜಿ ವೇಳೆ ಕಲ್ಲು ದೀಂಡ ಅಲಂಕಾರ ಇಜ್ಜಿನ ರಡ್ಡಿ ಎಲ್ಲಿಯ ಅತಿ ಸೂಕ್ಷ್ಮ ರಂಧ್ರ ಅಲ್ಲ ದಿವೋಡು ಪಣಪನಂಚೆತ್ತಿನ ಅಕ್ಕಲ್ನ ಒಂಜಿ ವೃತ್ತಿದ ಒಂಜಿ ಸಿದ್ಧಾಂತದ ಅನ್ವಯ ತೆರಿಪಾದ ಕೊರಂದುಲ್ಲೇರೆ. ನಮಸ್ಕಾರ ಏರು ಪಾತ್ರಂದುಲ್ಲ ರೋಲ್ತರು. ನಮಸ್ಕಾರ ನಮಸ್ಕಾರ ಹಾ ಪುದಾರೆ ನಮಸ್ಕಾರ ಪಲ್ಲೆ ಲಕ್ಷ್ಮಣ್ ದುಬೈ ಹಾ ಲಕ್ಷ್ಮಣನ ಬನ್ಲೆ ದುಬೈ ಇರ್ಬೇಕಾರೆ ಮಲ್ತೊಂದುಲ್ಲಾರೆ ಪಾತಿರ್ಲೆ ನಮ್ಮೊಟ್ಟಿಗೆ ಮುಗಮೂರ್ತಿ ಮಲ್ಪನಕಲು ಉಳ್ಳೇರು ನಮಸ್ಕಾರ ಒಂಜೆ ಸ್ವಲ್ಪ ಮೇಡ ಮುಗಿಂಡು ಬಲ್ಲ ವಿಷಯ ಬಲ್ಲೆ ಸೀದಾ ವಿಷಯ ಬಂದ ಇತ್ತಾಕುಲು ಅಮೇಶ್ ಸೂತಕ ಬರ್ತಿನ ಟೈಮ್ ಮುಗಮೂರ್ತಿ ಮತ್ತೆ ಬೇಡ ಮನ್ಪು ಬಂದು ಎಡ್ಡೆ ವಿಷಯ ಅಕ್ಲೆಗ ಅಮೆ ಸೂತಕ ಬತ್ತಂಡ ಮುಗತ್ತ ಬೇಲೆ ಮಲ್ಪೇರ ಬೇತೆ ಬೇತೆ ಪ್ರಶ್ನೆ ಲಕ್ಷ್ಮಣನ ಬಾರಿ ಖುಷಿ ಅಂಡ್ ಇಂಚೆನೆ ತೂವೊಂದಿಪ್ಪಲೆ ನಿಖಿಲ್ನ ಎಂಚುಂಡು ಕೊರೋನಾ ಬುರ ಕೊರೋನಾ ಎಂಚುಂಡು ನಿಖಿಲ್ ಬುರ ಆರೋಗ್ಯವಂತರ ಅದಿಲ್ಲ ಕೊರೋನಾ ಆರೋಗ್ಯ ಉಂಡು ಅದಲ್ಲಿ ಹಾ ಅತೆ ಆವಡ ದೇವರೇ ಅವನು ಬೇಗ ದೂರ ಮಲ್ತದೆ ದುಬೈಗೆ ಎಂಕ್ಲೇನು ಬರ ಲೆಪುಡಾದು ಬಾರಿ ಮಲ್ಲ ಸಮ್ಮೇಳನ ಬರ ಆಪಿಲೆ ಕಾವಡು ಸಲ್ಮೇಲೆ ಅನ್ನ ಲಕ್ಷ್ಮಣನ್ನೇ ಬಣಂತುಲ್ಲೇನೆ ಎಡ್ಡೆ ಪ್ರಶ್ನೆ ದೈವ ದೇವೇರ್ನ ಮುಗಮೂರ್ತಿ ಮಲ್ಪನು ಶ್ರದ್ಧಾ ಭಕ್ತಿಡ್ ಮಲ್ಪಾರೆ ಸಂಕಲ್ಪ ಮಲ್ತದೆ ಮಲ್ಪನು ಕಂದ ಪ್ರಸಾದದೆ ತೊಂದೆ ಮಲ್ಪನು ಈ ಸಂದರ್ಭಡು ಅಮೆಸೂತಕ ನಿಕ್ಲಿಗೆ ಬರ್ಪುಂಡೆ ನರಮನಿ ಬರುಡೆ ಕುಟುಂಬ ಮಲ್ಲ ಇಪ್ಪುನು ಕುಟುಂಬದ ನಟ್ಟಿಪ್ಪುನು ವ್ಯಕ್ತಿ ಕುಟುಂಬ ಬುರ್ದು ಮಲ್ಪುನ ಕ್ರಮಜ್ ಅವಾಗ ಒಂಜಿ ವೇಳೆ ಅಮೆಸೂತಕ ಬತ್ತಂಡ ಅವೇನು ಬೇಲೆ ಮುಂದುವರಿಸುವರ ಅಮೆಸೂತಕ ಆಯಿನಕುಲು ಮುಟ್ಟು ದಾಯಗೆಂಡ ನಿಖಿಲೆಗ್ ಮಕ್ಕಳ ಗಟ್ಟ ಏನೇಟ ಅದ್ರ ಅಮ್ಮ ಬತ್ತನ ಮಗ ಕೆಲವರು ಅತ್ತಂಡ ಬೇತೆ ಬೇಲದ ಕಳ್ಳ ನಿಖಿಲ್ ಮಲ್ಪ 60 ಮಲ್ಪನಂಚಿತ್ತ ಏರುಳ್ಳೇರು ಅತ್ತಂಡ ಕೆಲಸದ ಸಿಬ್ಬಂದಿ ಮಲ್ತ ಅಂತೂ ಅಮೆಸೂತಕ ಬಣಪುನ ಬಾದಿಪುಂಡೆ ಅಂಚ ಭಾರಿ ಪೊರ್ಲದ ಪ್ರಶ್ನೆ ಒಂದು ಪೂರ ಬಾರಿ ಅಗತ್ಯ ಇನ್ನಿತ ದಿನ ಕುಲ್ಲ ನೆಟ್ಟಾತರ ಈ ಪೂರ ವಿಚಾರಗಳು ನಂಗೆ ಗೊತ್ತಾಗುತ್ತೆ ಇತ್ತೇನು ಸೀದಾ ಒಂಜಿ ವಿಷಯಕ್ಕೆ ಬರ್ಪೆ ದೈವದ ಕಲೆಕ್ಟ್ ಮುಗಮೂರ್ತಿ ಇಪ್ಪು ನಾವು ನಿತ್ಯ ತೂಪನೆ ಅಂಚನೆ ದೈವಗೂ ನರ್ತನಾ ಸೇವೆ ಅಂತ ಬಂದ್ಪೇರು ಅತೆ ನೇಮ ಕೋಲ ಅವಾಗ ನರ್ತನಾ ಸೇವೆಗೆ ಅತಿ ಪ್ರಾಮುಖ್ಯವಾಗಿ ನಾವು ಗಗ್ಗರ ಈ ಗಗ್ಗರ ಮಲ್ಪುನಂಚೆತ್ತನ ಕ್ರಮ ಎಂಚ ಐಟ್ ಪೂರ ನಿಖಿಲ್ ಏತ್ ನಮನೆದ ಗಗ್ಗರಳುಲ್ಲ ಐಕೊಂಜಿ ಎರಕಬಾಡ್ನ ಕ್ರಮಂಚ ಆಯ್ತು ಸ್ವರಕುಲ್ನ ವ್ಯತ್ಯಾಸದಾದ ನೆತ್ತ ಬಗೆಟ್ ಒಂಜಿ ತೆರಿಪಾಡು ಒಂಜಿ ಕರೆ ಕಾತಂದ್ರೆ ನಮಸ್ಕಾರ ಏರು ಬಾತಿರಂದಲ್ಲ ಲೋಲ್ತರದು ಅಣ್ಣ ತಿಪ್ಪೇಶ್ವರ ಸ್ವಾಮಿನ ಅಡ್ಡೆಪಾಡಿ ತಿಪ್ಪೇಶಣ್ಣ ಬಲ್ಲೆ ನಮಸ್ತೆ ಅಣ್ಣ ದೈವದ ಚಾಕ್ರಿ ಮಾಡ್ಕೊಂಡೆ ಗೊತ್ತುಂಡು ಕುഞ്ഞിರಾಮನ್ ಬಕ್ಕ ಸಂತೋಷ ಅಣ್ಣಗೆ ಮಸ್ತ್ ನಮಸ್ಕಾರ ಎಂಜುಂಡು ಸಂಘಟನೆ ತಿಪ್ಪೇಶಣ್ಣ ನಮಸ್ತೆ ಅಣ್ಣ ದಯಾನಂದಣ್ಣ ಐಟೊಂಜಿ ಕುಡೊಂಜಿ ಬಡಿತು ನಂಜಿ ಕೋಟಿ ಚೆನ್ನೈ ಮಾತ್ರ ಕುಡೊಂಜಿ ಕೋಟಿ ಬಡಿತು ಪಲಾಯನ ಕುഞ്ഞിರಾಮಣ್ಣ ಮಗೆ ಇರ್ತೀರು ಸಂದೀಪ್ ಅಣ್ಣೆ ಬಾರಿ ಎಡ್ಡೆ ಹುಡುಗಿ ಖಂಡಿತ ವಿಷಯದಾದ ಗೊತ್ತುಂಡೆ ಎಂಕಲ್ ನೆಟ್ ಇತ್ತ ಮೂಜಿ ಜನನ ಕುಲ್ಲಂಡ ಆ ಟಿವಿಡಿ ಜಾಗೆಜ್ಜಿ ರಡ್ಡು ಜನನ ಕುಲ್ಲ ಬೊಕ್ಕ ಬಾತೆರ ಸಮಯ ಎಂಕ್ಲೆ ರಡ್ಡರೆ ಗಂಟತೆ ಆರೇನು ಪಲಾಯನ ಲೆಪ್ಪೆರಂಡು ದಾದ ಗೊತ್ತುಂಡೆ ಪಲಾಯನ ಲೆಪ್ಪೆರಂಡು ಆರೇಗ ಬಂಡಾರ ಮಲ್ಲ ಪಲಾಯತೆ ಅರೆಗೊಂತ ಅಮ್ಮೆರಡದ ಬೊಕ್ಕದಂತೆ ಜ್ಞಾನ ಜಾಸ್ತಿ ಅರೆ ಗೊತ್ತಿಪ್ಪು ಅಪ್ಪ ಆರ್ನೊಟ್ಟಿಗೆ ಕುಡೋರೇನು ಬಾರ್ದ ನನ್ನರ ಕುಲ್ಲ ಎರಡು ಅಂಜನೆಕ್ಕಿತ ಮೆಗ್ಗಿಯನು ಕುಲ್ಲ ಕಡೆ ಕೊಡಿ ಮಾತ್ರ ನಡು ತುಂಡು ಬೊಕ್ಕ ನನ್ನರ ಲೆಪ್ಪೆರಂಡು ಎಂಕಲು ಅಕ್ಕ ಬೇಲೆ ಕಂಪ್ಲೀಟ್ ಫಸ್ಟ್ ಲಾಸ್ಟ್ ಮುಟ್ಟ ಒಂಜಿ ಮೇನ ಕಟ್ಟನೆ ಹಿಡ್ದು ಲಾಸ್ಟ್ ಮುಟ್ಟ ತೂತಿರಾನಿ ಪಂಡ ಮೂಲ ಸಂದೀಪಣ್ಣ ನಮ್ಮಲ್ಪ ವರ್ಕ್ಶಾಪ್ ಅವು ಒಂಜಿ ಏತೊಂಜಿ ಬಂಗ ಉಂಡು ಐಟೊಂಜಿ ಏತೊಂಜಿ ಇಂದುಂಡು ಬಂದು ಅವು ಕಣ್ಣಾರೆ ತೂಂಡ ಗೊತ್ತಾವು ಒಂಜಿ ಅಂಚ ನಕ್ಲಿಗೆ ಮಸ್ತ್ ಉಂಡು ಮುಗ ಮೂರ್ತಿ ಆಂಡ್ ಉಂಡು ಅಣ್ಣ ಮುಗ ಒಂಜಿ ಆಯರ ಏತಾಕಲ ಒಂಜಿ ಬೆಗರ್ ತಿಂಟದ ಆ ಒಂಜಿ ಬೆಟ್ಟದಾಗ ನೆತ್ತಿ ಎಂಚ ಉಂಪೇರ ಬಣ್ಣಗ ತೂನಗ ಗೊತ್ತಾವು ದಯಾನಂದಣ್ಣ ಅದೇ ಕಣ್ಣಾರೆ ತೂತೇನ್ ಕಣ್ಣಾರೆ ಈರವ್ ಕಣ್ಣಾರೆ ತೂಯಿನೆಟ್ಟು ಮುಗಮೂರ ಮಲ್ತದಾಯ ಕಾಕಲು ಕೇನ್ನಾಗ ಇರ ಕಣ್ಣು ಮುಚ್ಚಿದು ಕೊರ್ಪಾರ ಕೇನ್ ಅವ್ ತೂಯಿ ಜರಡ ಅವಳು ಚೌಕಾಸಿ ಮಲ್ಪಾರ ಈರು ತುಯ್ಯಾರಡ ಕಷ್ಟನು ತುಯ್ಯಾರಡ
ಆಕುಲು ಕೇನ್ನಾಗ ಅಂದಪ್ಪಚ್ಚ ಈತ ಬಂಗೊಂಡು ಸರಿ ಐಕ್ ಈತನಕ್ಕೆ ಈತಿ ಅಮೌಂಟ್ ಅಂತ ಎತ್ತ ಕೊರ್ಬಾರ್ದು ಒಂಜು ವೇಳೆ ತುಯಿ ಜರಡ ಒಂದು ದಾಯಿಗೆ ಅಂತ ಕಮ್ಮಿ ಅಲ್ಬಲೆ ಬಲ ಅತೆ ಆ ಪರಿಶ್ರಮದ ಪಿರವುಡು ತಿಪ್ಪೇಶನ್ನ ಅಕಲ್ನ ಪರಿಶ್ರಮದ ಪಿರವುಡು ಒಂಜಿ ಗುರುಬಲ ಇಪ್ಪುಂಡು ಐತೊಟ್ಟಿಗೆ ಅಕಲ್ನ ಶ್ರದ್ಧೆ ಇಪ್ಪುಂಡು ಐತೊಟ್ಟಿಗೆ ಕಸುಬುದ ಮಿತ್ತಿತ್ತಿನಂಚಿತ್ತನ ಭಕ್ತಿ ಇಪ್ಪುಂಡು ಅತೆ ಅವು ಸೇರಿಂಡ ಮಾತ್ರ ಆ ಬಾರಿ ಪೊರ್ಲಾಪುಂಡು ಬೊಕ್ಕೊಂಜಿ ವಿಶೇಷದಾದ ಕೆಂಡ ತಿಪ್ಪೇಶಣ್ಣ ಸಂದೀಪ್ ಅಣ್ಣೆಲ್ಲ ಸಂತೋಷ್ ಅಣ್ಣೆಲ್ಲ ಅಕಲು ರಡ್ಡು ಜನಲ ಬಜಿ ಸಾಧು ಬಜಿ ಸಾಫ್ಟ್ ಅಕಲು ವಾ ಕಾರಣಗ್ಲೆ ಅಕಲೆ ಕೋಪ ಬರಂದು ಖಾಲಿ ತೆಲಿಕ್ಕೇನೆ ಬೇಲ ಮಲ್ಪುಗ ಪಪ್ಪ ಬರ್ಪೇರು ಆರು ಅವಲುಲ್ಲೇರು ಇಂಚ ಬುರ್ದು ಒಂಜಿ ಶಬ್ದ ಅಕಲು ಯಾನ ಮಸ್ತ್ ಅಕಲ್ನ ಸಂಪರ್ಕ ಹೊಡಿತೇನೆ ವಾ ಕಾರಣ ರಡ್ಡು ಜನಲ ಒಂಜಿ ಬಾರಿ ಎಡ್ಡೆ ಆ ಮಟ್ಟಿಗೆ ಯಾನ ತೂತನ ಅಂಚಾದ ದುಂಬದ ಸಂದೀಪ್ ಅನ್ನ ಲೆಪ್ಪುಗ ಎಡ್ಡೆ ತುಲೆ ಉಂದು ನಿಕ್ಲೆ ಕೊರ್ಪು ನಂಚಿತ್ತಿನ ಒಂಜಿ ಮಲ್ಲ ಇನಾಮ್ ಇತ್ತ ಇರಗ ಕುಂಜಿರಾಮಂಡ್ರಿನ ಈರ್ನ ಬೇಲೆ ತೂದೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ರಾಜ್ಯದ ಪುರಸ್ಕಾರ ಕೊಡ್ತಂಡಿರಿ ದಯಕೆಂಡ ಅವು ಇರೆಗತ್ತು ಈರ್ನ ಇಡೀ ವಂಶಾವಳಿಗೆ ಬತ್ತನಂಚಿತ್ತನ ಕೊಡುಗೆ ಪ್ರಪ್ರಥಮ ತಿಕ್ಕನವು ಅತೆ ಅಪಗಾವಿನ ತಿಕ್ಕದಂಡು ಇದು ಈ ಪ್ರಶಸ್ತಿ ಐದುಲ ಮಲ್ಲವು ಎಂಜಗೆಂಡ ಜನಕುಲು ನಿಕುಲು ಮಲ್ತಿನ ಬೇಲೆ ನೆಂಪುದಿದು ಆತ ಬಂಗೊಂಡು ಬಣ್ಪನ ಒರಿ ನೇಮ ಕಟ್ಟುನು ಏತು ಬಂಗೊಂಡಕ್ಲೆ ನೇಮ ಆತ ಪುದೆತು ಮೇರೆ ಪನ್ನಗ ಎಂಕಲ್ನ ಅರ್ಧ ಬೇನೆ ಕಮ್ಮಿ ಆಗ ನಿಕ್ಲೆಗ್ಲಂಚನೆ ಆ ಸಮಾಧಾನ ಮಲ್ತಿನ ಸಾರ್ಥಕತೆ ಬರ್ಕೊಂಡು ಇತ್ತೆ ಸಂತೋಷಣ್ಣ ಈರು ವೃತ್ತಿಡು ಪೋಡಾಯಿನಂಚುತ್ತನ ಸಾಧಿ ಬೇತೆತ್ತನ ಎ ಸಿ ಮೆಕ್ಯಾನಿಕ್ ಪಂಡ ಸಂಪು ಮಲ್ಪುನ ಕೆಲಸ ಅಂತ ಈ ಬೆಚ್ಚೋಗು ದಾಯ ಬತ್ತಾರೆ ನೆತ್ತೇಡು ಬತ್ತು ಬೇರೆ ಬಂತೀನಿ ಫಸ್ಟ್ ಈ ಬೇಲೆ ಪುರ ಬಂಗಾದ ಬಂದು ದುಮ್ಮದಾರ್ನ ಅರ್ನ ಕಾಲಡ್ ತೂತಿನ ಅಂಚ ಅಂಚ ಬಂಡೆ ರಡ್ಡು ಜನ ಒಂಜೆ ನೆಟ್ಟು ಬೊರ್ಚಿ ಬಂದು ಪಲಾಯಲ ಮೆಗ್ಗೆಲ್ ರಡ್ಡು ಜನ ಬೊರ್ಚಿ ನೆಟ್ಟು ಬೊರ್ಚಿ ಎಸಿ ಮಲ್ಪ ಮಾರೆ ಅತನ ಇಂಜಿನಿಯರ್ ಬಂದತ್ತು ಇಂಜಿನಿಯರ್ ಅಂಚ ಅಣ್ಣೆ ನೆಟ್ಟು ಈ ಬೇಲೆಡು ಅಂತಿ ಜಾನು ಬೇತೆ ಏಸಿದ ನೆಟ್ಟು ಬರಬಹುದು ಹೌದಾದ ಗೊತ್ತು ಜೀವಕ ನೆತ್ತೇಡ ಪರಂಪರೆ ಅದು ನೆಕ್ಕೆ ಹೋಯ್ತಂಡು ನೆಕ್ಕೆ ಬತ್ತನು ನೆಟ್ಟೆ ಕಂಟಿನ್ಯೂ ನೆಟ್ಟು ದುಂಪಾಯ ಭಾರಿ ಎಡ್ಡೆ ನಮಸ್ಕಾರ ಏರು ಪಾತ್ರಂದೆಲ್ಲ ರೋಲ್ತರದು ಹಲೋ ಹಾ ಸೋಮಶೇಖರ್ ಕೊತ್ತಾರ ಪಲ್ಲೆ ಪಲ್ಲೆ ಸೋಮಶೇಖರ ಅಣ್ಣ ಪಲ್ಲೆ 3 ಜನ ಸಣ್ಣಲ್ಲಿ ಮಲ್ಲ ಸ್ವಲ್ಪ ಗುರುಸ್ವಾಮಿ ಸಂದೀಪನ ಸಂತೋಷ್ ಕೈತಡ್ದು ಕುಯಿನಲ್ಲಿ ಬಾರಿ ಮತ್ತು ಮಲ್ಲ ಕೆಲಸ ಮಾಡ್ತೀವಿ ಆಂಡಲ ಒಂಜಿ ಗಾದೆ ಉಂಟತೆ 6ಕ್ಕೆ ಏರಲಿಲ್ಲ 3ಕ್ಕೆ ಇಳಿಯಲಿಲ್ಲ ಅದೇ ಪರಿಸ್ಥಿತಿ ಒಳ್ಳೇದು ಅಕುಲು ಏರಿಂಡ ಬಕ ನಮ್ಮ ಕೈಗೆ ತಿಕ್ಕು ಜೇರಿ ಎನ್ನ ಒಂಜಿ ಪ್ರಶ್ನೆ ಉಂಟು ಪ್ರಶ್ನೆ ಒಂಜಿ ಬಂದ ಬಲ್ಲೆ ಈತ ಈ ಮುಖ ಮೂರ್ತಿ ಮಾತ ಮಂತ್ರ ಇರತ್ತೆ ಮಂತ್ರದಾಯಿ ಬೊಕ್ಕ ಆ ಮುಖ ಮೂರ್ತಿ ಪ್ರತಿಷ್ಠಾಪನೆ ಮಂತ್ರ ಕಳೆ ಬರ್ಬೋದು ಈ ಕಲೆ ಮುಖಮೂರ್ತಿ ಮಂತ್ರನಿಂದ ಅವರನ್ನ ಆರಾಧನೆ ಅತ್ತೆ ಸ್ಥಾಪನೆ ಮಂತ್ರನೆ ವಿಷಯ ನನಗೆ ಪ್ರಶ್ನೆದಾದ ಬಂಡ ಈ ಕಲ್ಲುಟ್ಟಿ ಮಂತ್ರ ದೇವತೆ ಕೊರತಿ ಇಂಚಿನ ದೇವಿ ದೇವತೆ ಮಕ್ಕಳು ಮೂರ್ತಿನ ಕೆತ್ತಿನಾಗ ಐಕ ವ್ಯತ್ಯಾಸ ಎಂಚ ಬರ್ಕೊಂಡು ಆ ಮೂರ್ತಿಗೆ ಮುಖನ ಭಾವನೆಲು ವಿದಯ ಬರ್ಕೊಂಡ ಅವು ಎಂಚ ಮೂರ್ತಿ ಅದು ನಮ್ಮ ತೋಜಿ ಬರ್ಕೊಂಡು ಬಂದಿದೆ ಎನ್ನ ಪ್ರಶ್ನೆ ಎಡ್ಡೆ ಪ್ರಶ್ನೆ ತುಲೆ ಒಂಜಿನೇದಾದ ಒಂದು ಬಾರಿ ಸೂಕ್ಷ್ಮ ವಿಚಾರ ಒಂಜಿನೇದಾದ ನಿಕ್ಕುಲು ಈ ಒಂಜಿ ಮೂರ್ತಿలను ನಿಕ್ಕುಲು ಮಲ್ಪನ ಮೂರ್ತಿలను ಮಲ್ಪುನಾಗ ಐಕೊಂಜಿ ಕಲೆ ಬರ್ಪುಂಡು ಒಂದು ಬಣ್ಪ ಅವು ನಿಖುಲ್ ಬಾಡ್ನ ಗಂಧ ಪ್ರಸಾದದ್ದು ನಿಖುಲ್ ಮಲ್ಪನ ನಿಷ್ಠಿಡು ವಿರುತೊಟ್ಟು ಅತ್ತಂಡ ಒಂಜಿ ನಿಖಿಲ್ನ ಪೂರ್ವ ಹಿರಿಯರು ಕೊರನಂಚಿತ್ತನ ಗುರುವ ಅನುಗ್ರಹಡ್ ಒಂಜಿ ಬರ್ಪುಂಡು ಅವು ನಿಖಿಲ್ನ ಆರು ಬಣ್ಪುನೆ ನಿಖಿಲ ನಿಷ್ಠೆಡ ಅತ್ತನ ಕ್ಷೇತ್ರದ ದೈವದ ಕಲಾಕಾರನೆ ಕಡ ಅತ್ತೆ ಅವಳು ಮಲ್ಪವು ನಕಲ್ನ ಒಂಜಿ ಶ್ರದ್ಧೆಡ ಒಯ್ತು ಬರ್ಪನೆ ನಿಜಾದ ಬಂಡ ಆಯ್ತ ಮಲ್ಪನ ಎಂಚಲ ಬರ್ಪುಣ ಆಯ್ತ ಒಂಜಿ ಕಲಾಕಾರಣ ಕೊರು ಆವಡಿಂದ ಬಂಡದ ನಮ್ಮದು ಕೊರು ಅಡ ಅಕ್ಕಲು ಅವಿನ ಆರಾಧನೆ ಮಲ್ಪಿರ್ತಲ್ಲಿ ಅಕ್ಕಲ ಮುಖಾಂತರ ಪುನವು ಅವಿನ ನಿಷ್ಠೆಡ್ ಓ ರೀತಿ ಅವಿನ ಆರಾಧನೆ ಮಲ್ಪೇರು ಅಕ್ಕಲ ದೈವಗ ಬೂಡ್ತಿಲಕ ಮಲ್ಪೇರ ದೈವ ನಿಗಳ ಮಿತ್ತು ಮೊಕೆಡುಂಡ ಅಪ್ಪ ಅವಳು ಗೊತ್ತಾಪನೆ ನಮ್ಮ ಕೊನೋದು ಮೂಜಿ ಪರ್ವ ಮತ ಕರೆನ ಅಕ್ಕಲ ಜಡ್ಡೆತನ ತೋಜುಂಡು ಅಪ್ಪ ಎಂಕಲ್ ನಂಬಿನ ಎಂಕಲ್ ಹತ್ತವು ಅವು ಅಕಲ ನಮಗೆ ಮಿತ್ತು ಅಕಲ ದೈವ ಅಕಲ ಎಂಕಲ ನಿಷ್ಠೆ ಎಂಕಲ್ ತೂಪನೆ ಎಂಕಲ ನಿಷ್ಠೆ ಕೊಡ್ತು ಕೋರಿಯ ಅದು ಎಂಕಲೆಗೆ ಮನ ಪ್ರಾರ್ಥನೆ ಲಾಸ್ಟ್ ಫೈನಲ್ ಅನಾಗ ಗೊತ್ತಾವ
ಎಂಕಲ ನಿಷ್ಠ ಇಟ್ಟು ಭಕ್ತಿಡು ಮೂರ್ತಿ ಆತನ ಬಂದು ಬಕ್ಕದ ಅಲ್ಪ ಹಾಕಲು ಅಕಲ ಆಚರಣೆ ಎಂಚ ವರ್ಪುನು ಆ ನೆಟ್ಟು ಅಕಲ್ನ ಶ್ರದ್ಧೆ ಅಕಲ ನಂಬಿಕೆ ಅದ ಮಿತ್ತೆ ಐಕೊಂಜಿ ಎಲ್ಲೇ ಉದಾಹರಣೆ ಕೊರ್ಪುಂಡ ಜನಕ್ಲೆಗೆ ಒಂಜಿ ರಂಜನೆಗೂ ಒಂಜಿ ನಡತ್ತಿನ ವಾಸ್ತವ ಕತೆ ಪನ್ಕ ತಾರಬರಿಟ್ಟು ಕರಂಬಾರ ತಾರಬರಿ ಕ್ಷೇತ್ರ ಜುಮಾದಿಗೆ ಪಾಲೆದ ಮುಗ ಇತ್ತಂದ ಆ ಪಾಲೆದ ಮುಗ ದೆಪ್ಪುಡು ಬೊಳ್ಳಿದ ಮುಗ ನಾಟಾವುಡು ಪಣಪನಂಚಿತ್ತಿನ ಊರ್ದ ಕುಲಿ ಎನ್ನುವೆ ಆವಾಗ ತೀರ್ಥಕರ್ತ ಪನವತ್ತೊಳಗೆ ನಾಡರಸು ಮಿತ್ತಕರ್ತ ಪನವೆತ್ತೊಳಗೆ ದೈವ ಮಂಜು ಅವೇನು ಪಣವೆತ್ತೊಳಗೆ ಮಲ್ಪೇರು ಮುಗತ್ತ ಬೇಲೆ ಬೆನೊಡು ಈರ್ನ ಎಕಡ ಬಣ್ಣಕ್ಕೆ ಬರ್ಪುಣ ಅಪ್ಪಾಗ ಏರು ಮಲ್ಪುನು ಬೀರು ಆಚಾರಿ ಮಗೆ ಬಿರ್ಮನಾಚಾರಿ ಮಲ್ಪುನು ಪಣದ ಅರೆಗೆ ಓಲೆ ಮಾನಿ ಅದು ಬರ್ಪೇರು ಮಲ್ಪುಂಡ ಬೆನ್ಪುನೋಲು ಅಪ್ಪಾಗ ತಿದ್ಯ ಕಂಬಲಡೆ ಬೆನ್ಪುನು ಕೊಟ್ಟೆ ಕಟ್ಟದ ಅವಲೇ ಮಲ್ಪುನು ಅವಲು ಮಲ್ಪುನು ಕೊಟ್ಟೆ ಕಟ್ಟದ ಕಾಪುಡತ್ತೆ ಮಲ್ಪುನ ಒಳ್ಳಿದ ಬೇಲೆ ಮಲ್ಪ ಕಾಪುಡತ್ತೆ ಕಾಪುನ ಇಂಚ ಕಾಪುನಾಗ ಮಾಯ ಅಲ್ತ ಇಲ್ಲದಕ್ಲೆಗೆ ನೇಲಿಯ ಸಂಕಟ ಬಾಡುವೆ ನೇಲಿಯ ಸಂಕಟ ಬಂಡ ಜಪ್ಪೆರೆ ಜಪ್ಪೆ ಅಂಚ ಮಲ್ತದ್ದು ಮುಗ್ಗೋನು ಇಂಬೇರು ಒಪ್ಪಿತು ಕೊರ್ಪೇರು ಭಾರಿ ಪೊರ್ಲದ ಮುಗ ಆದಿಪುಂಡು ಬೊಳ್ಳಿದ ಮುಗ ಅವೇನು ಒಪ್ಪಿತು ಕೊರ್ನಾಗ ದೈವ ಕೇನುಡು ಬಿರ್ಮನಾಚಾರ್ಯಡ ಕಠಿಣೆ ಮೊಡೆ ಕೇಂಡು ಮುಗ ಕಟ್ಟುದಾದ ಬುಳ್ಳೆ ಕೊರ್ನಾಗ ಕೇನುಡು ಎಂಚ ಬಿರ್ಮನಾಚಾರ್ಯ ಎನ್ನ ಮುಗ ಮಲ್ತದ ನೆಟ್ಟು ಅಲೆಪು ತಲೆಪು ಮಲ್ತನ ದಲ ಅಲೆಪುಂಟ ತಲೆಪುಂಟ ಅಪ್ಪ ಕೊಂಚ ಅಸಡ್ಡೆಡ್ ಪನ್ಪ ಎನ್ನ ಗುರುದು ನೆತ್ತ ಅನ್ವಯ ಯಾನ ಮಲ್ತದೆ ಅಲೆಪು ಲಜ್ಜಿ ತಲೆಪು ಲಜ್ಜಿ ಪಂಡಿ ಬೇಲೆ ಪಾಡಿನುಪ್ಪು ಪಂಡದೇನು ನಗಣ್ಯ ಮಲ್ತೆ ಪಣ್ಪೇರು ಅಪಗ ದೈವ ಪಣ್ಪುಂಡು ಅಂಚಿತ್ತಿನ ವಿಚಾರ ಅಂದುಡ ಎನ್ನ ಕಂಬುಲದ ಕಟ್ಟಪುನಿ ಕಡತ್ತು ಪೋಪತ್ತ ಕಡತ್ತು ಪೋನಗ ದುಂಬದ ಕಾಲು ಡೆಂಚಗೆಂಡ ಕಾಲಿ ನಿಕುಲು ಬತ್ತ ಅಡೆ ಒಪ್ಪಿಯನು ನಿಕಲ್ ಅಲ್ತ ಪತವ ಒಪ್ಪಿನ ಅಲ್ತ ಕ್ರಮ ಆ ನಿಕುಲು ಅವಳು ಒಪ್ಪಿಯನು ಒಪ್ಪಿನಾಗ ನಿಕಲ ಸಂಸಾರ ಇಪ್ಪೆರಡು ಅಪ್ಪೆ ಸಂಸಾರ ಸೇರ್ರೆನು ಒಂದು ದುಂಬದ ಒಂದು ದಾಖಲೆ ಆಯ್ತ ನಾವು ಸೇರ್ನಾಗ ಅಪ್ಪೆ ಪೂರ ಇಪ್ಪೇರು ಅವಳು ಕಂಬುಲದ ಕಟ್ಟಬುನಿ ಕಡಪುನಾಗ ಬೊಳಿಯ ನೆರೆ ಕಾರುವೆ ಕರಿಯ ನೆರೆ ಸಿಗುವೆ ಅಪ್ಪಗ ಅಪ್ಪೆ ತರ್ಕೊಂದು ಕಣಂತ ಜುಮಾದಿನ ಕಾರಮದಲ್ಲಿ ಪಾಡ್ದು ಬುಳಿಪುನು ಎನ್ನ ಬಾಲೆದ ಒರ್ಕಡೆ ಜೀವ ಒರ್ತು ಕೊರಿಯಡ ಜುಮಾದಿಯೇ ಈ ಬೊಳ್ಳಿನ ಮುಗಕ್ಕೆ ಎನ್ನ ಓಲೆದ ಬಂಗರಿನ ನಾಲೈ ಬಾಡುವೆ ಅಂತ ಬಂಗರಿನ ನಾಲೈ ಬಾಡುವೆ ಅಂತ ಅಪ್ಪಗನೆ ಕೂಚಿದ ನೀರು ಬಟ್ಟಾಲ್ದ ಗಂದಡೆ ಅಪ್ಪೆ ಭಕ್ತಿಗೆ ಒಲಿದು ಆ ಬಾಲೆನ ಲಕ್ಕವೆ ಆಯನ ಪಂಡ ಭಿನ್ನಾನ ಕಾರಣ ಬಿರ್ಮನಾಚನ ಲಕ್ಕವೆ ಇನಿಕ್ಕಲ ಆ ಓಲೆದ ನಾಲೈ ಉಂಡತ್ತೆ ತರೆಕು ಕಟ್ಟುಂಡ ಮೂಂಕುಗ ಹಾಕೊಂಡು ಆತು ಮಲ್ಲ ನಾಲೈ ಅಪ್ಪಂಡ ದುಂಬುದಾರನ ಕೆಬಿತ್ತ ಓಲೆ ಎತ್ತು ಮಲ್ಲ ಏನು ದಾಯ ಬನ್ಪಿನಿಗೆಂಡ ಈ ನೆಕ್ಕ ಆತು ಪರಂಪರೆಂಡು ನಿಖಲ್ ನೆಕ್ಕಂದು ಯಾಂಪಣ್ಣ ಆ ಘಟನೆನು ಬಣ್ಪಿನತ್ತು ಅವಳು ನಿಖುಲು ಅವೇನು ಮಲ್ಪೊಡ್ಡ ವಾಕ್ರಮಂಡು ಕೊಟ್ಟೆ ಕಟ್ಟುಡು ಆ ಕೊಟ್ಟೆಡನ್ನು ಬೊಕ್ಕೊರಿ ತುಯ್ಯರಜ್ಜಿ ದಯಕೆಂಡ ತುಯಿನೆಕ್ಕೊಂಜಿ ಪಣಪುನ ಕ್ರಮಂಡು ಅವೇ ಭಿನ್ನ ಹಾಕೊಂಡು ಯಾನ್ ಬನ್ನಿ ಒಡಕ್ ಬಣ್ಪುನವು ಒಂದು ಈ ಪೂರ ಕತೆಕ್ಲೆ ನಮ್ಮ ತೆರಿಪಂಡ ಮಾತ್ರ ಜನಕ್ಲೆ ಗೊತ್ತಾವ ಕೆಲವು ಜನ ನಾಲೈ ಸರಿ ಪೂಜೆ ಪಂಡ ನಾಲೈದ ಬರ್ತೆ ಪಂಡ ಗುಂಜರಾಮಣ್ಣ ಹೌದಾ ಐತಿನಿ ಮಂಡ ಅಡೆಗೆ ಆಂಡ ಅಡೆಗೀರ್ನ ಏಕಾಗ್ರತೆ ಎಲ್ಲ ತತ್ತಂಡು ಮಲ್ಪ ನಡುಟು ಅಂಚಪುರ ಕೊಟ್ಟೆ ಕಟ್ಟುನ ಕ್ರಮ ಕೊಟ್ಟೆದಲ್ಲಿ ಬೊಕ್ಕೊರಿ ತುಯರೆಜ್ಜಿ ಅತೆ ಇಂಚ ಪೂರ ಮಲ್ಪುನ ಕ್ರಮ ದುಂಬಿತ್ತುಂಡು ಅತೆ ಅವುದಾಯ ಅಪ್ಪೆ ಬಾಲೆಲು ಇಪ್ಪುನದಾಯೆ ಆಯ್ಗು ಪುರ್ತು ತೆನಸುಗೊರು ವಂಜಿಗೆ ಆವಡು ಬಾಜಿಲ ಆವಡು ಒಂದು ಪೂರ ಸಂಧಿಪಾರ್ದನುಡು ಉಲ್ಲೇಖಂಡು ಒಂದು ಸಂಧಿಪಾರ್ದನುಡು ಈ ಬಗೆಟ್ಟು ಉಲ್ಲೇಖಂಡು ಅಂಚಾಯನಿಟ್ಟು ಅವರ ನಿಕ್ಕಲ್ನ ಒಂಜಿ ಶ್ರೇಷ್ಠ ಒಂಜಿ ಕಾಯಕ ದೈವ ಅವಳು ಒಪ್ಪಿತೊನ್ನಂಚಿತ್ತನ ಕ್ರಮ ಅವರ ಬಾರಿ ಅದ್ಭುತ ದುಂಬದ ಕಾಲ ಎಂಗಲ ಅಮ್ಮಲ ಬೋಂತೇರು ಅಮೇರೊಟ್ಟಿಗೆ ಅಪ್ಪ ಗುರುಪುರ ಕೈಕಂಬ ಅಂಚಿ ಮಾತ ಅಲ್ಲಿಡು ಮುಖ ಮತ ಕೊನ ನಂಗ ಅಮ್ಮಲ ಬೋಂತು ಪಣ ಅಪ್ಪ ಆ ಟೈಮಲ್ಲಿ ಬೋರ್ಡ್ ಒಂದು ದೇವಲ್ಲ ಎಪ್ಪುವ ಅಂತ ಭಿನ್ನ ಕಾರಣ ಕಾಲಿ ಪೋವಂಡತ್ತು ಅಕಲೆಗ ಮರ್ಯಾದಿಲ ಮಾತ ಎಂಗ್ಲ ಮತ ಕೊರ್ಪುನ ಹೋದ ಅಪ್ಪ ಎಲ್ಲಿ ಬಾಲ ಅಂತ ಇತ್ತದ ಕಾಲ ಇತ್ತದ ಕಾಲಿ ಅವಳು ಕೊರ್ಪುನೆ ಮುಗ ಮುರ್ಕಾಯಿನ ಚಿತ್ತನ ಅರಿ ಮಾತ್ರ ಉಪ್ಪು ಪುಳಿ ಮುಂಚಿ ತಾರೈ ಪೂರ ಕೊರ್ಪುನ ಕ್ರಮ ದುಂಬದ ಪದ್ಧತಿ ಇತ್ತುಂಡು ಗೆ ಇತ್ತಂಡತೆ ಅಂತ ಇತ್ತದಾದ ಹಾಕೊಂಡು ಇತ್ತೆ ಒಂಜಿ ರೀತಿ ಬಿಸಿನೆಸ್ ಲೆಕ್ಕ ಪುರ್ಸೊತ್ತಿಜ್ಜಿ ಜನಕ್ಕೆ ಅತೆ ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತರದು ಕೇನೊಂದಿಜ್ಜಿ ಹಲೋ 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 ಪನ್ಲೆ ತುಳುವ ಬುಳ್ಳಿ ದಯಾನಂದ್ ಕತ್ತಲ್ ಸಾರ್ರೆಗೆ ಸೊಲ್ಮೇಲು ಯಾನ ಕದ್ರಿದ ಕೃಷ್ಣಾಡಿಗೆ ಬಾತಿರ್ನು ಅಡ್ಡಬುರುಂಡೆ ಉಳ್ಳಾಯ ಎನ್ನ ಅಪ್ಪೆಗೆ ಪೂಜೆ ಅಲ್ಪನಾರಿ ಬಟ್ರೆ ಅಣ್ಣರೇ ಎಂಕಲ ವೃತ್ತಿ ವಿಶ್ವಕಪ್ ಮೇರೆ ಎಂಕ್ಲೆಗೆ ಬಾರಿ ಮುಟ್ಟ ದಯಾನಂದ ಅಣ್ಣ ಓಹೋ
ದಯಪಂಡ ಒಂಜಿ ಇಲ್ಲಕ್ಕೆಲ ಆವಡು ಅಥವಾ ಒಂಜಿ ಮದ್ಮೆ ಆವಡು ಒಂಜಿ ಉಪನಯನ ಆವಡು ಅದಕ್ಕೆ ಪ್ರತಿಯೊಂದು ವಿಷಯಗಳ ವಿಶ್ವಕರ್ಮರ ಒಂಜಿ ಸಮುದಾಯದ ಒಂಜಿ ಅನನ್ಯವಾದಂಚಿನ ಕೊಡುಗೆ ಉಂಟು. ನಮ್ಮ ಮದ್ಮೆ ಮಲ್ಪುನಗ ನಿಶ್ಚಯ ತಾಂಬೂಲ ಮಲ್ಪುನ ಸಂದರ್ಭೋಡು ಕರಿಮಣಿಗೆ ತಾಳಿಗುಂಡು ಪಾಡುನ ಒಂಜಿ ಒಂಜಿ ಕತ್ಲೆ ಉಂಟು. ಅವಾಗ ಆ ನಿಶ್ಚಯದಾರಿ ಹೋದು ವಿಶ್ವಕರ್ಮೇರ್ನ ಆ ಒಂಜಿ ಆಚಾರ ನಡೆಪೋದು ಕರಿಮಣಿ ಮಲ್ಪುನ ಒಂಜಿ ದಿನ ಪಂಡದು ಅವಳು ಮಲ್ಪರೆ ಉಂಟು. ಮದ್ಮೆದ ದುಮ್ನಾನಿ ಆರು ಆ ಕರಿಮಣಿನ ಕಲಪನ ಕ್ರಮ ಉಂಟು. ನನ್ನ ಉಪನಯನ ಸಂಸ್ಕಾರ ಮಲ್ಪುನಂಚಿನ ಸಂದರ್ಭಗಳು ಆ ಆಚಾರಲು ಬರ್ತದ ಆ ಒಟ್ಟಕ್ಕೂ ಕೆಜಿ ಕುತ್ತಾರೆ ಉಂಟು. ಕೆಜಿ ಕುತ್ತಾರೆ ಒಂಜಿ ಮುಹೂರ್ತ ಅಲ್ಲೊಂದು ನನ್ನ ಆ ಒಂಜಿ ಇಲ್ಲಕ್ಕೆಲ್ಲ ಸಂದರ್ಭಡು ಇಲ್ಲು ಬುಡ್ದು ಕುರುಪುನಂಚಿನ ಸಂದರ್ಭಡು ಆ ಆಚಾರರು ಇಲ್ಲು ಬುಡ್ದು ಕೊರೋಡ ಆಯಂಚಿನ ವಿಷಯ ಇತ್ತೇನಾಗ ಇಲ್ಲದ ಯಜಮಾನಿ ಆ ಆಚಾರಲಿಗೆ ಒಂಜಿ ಪೊರ್ಲುದ ಒಂಜಿ ಬಹುಮಾನ ಕೊರ್ದು ಸಂತೋಷಡು ಆರು ಇಲ್ಲು ಬುಡ್ದು ಕೊಡ್ತಾ ಅಂತ ನಾರೊಂದು ಕೊಂಚ ಮೂಜಿ ಗೀಟು ಪಾಡ್ರಿ ಇಲ್ಲು ಬುಡ್ದು ಕೊಡ್ತಾ ಪಂಪಿನ ಒಂಜಿ ಆ ಮೂಜಿ ಗೀಟು ಉಂಡತೆ ಇಂದು ತ್ರಿಮೂರ್ತಿಗಳ ಒಂಜಿ ಸಿಗ್ನೇಚರ್ ಸಮಾನ ಅಂದಿ ಅಂಪಂತೆ ಐತೊಟ್ಟಿಗೆ ಅಡ್ಡಗೆರೆ ಮಾಡುವರಿಗೆ ತಣ್ಣರೆ ಅಕಲು ಒಂಜಿ ಆ ಇಲ್ಲು ಬುಡ್ದು ಕೊಡ್ತಾ ಅಂದ ಒಂಜಿ ಸಂತೋಷಗಳು ಒಂಜಿ ಪಾಡುನ ಗೆರೆ ಉಂಡತೆ ಆ ಇಲ್ಲು ಸರ್ವತೋಮುಖಮಾಯಂಚಿನ ಉನ್ನತಿಗೆ ಅವು ಕಾರಣ ಅಂಚಾರುಪ್ಪನಗ ಉವೇ ಸಂದರ್ಭಡ್ಲ ದೈವ ದೇವರನ್ನ ಮನೆ ಮಂಚ ಬುಡ್ದು ಕೊರ್ನಗ ಅಥವಾ ಮುಖಮೂರ್ತಿ ಬುಡ್ದು ಕೊರ್ನಗ ಅಥವಾ ಇಲ್ಲು ಕೆಲಸ ಸಂದರ್ಭ ಇಲ್ಲು ಕೊರ್ನಗ ದೇವಸ್ಥಾನ ಬುಡ್ದು ಕೊರ್ನಂಚಿನ ಆ ಸಂದರ್ಭ ಉವೇ ಸಂದರ್ಭಡ್ಲ ವಿಶ್ವಕರ್ಮ ಸಮುದಾಯನ ಬೇಜಾರು ಮಲ್ಪರೆ ತುಲ್ಲಿ ಬಂದಿರಂಚಿನ ಒಂದು ಶಾಸ್ತ್ರದ ನಿಯಮ ಉಂಟು. ಅಂಚಾದ ಪುನಃ ಅಷ್ಟು ಸಂತೋಷರು ಬುಡ್ದು ಕೊರ್ನುಂದ ಮಾತ್ರ ಬೊಕ್ಕದ ವೈದಿಕ ಕಾರ್ಯಕ್ರಮ ದಾರಿ ಬಣ್ಣನಾಗ ಒಂಜಿ ಸಂದರ್ಭ ಎಂಕುಲು ಆ ಇಲ್ಲದ ದೈವ ದೇವರನ್ನ ಕಾರ್ಯಕ್ರಮ ಮಲ್ಪುನಗ ಮುಖಮೂರ್ತಿದ ಒಂಜಿ ಸಂಕೋಚ ಮಲ್ಪುನಗ ಅಜ್ವಾಸ ಎಂಕುಲು ಯಜಮಾನದ ಕೇನ್ಯರೆ ಉಂಡು ವಿಶ್ವಕರ್ಮೆಯರಿಗೆ ಶಿಲ್ಪಿಲಿಗೆ ಸಂದು ನಂಚಿನ ಸಂದು ಅಂದು ವೇಳ ಸಂದಾಯ ಆತಿಜಿಂದ ಅಂಡ ಆವಾಹನ ವಿಶ್ವಕರ್ಮ ಸಮುದಾಯಕ್ಕೂ ಆಯ್ತು ಒಂಜಿ ಎನ್ಮೆದಾತ ಬೇಜಾರ ಅಂದಲ್ಲ ಆ ದೈವನ ಆವಾಹನೆ ಮಲ್ಪುನಕ ದೈವ ಬರಿ ಎರಕ್ಕೆ ಏನಿಸಿ ಅವಾಗ ಅವು ಸಂತೋಷಡು ಬುಡ್ದು ಕೊರ್ನ ಮಾತ್ರ ಪುಸ್ತದ ಪ್ರಕೃತಿ ಅಂಚಾದ ಪುನಗ ವಿಶ್ವಕರ್ಮ ಸಮುದಾಯ ಒಂಜಿ ಮಲ್ಲ ಒಂಜಿ ಕಲುಟ್ಟು ಒಂಜಿ ಬೋಡಾಯಿನ ಸಮುದಾಯ ನನ್ನ ಇದೇ ಕಡೆ ಕದ್ರಿ ದೇವಸ್ಥಾನದ ವಿಷಯ ಉಂಡರು ಆ ಒಂಜಿ ತುಲಕೇಶ್ವರನ ಬೊಕ್ಕ ಮಂಜುಶ್ರೀ ಬೊಕ್ಕ ವ್ಯಾಸಮುನಿನ ಒಂಜಿ ವಿಗ್ರಹ ಬೊಕ್ಕ ಅವ್ಳು ಎದುರು ಒಂಜಿ ಕಂಚಿದೀಪ ಸ್ತಂಭ ಉಂಡು ಅಪಗಾಂಡ ಆ ಕಂಚಿದೀಪ ಸ್ತಂಭದ ಒಂಜಿ ಅದ್ಭುತವಾದ ಪರಿಕಲ್ಪನೆ ಅವಾಗ ಆ ಯಂತ್ರಲ ಇತ್ತಿ ವಿಶ್ವಕರ್ಮ ಸಮುದಾಯದ ಕುಲ ಆ ಸಮಯಡು ಏತೋ ಸಮಯ ತುಂಬು ಆತ ಪೂರ್ವದ ಒಂಜಿ ಕಂಚಿದೀಪ ಮುಕ್ಕೋಡುಂದ ಅಂತ ಆಯ್ತು ತುಲೆ ಅದೇನು ತಿರುಗಡೆ ಮುಖಾಷ್ಟವಾದ ಎಂದೆತ್ತರೆ ಹಾಕೊಂಡು ಆಯ್ತು ಓಡಮುಟ ಬುದ್ಧಿವಂತಿಕೆ ಪಣ್ಣುಂದ ಆಯ್ತಾ ತಿರ್ಗಣೆ ಉಲ್ಟ ತಿರ್ಗಣೆ ಉದಾಹರಣೆಗೆ ನಮ್ಮ ಅದನ್ನು ತಿರ್ಗಾ ಹಾಕಿಸ್ತಾರೆ ಅದೇನು ನಮ್ಮ ಥ್ರೆಡ್ ರಡ್ ಉಂಡು ಸಂತೋಷನ ದುಡ್ಡುಕು ಲೆಫ್ಟ್ ಹ್ಯಾಂಡ್ ಥ್ರೆಡ್ ರೈಟ್ ಹ್ಯಾಂಡ್ ಥ್ರೆಡ್ ನಮ್ಮ ಅವಾಗ ನಮ್ಮ ಇತ್ತೆ ಮಾಮೂಲಾದ ತುಪ್ಪಿದ ಬಾಟ್ಲ್ ಮತ್ತೆ ದೆಪ್ಪುನಂಚಿನ ಸಂದರ್ಭಡು ನಮ್ಮ ಎಂಚ ತಿರ್ಗ ಟೈಟ್ ಮಲ್ಪುನೆಂಚ ಲೂಸ್ ಮಲ್ಪುನೆಂಚ ಅಂದ್ ಮಾತೆ ಒಂಜೇ ಲೆಕ್ಕ ಉಂಡು ಅಂಡ ಕಂಚಿ ದೀಪ ತಂಬೋಡು ನಮ್ಮ ಟೈಟ್ ಮಲ್ಪುನ ಲೆಕ್ಕ ತಿರ್ಗ ಲೂಸ್ ಆದ ಅವಾಗ ನಾವು ಟೈಟ್ ಆಗುಡು ಅಂಡ ನಮ್ಮ ಲೂಸ ಅನ್ನೋದು ಎಂಚ ತಿರ್ಗಾವ ಲೂಸ್ ಮಲ್ಪೇರ ಎಂಚ ತಿರ್ಗಾವ ಅಂಚ ತಿರ್ಗ ಅವಾಗ ದುಂಬುದಕ್ಕಲ ಒಂಜಿ ಪರಿಕಲ್ಪನೆ ತುಲೆ ಅವೇನು ಎತ್ತು ಪುರ್ನೊಳಗೆ ಆಮೇಲೆ ಮಿತ್ತು ಕುಲ್ಲಾದೇರು ಅವಾಗ ಅಕ್ಕಲ ಶ್ರದ್ಧೆ ಭಕ್ತಿ ನಿಷ್ಠೆ ಅಕ್ಕಲ ಒಂದು ಏಕಾಗ್ರತೆ ಮಾತಲ ನೆಟ್ಟು ಉಂಟಾಪುಲ್ ಬಂತೀರಿ ಅಂಚಿನ ವಿಚಾರ ಯಾನು ಪನಿಯರೆ ಬಯಕೆ ದೈವ ದೇವರನ್ನ ಕಲಿತು ಕುಡಂಜಿ ಯಾನು ಮೂಜಿ ಸಮುದಾಯಕ್ಕೆ ಮಲ್ಲ ಅಭಿನಂದನ ಪನಿಯರೆ ಉಂಟು 14 ವರ್ಗದ ಶ್ರೇಷ್ಠನೆ ಐದು ಸಂಶಯನೇ ಇಚ್ಚಿ ಮಾನವ ಜಾತಿಗಳ ಮತ್ತು ಪ್ರೀತಿ ಉಂಟು ಆಂಡ ಪಂಬನ ಸಮುದಾಯ ನಲಿಕೆ ಸಮುದಾಯ ಪರವ ಸಮುದಾಯ ಮುಕುಲ ಒಂಜಿ ಮೂಜಿ ಸಮುದಾಯದ ಮಲ್ಲ ಒಂಜಿ ಪಾತ್ರ ಉಂಟು ದೈವ ದೇವರನ್ನ ಅನುಸ್ಕೊಂಡು ಅಂಚಾರು ಪುನಗ ಇದು ಮಾತ ವಿಷಯ ಎಂಚಿನ ಪಂಡ ಈ ವಿಶ್ವಕರ್ಮ ಸಮುದಾಯ ತುಲೆ ಆ ಮಹಾಭಾರತಡು ಇಂದ್ರಪ್ರಸ್ಥಾಪುಡು ಪಾಂಡವರಿಗೆ ಇಂದ್ರದೇವರನ್ನ ಅನುಗ್ರಹದವರ ಇಂದ್ರಪ್ರಸ್ಥ ದಿಕ್ಕು ನಿಜವಾದವು ಕಾಡು ಮಲ್ಲ ತಕ್ಷಕ್ಕೆ ನಾಗೇಶ ಕಾಡು ಅವಾಗ ಇಂದ್ರದೇವರು ಕರ್ಮ ದೇವರಿಗೆ
ಪಾಂಡವರಿಗೆ ಪೊರ್ಲುಗಳಿಗೆ ನಿರ್ಮಾಣ ಮಲ್ತು ಕೊರಡು ಇಂದ್ರಪ್ರಸ್ಥ ಪಂಪಿನಂಚಿನ ಪುದಾರು ಅವಾಗ ನಮ್ಮ ಲೌಕಿಕವಾದ ಇಟ್ಟದ ಮಲ್ಲ ಮಲ್ಲ ಇಲ್ಲುತ್ತಲೇ ಒಂಜಿ ಗೋಡೆ ಪೈಪು ಇಟ್ಟಿನ ಲೆಕ್ಕ ಒಂಜಿ ವಿಷಯ ಒಪ್ಪುಂಡು ಅದಕ್ಕೆ ನೀರು ಬಡಕು ಲೆಕ್ಕ ವಿಷಯ ಒಪ್ಪುಂಡು ಆಂಡ ನಿಜವಾದ ಒಂಜಿ ಉಪಕರಣ ಒಂಜಿ ಅವು ಕಂಡ ಅರ್ಥ ಅಂಡೆ ಕಂಬದ ಹುಳ ಹಿಡಿದು ಲೈಟ್ ಮಲ್ಲ ಮಲ್ಲ ಡಿಸೈನ್ ಭಯಂಕರ ಒಂಜಿ ಪಾಶದ ಒಂಜಿ ಆಧುನೀಕರಣದ ವಿಷಯ ಆಂಡ ಅಂದು ಇನಿಕೋಡದ ವಿಷಯ ವಿಶ್ವಕರ್ಮೇರು ಪಾಂಡವರಿಗೆ ಮಲ್ತಿನಂಚಿನ ಇಂದ್ರಪ್ರಸ್ಥೋಡು ತುಲೆ ಇದು ಸದ್ಯೋದ ಸತ್ತೆ ದುರ್ಯೋಧನೆ ಭಕ್ತಿರಂಚಿನ ಸಂದರ್ಭಡು ನೆಲಕ್ಕೆ ನಡಪಂದು ಪುನಂಚಿನ ಸಂದರ್ಭಡು ಸ್ವಲ್ಪ ನೀರಿದ ಒಂಜಿ ನೆಲ ನೀರದ ಲೆಕ್ಕ ತೋಜುಂಡು ನೀರು ನೆಲದ ಲೆಕ್ಕ ತೋಜುಂಡು ಒಂಜಿ ನೀರಿತ್ತಿನ ಜಾಗ ಅಂದ ಎನ್ನುನು ಅಂದ ಅವಾಗ ಅವನು ನಿಜವಾದವು ನೀರಿಚ್ಚಿ ಅವು ನೀರಿದ್ದ ಲೆಕ್ಕ ತೋಜುನಂಚಿನ ನೆಲ ಅಂದ ಅಂದ ಅವಾಗ ಅವನೇ ಮುಂದುವರಿತೊಂದು ದುಂಬು ಕೋಣಗ ನಿಜವಾದ ನೀರ್ಲಿದ್ದ ನೆಲ ತರು ಕೊಡು ನೀರು ಉಪ್ಪುಂಡು ಆ ನೆಲ ಅಂದೆನ್ನದು ಐಟು ನಡಪಿನಾಗ ನೀರು ದುಕ್ಕುವೆ ಅವಾಗ ದ್ರೌಪದಿ ತೇಲ್ಪುನು ಅವಾಗ ಕುರುಕ್ಷೇತ್ರ ಒಂದು ಕಾರಣ ಆಪುಂಡು ಅವೇ ಕುರುಡನೆ ದೇವ ವಿಶ್ವಕರ್ಮೇರ್ನ ಒಂಜಿ ಆ ಒಂಜಿ ಚಾಕಟಕ್ಯತೆ ಆ ಒಂಜಿ ಬೇಲೆ ಇವತ್ತು ಮಾತ್ರ ವಿಷಯ ಉಂಟು ಅಂಜಾದ ಪುನಗ ವಿಶ್ವಕರ್ಮದ ಸಮುದಾಯದ ರಡ್ ವ್ಯಕ್ತಿಲೆಗಳ ಇಡೀ ವಿಶ್ವಕರ್ಮ ಸಮುದಾಯದ ಮಾತ್ರ ಒಂಜಿ ಐನ ಶಿಲ್ಪ ಉಂಟು ದಾರು ಶಿಲ್ಪ ಬೊಕ್ಕ ಕಾಷ್ಟ ಶಿಲ್ಪ ಬೊಕ್ಕ ಲೋಹ ಶಿಲ್ಪ ಮೃತ್ತಿಕಾ ಶಿಲ್ಪ ಪೃಥ್ವಿ ಶಿಲ್ಪ ಇಂಚ ಮಾತ ಐನು ವಿಷಯ ಉಂಟು ಈ ಮಾತ ಒಂಜಿ ವಿಶ್ವಕರ್ಮ ಸಮುದಾಯಗೂ ಯಾನ ಅಭಿನಂದನೆ ಪನೊಂದುಲ್ಲ ಇಂಚಿನ ಒಂಜಿ ವ್ಯಕ್ತಿನ ಲೆಪ್ಪುನಂಚಿನ ಒಂಜಿ ಮಲ್ಲ ಬೇಲೆ ಕಟ್ಟಿನಂಚಿನ ಶಿವಶರಣ್ ಶೆಟ್ಟಿಲ ನಮ್ಮ ಟಿವಿದ ಆ ಒಂಜಿ ನವೀನ್ ಶೆಟ್ಟರಿಗಳ ಅಂಚನೆ ದಯಾನಂದ ಕತ್ತಲ್ಚಾರ ತುಳುವ ಪುಳ್ಳಿ ಮಾತ ವಿಷಯಗಳು ಎಂಕ್ಲ ಮಿತ್ತು ಮಾತ ಮಸ್ತ್ ಪ್ರೀತಿ ತೋಜಾಯಿನಾರು ಮಾತ ಇರಗಳ ಮಂಜುನಾಥ್ ದೇವರಲ್ಲ ಮಾತ ದೈವ ದೇವರಲ್ಲ ಎಡ್ಡೆ ಮಲ್ಪೋಡು ಬಂದು ಬಯಕೊಂಡು ಅಭಿನಂದನೆ ಪನ್ಯಾರ ಯಾನ್ ಬಯಕು ಎನ್ನ ಪ್ರಶ್ನೆ ಇರಡ ಒಂಜಿ ಪ್ರಶ್ನೆ ಉಂಡು ಎಂಕಲ್ನ ಎಕಡಕ್ಕೆ ಎನ್ನ ಪ್ರಶ್ನೆ ಮೂಲು ಕೇನುಂಡೆ ಎಕಡೆ ಎಂಗ್ಲ ಇತ್ತ ನೇರ ಪ್ರಸಾರ ಒಂಜಿ ಕೇಂಡೇರು ಗಿತ್ತ ಕೇನುಂಡೆ ಅಂಬನ್ನ ಹಲೋ ಕೇನು ಜತೆ ಕೇನುಂಡ ಇತ್ತ ಕೇನುಂಡ ಕೇನುಂಡದೆ ದಾದಗೆಂಡ ಎಕಡೊಂಜಿ ಪ್ರಶ್ನೆ ಒಂಜಿ ಕೇಂಡೇರು ವರ ವಿಶ್ವಕರ್ಮ ಸಮುದಾಯದಕುಲು ಕಲೆಜಿಂಜದು ಒಂಜಿ ಮುಗಮೂರ್ತಿನ ಕೊರ್ದಾಯಿ ಬೊಕ್ಕ ಬ್ರಾಹ್ಮಣರು ಕೂಡ ಕಲೆಜಿಂಜಾವುನ ಕ್ರಮ ಉಂಡ ಅಪಂಡ ಅವು ಎಂಚ ರಡ್ ಕಲೆ ಬರ್ಪುನಿ ಪನ್ಪನ ಒಂಜಿ ಕೇಂಡೇರು ಜಿಜ್ಞಾಸೆ ದೈವ ದೇವರಿಗೆ ಕಲೆ ಜಿಂಜಾವಡು ಮಹಾದ ವಿಷಯ ಮೂಜಿ ವಿಷಯ ಆಯ್ತು ಐಕ್ಯ ಆಪುಂಡು ಒಂಜಿ ಮೊಗಮೂರ್ತಿ ಮಲ್ತಿನಂಚಿನ ವಿಶ್ವಕರ್ಮ ಸಮುದಾಯದ ಒಂಜಿ ಪರಿಶ್ರಮ ಏಕಾಗ್ರತೆ ಐತ ಒಟ್ಟುಗು ಸಂಸಾರದ ಬಸ್ಸಿ ಐತ ಒಟ್ಟುಗು ಆ ಜಾಗೆಗೆ ಅತುಲು ಮೊಗಮೂರ್ತಿ ಮಲ್ಪಯ ಸಾನ್ನಿಧ್ಯದ ಶಕ್ತಿ ಒಂಜಿ ಕಲಕಾರ್ಮಿಕ ಈ ಮೂಜಿ ವಿಷಯ ಒಟ್ಟಾಪು ಇಂದು ಮೂಜಿ ವಿಷಯ ನಮ್ಮ ತ್ರಿಶೂಲ ಅಂದು ಬಂಡ ಅವಾಗ ಮೂಜಿ ವಿಷಯಲ ಒಂಜಿ ಒಟ್ಟುಗು ಕೊಂಡು ಮಾತ್ರ ಅಲ್ಪ ದೈವ ದೇವರು 14 ದಿಟ್ಟು ಮೆರೆಯವರ ಸಾಧ್ಯತೆ ಉಂಟು ಒಂಜಿ ಉದಾಹರಣೆಗೆ ಒಂಜಿ ಕಾರ್ಯಕ್ರಮದ ಒಣಸು ನಮ್ಮ ಮಲ್ಪುವ ಒಣಸು ಎಡ್ಡೆ ಅವಡುಂದಾಂಡ ಆ ಅಡಿಗೆ ಮಲ್ಪುನಕಲ ಪರಿಶ್ರಮ ಅಂಚನೆ ಒಣಸು ಕೊರ್ಪುನ ವ್ಯಕ್ತಿನ ಒಂಜಿ ಮನಸ್ಸು ಎಡ್ಡೆ ಮನಸ್ಸು ಜಾಗೆಡು ಒಣಸು ಮನಸೆಡ್ಡೆತ್ತಂಡ ವನಸೆಡ್ಡೆ ಅಂದ ಅಡಿಗೆರೆ ಅಪ್ಪ ಅಡಿಗೆ ಮೂಲ ವಿಷಯ ಹೋಗಂಡ ಮನಸ್ಸೇ ಅಂದ ವಿಷಯ ಇಂಚಗೆಂಡ ಇತ್ತೆ ಹೊರ ವಿಶ್ವಕರ್ಮ ಸಮುದಾಯದಕುಲು ಕಲೆಜಿಂಜದು ಕೊರನಂಚಿತ್ತು ನೀರು ಬಣ್ಣ ಮೂಜಿ ಪ್ರಕಾರಡು ಕಲೆಜಿಂಜದು ಕೊರನಂಚಿತ್ತನ ಸಾನ್ನಿಧ್ಯದ ಶಕ್ತಿಡು ಆ ಕುಟುಂಬದ ಭಕ್ತಿಡು ವಿಶ್ವಕರ್ಮನ ನಿಯಮನಿಷ್ಠಿಡು ಕಲೆಜಿಂಜದು ಕೊರನವೇನು ಕೂಡ ಒಂಜಿ ಕಲೆಜಿಂಜವನ ಕ್ರಮ ಉಂಡ ಅಂದಕ್ಕೇನಂತ ಅವು ಉಂಡೆ ಅಂಚ ಕ್ರಮ ಸನ್ಮಾನ್ಯ ಕುഞ്ഞിರಾಮಣ್ಣೆಲ ಕದ್ರಿ ದೇವಸ್ಥಾನದ ಮಸ್ತ್ ಬೇರೆ ಮಲ್ದೇರ ಎನ್ನ ಪರಿಚಯ ಆರೆ ಉಪ್ಪಂದ ನಾರ್ನ ಪರಿಚಯ ಎನ್ಕುಂಡು ಆರು ಕೊಟ್ಟಾರು ಮಲ್ಲ ಅಯ್ಯಪ್ಪನ ಮಲ್ಲ ಭಕ್ತೆ ಯಾರು ಒಂಜಿ ಅಯ್ಯಪ್ಪನ ಒಂಜಿ ವೃತಾನುಷ್ಠಾನ ಮತ್ತ ಮಲ್ಪು ನಂಚಿನ ಆರ್ನ ರೀತಿ ಆರ್ನ ಒಂಜಿ ಈತ ಪ್ರಾಯಾಂಗಲ ಆರ್ನ ಒಂಜಿ ಎರಕೊಗು ಬರ್ಪುನ ಕೊರ್ಲು ಒಂದು ಆರ್ನ ಭಕ್ತಿ ಅಂದು ಆರು ನಮ್ಮ ದೈವದ ಕಲ ಕಾರ್ಯಕ್ರಮಕ್ಕೆ ಬರ್ತದೆ ಭಾರಿ ಅದ್ಭುತ ಚಿಂತನೆ ಜನಕ್ಕೆ ಕೊಡ್ತಾರೆ ಅದ್ಭುತದ ಕೆಂಡ ಆರೊಂಜಿ ವಿಶಾಲ ಮನಸ್ಸದ ಬಳಿ ಕದ್ರಿಡೊಂಜಿ ಅಣ್ಣಪ್ಪನ ಸೇವೆ ಮಲ್ಪನಗಲಂಚನೆ ಅತ್ತಂಡ ಸತ್ಯನಾರಾಯಣ ದೇವರನ ವ್ರತಕತೆ ಮಲ್ಪನಗಲಂಚನೆ ಒಂಜಿ ಭಾವುಕ ನರಮಾನ್ಯ ಭಾರಿ ನೇರ ಮನಸ್ಸುದಾರು ಬೊಕ್ಕ ಒರಿಯನ ಎಡ್ಡೆ ಗುಣನು
ಗುರುತಿಸವನಂಚಿತನು ಗುಣಗ್ರಾಹಿತ್ವ ಇತ್ತಿನಾರು ಭಾರಿ ಸಂತೋಷ ನಮಗೇನಂಚಿತ ಪ್ರಶ್ನೆಗೆ ಈಗ ಒಂಜಿ ಉತ್ತರ ತಿಗಿಚಿ ಯಾಕೆಂಡೆ ಇಂಕ ಆರ್ಡ ದುಮ್ಮುದ್ದಿನಕ್ಲೆಡೆ ಕೇನಗ ಒಂಜಿ ಕ್ರಮ ಇಪ್ಪು ದಾಯ ಬನ್ಲಕ್ಕೆ ಐಕೊಂಜಿ ಜನಕ್ಲೆಗೆ ಅರೆಗೆ ಉತ್ತರ ನಮ್ಮ ಕೊರಡ ಈತ ನಿಕುಲೊಂಜಿ ಕಲೆಜಿಂಜಿ ಅದು ಕಡಪುಡಿಯ ಅಂಚಂದು ಬಟ್ರನಕುಲ ಅವ್ಲು ಮಲ್ಪುನಾಗ ಅಕಲ್ನ ಒಂಜಿ ಗುರು ಮುಖೇನ ಕಲ್ತಿನ ವಿದ್ಯದ ಮುಖೇನ ಐಕ ಅಕಲ್ನ ಶಕ್ತಿ ಏತಿ ಹೆಚ್ಚಾನ್ಲದಲ್ಲ ತೊಂದರೆ ಆ ಶಕ್ತಿನಲ್ಲೇ ಪಡ ಅಂಚೆನೆ ಅವಳು ಚಾಕಿರಿ ಮಲ್ಪನಕುಲ ಕಲೆಜಿಂಜವನ ಕ್ರಮ ಉಂಟು ಏರು ನೇಮ ಕಟ್ಟು ನಕಲ್ಲ ಅವು ಏ ವಾ ವರ್ಗದ ಕುಲ್ಲ ಆ ಕಲೆಜಿಂಜವನ ಕ್ರಮ ಉಂಡು ಅಂಚಂದು ಏರು ವಾ ರೀತಿ ಕಲೆಜಿಂಜ ಇರಲ್ಲ ಕಲೆ ಪಣಪು ನಾವು ಮನ್ನಡು ಮಾಯೊಡಿಪ್ಪನು ಅವು ಕಲೆನು ಲೆಪ್ಪುನು ಅತೆ ಎಂಚಗಂಡು ನಿಕುಲ್ ಎಂಚ ಮಲ್ಪನು ಅವ್ಯಕ್ತ ಶಕ್ತಿ ಒಂದು ಪಂಜುರ್ಲಿಗೆ ಮುಗಾಂದು ಸಂಕಲ್ಪ ಮಲ್ತಿದ್ದೇರು ಇನ್ನು ಗಂಧ ಬಾಡಿಡು ಪರಿಪೂರ್ಣ ಪಂಜುರ್ಲಿ ಕಲೆಜಿಂಜೋಡೊಂದು ಪಣಪಿನ ತಂದೆ ಆಯ್ತ ಮಂತ್ರ ಹೋಗಲ್ಲ ವಿಷಯ ಅವಿನ ಐಟ ಐಕ್ಯಾದಿ ಕುಟುಂಬನು ಕಾಪುಡು ಮಲ್ಪ ಐನಕ್ಲೆಗೆ ಎಡ್ಡೆ ಕೊರಡು ಮಲ್ತಿನಕ್ಲೆಗೆ ಎಡ್ಡೆ ಕೊರಡು ಅತೆ ಈತ ಸಂಕಲ್ಪ ಅವಳು ಬಟ್ರನಗುಲ್ಲ ಮಲ್ಪುನ ಅತೆ ಅವಳು ಮಲ್ತದ ಪಾಪ ಅವೇನು ಶುದ್ಧ ಮುದ್ರಿಕೆ ಮಲ್ತದ ಕೂಡ ಅವೇನು ಕುಲ್ಲಾದು ಐಕ್ ಕಲಶಮ ಐತದ ಒಂಜ ಇಲ್ಲ ಜಾಕಿರ್ದಾಕಲ್ ಬಂದ್ರೆ ಅತ್ತ ನಕುಲ್ ಮಲ್ಪ ಕಲಶಮ ಐತದ ಅಂಚೆನೆ ಬಣ್ಪುನ ಈನೆ ದೈವಳೇನ ಪ್ರತಿಷ್ಠೆ ಮಾಡ್ತಂಡು ಪರಿಪೂರ್ಣ ಅನುಗ್ರಹ ಮಲ್ತಿನಕಲಿಗೆ ಮಲ್ಪಾಯಿನಕಲಿಗೆ ಪೂರ ಕೊರಡೊಂದಾಕಲು ಕಲೆಜಿಂಜ ಅಂಚನೆ ಕಟ್ಟು ನಕಲ್ ಅಂಚನೆ ಈ ಮುಗ ಏರ್ದು ಕೊರ್ನಂಚಿತ್ತನ ನುಡಿ ಸುಣ್ಣದ ಬೊಟ್ಟ ಅದು ಫಲಿಪಾದ ಕೊರಲ ಅಂದ ಅವೇನೆ ಮುಗ ಏರ್ಡದ್ದು ಕೈ ಕೊರ್ದು ಮೂಜಿ ಸರ್ತಿ ಹೊಸ ಮುಗ ಏರಣ್ಣೆ ಪಂಡತೆ ನಿಕುಲ್ ಪಂಡಿನಲ್ಕನ ಎಂಚ ಜೀವಾದಿನ ಕೊರ್ಪಾರ ಅವಳು ಜೀವಾದಿನ ಪಿರವನು ಕಟ್ಟುವೇರು ಜೀವಾದಿ ಬಂಡ ಕೋರಿ ಅವಿನ ಪಿರವನು ಕಟ್ಟಾದು ಐದುಂಬು ದೋಷ ಬರನೆಲೆ ಗೋದಬೇಕು ತಿರ್ಗವನ ಕ್ರಮ ಉಂಡು ನೆಕ್ಕೊಂಜಿದ್ದು ಬೇತದಾದ ಕಾರಣ ಉಂಡ ಅಂದ ಕೇನೋಡೊಂದು ಅನಕೇನೆ ತೂಕ ದುಂಬು ದಿನಕ್ಲೆ ತೆರಿಯದಾಗ ಎಡ್ಡೆ ಪ್ರಶ್ನೆ ಮಸ್ತ್ ಜನ ನಮ್ಮಡೆ ಮೂಲ ತೂವೊಂದುಳ್ಳೇರన్నారు ಸಾಮಾಜಿಕ ಜಾಲತಾಣಡು ಉಮೇಶ್ ಕೊಕ್ಕಲ ಅಂಜನೆ ಶಶಿಧರ ಶೆಟ್ರು ಪ್ರೇಮನಾಥ ಶೆಟ್ಟಿ ಪದ್ಮನಾಭ ಬಂಬದಿರನ್ ಲೆಪ್ಪಲೆ ಯಾನು ಮುರನಲ್ಲಿ ಎತ್ತಿತ್ತೆ ಯಾರು ಸದ್ಯ ಬರ್ಪುನ ಪರಿಸ್ಥಿತಿ ಇಜ್ಜಿರಾರು ಒಂದೇ ಒತ್ತಡ ನೀತು ಬಂಟ್ವಾಲ್ ಅನ್ನಪ್ಪಂಜುರ್ಲಿನ ಮುಗ ಎಂಚ ಇಪ್ಪುಡು ದಯಾನಂದಣ್ಣ ಅಂತ ಕೇನಂತುಳ್ಳೇರು ಅವು ನಿಖಿಲ್ಡ ಕೇನೋಡು ತೂಕ ಆಯ್ತ ಬಗ್ಗೆ ಪಾತ್ರೆಗೆ ಅನ್ನಪ್ಪಂಜುರ್ಲಿನ ಮುಗ ಸಂತೋಷ್ ಶೆಟ್ರು ಚಂದ್ರಕಾಂತ್ ಸಾಲಿನ ಕಾರ್ತಿಕ್ ತೋಂದ್ರೆ ಬಬ್ಬುಸ್ವಾಮಿ ದೇವಸ್ಥಾನ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಅಂತ ಪಣದಲ್ಲಿ ರಮೇಶ್ ಕೋಣಾಜೆ ನಮಸ್ಕಾರ ಮೂಜಿ ಜನಕ್ಲೆಗಳ ಸುಹಾಸ್ ದೇವಾಡಿಗ ಎರಕ ಮೈಪುನೆ ಬಂಡ ದಾದ ತೆರಿಪಾಲೆ ಸೂರ್ಯ ಸುಧಿ ಕೃಷ್ಣ ಪನೊಂದುಲ್ಲೇರು ನಾಲೈ ಪಿದೈ ಪಾರ್ದಿನ ಮುಗತ ಅರ್ಥದಾದ ಅಂತ ಕೇನೊಂದುಲ್ಲೇರು ಅಣ್ಣೇರೆ ಎರಕ ಮೈಪುನಿ ಬಂಡ ದಾದ ಅಂತ ಕೇನೊಂದುಲ್ಲೇರು ದಾದ ಎರಕ ಬಂಡ ನಮ್ಮಂಜಿ ಅಚ್ಚುಗಾಟದ್ದು ಈ ಕಂಚಿ ನೀರು ಮಲ್ತದ್ದು ನೀರಾಯಿ ಅಗ್ನಿಡ ಬೈಪು ನಾವು ಅಗ್ಗಿಡ ಅವು ಕಂಚಿನ ಕರಪ ನೀರಾಪುನು ಆ ನೀರಾದ ಮೈಪುನೆಗೆ ಬಂದ್ಪುನ ಎರಕ ಆ ಎರಕ ಬಂಡ ಇರೆಗ ಅವಳು ನಿಕುಲು ಆ ಮೇನ ಕಟ್ಟಿನ ಮಣ್ಣು ಕಟ್ಟಿನ ಮೇನಡ್ ಶೇಪ್ ಮಲ್ಪ ಇಂಗ್ಲೇ ಬಂಡ ಓ ಒಂದು ಮೂರ್ತಿ ರೂಪ ಬರಡ ಐವಾಗ ಈಗ ಆವ ಮಣ್ಣು ನಮ್ಮ ದುಮ್ಮ ಆವ ಮಣ್ಣು ಈ ತರ ದಿಕ್ಕುನ ಆವ ಮಣ್ಣು ಐಕೆ ನಮ್ಮ ಮಿಕ್ಸ್ ಪುರ ಮಲ್ತ ಐಕ ಒಂಜಿಂದು ಮಲ್ಪರಣ ಬಣ್ಣ ಐತ ಒಂಜಿ ಪಾಕ ಮಲ್ಪರಣ ಅವು ಬಣ್ಣ ಅಂದಿರ ಬೆಚ್ಚನಾಗ ಅವು ಪುಡ್ಯಾರ ಬಲ್ಲಿ ಆ ರೀತಿದ ಪಾಕ ಐಕ ಕೂಡ ಖಾಲಿ ಆವೆ ಮಣ್ಣಗೂ ಕೂಟ ಬಾಡ್ರ ಅವೇ ನಿಕಲ್ ಗುಟ್ಟು ಬಿಡೋವರ್ಕು ಗುರುಪೂಜಾರ ನಿಕ್ಲೆಗೆ ಮಾತ್ರ ಅವಾಗ ಇರಾಗ ಐಕೆ ಅತ್ತೆ ಬೆಚ್ಚ ಮಲ್ಪರಂಡು ನೀನು ಐತೆ ನಮ್ಮ ಐತೆ ಪಿತ್ತಲೆ ಕಂಚೆ ಅವನು ಗಟ್ಟಿ ಪುಂಡು ಅವೇ ನಮ್ಮ ಅಗ್ನಿ ಹಿಡಿದಿದ್ದು ಐಕೆ ಪನ್ಪಿನ ಒಂಜಿ ಬಾಜನ ದಿಕ್ಕೊಂಡು ಓ ಐಕೆ ಕರಪವನ ಕರಂಡ ಅವು ಕರತ್ತಿನವಿನ ಬಾಂಡ ಒಂದು ಕರ ಒಂದಿನ ಅಂಚಿತ್ತಿನ ಬಾಜನ ಅಂದ ಶಾಖನು ತಡತ್ತೊಂದು ಅಂಚ ಒಂದು ಏತ್ ದ್ರವ ರೂಪಗಾಪನು ಆತೆ ಅಚ್ಚಿಲ ಆತೆ ಬೆಚ್ಚ ಫಸ್ಟ್ ಮಲ್ದಿನ ಮೇಣ ಪಿದೆ ಬೋರ್ಡ್ ಬೆಚ್ಚ ಮಲ್ತದು ಅಂದ್ ಹೊರನೆ ಬೆಚ್ಚ ಮಲ್ತದು ಪಿದೆ ಬರ್ಪುನತ್ತ ಆ ಮೇಣ ಪಿದೈ ಬರೋಡು ಪೂರ ಖಾಲಿ ಮಣ್ಣದ ಗಾಲೆ ಒರಿಯೋಡು ಆಯ್ತಾ ಉಲೆ ಆಯ್ತಾ ಒಂದು ಉಪ್ಪುನು ರೂಪ ಉಪ್ಪುನು ಅಂಚ ರಟ್ಲ ಒಂಜೇ ರಕ ಈ ಬೆಚ್ಚಡು ಹಿಂದೆ ನಮ್ಮ ದ್ರವ ರೂಪನ ಐಕೆ ಮೈಪುನು ಅವು ನಿಕಲ್ನ ಒಂಜಿ ಚಾತುರ್ಕ ಅವು ನಿಕಲ್ ಆ ವಿಜ್ಞಾನಿಲು ಎಂಚಗೆಂಡ ನಿಕಲು ಇಂಜಿನಿಯರ್ಸ್ ಆ ರೀತಿ ಅಂದ್ ಆತ ಬಂಗೊಂಡು ಒಂಜಿ ಚೂರು ಒಡಕಾನ್ಲ ಆತ ತಪಸ್ಸಿಡು ಮಲ್ತಿನಂಚಿತ್ತನ ಕೆಲಸ ವ್ಯರ್ಥ ಆಪುಂಡು ಅದೇ ಬತ್ತನ ಎರಕ ಪೋಂಡ ನರಕ ಓ ಎಡ್ಡೆ ಶಬ್ದ ಬತ್ತಂಡ ಎರಕ ಪೋಂಡ ನರಕ ಅತೆ ನರಕನೇ ನಮ್ಮ ಬದುಕು ಆತ ಬಂಗಾವತ್ತು ಏತು ಬಂಜಿದ ಪಡಿ ಕಣನೀರ್ ದೆಪ್ಪು ನಂಚಿತ್ತು ಇಡೀ ಬಂಜಿದ ಪಡಿ ಐಟ ತೆಪ್ಪುನು ಅಂತ ಎಡ್ಡೆ ಪಾತೆರ ಕುಜಿರಾಮಣ್ಣ ಯಾನು ಎಕಡ್ ನೆಟ್ಟು ಕೇಂಡಿರು
పంజుర్లిన ముగ అన్నప్ప పంజుర్లిన ముగ ఏం చెప్పాడు పండ పంజుర్లిన ముగ ఏం పంజుర్లిన అన్న పంజుర్లిన పంಡ మనుష్య రూಪದ ಮುಗ ಐತ ಆಯ ಕಟ್ಟಮಲ್ಲ ಮಾತ ಮುಗಲ ಹಿಡಿದಲ್ಲ ಅನ್ನ ಪಂಜುರ್ಲಿನ ಮುಗ ಬಂಡ ಐಕೊಂಜಿ ದೇಕ್ಕೆ ಬೇತಂಡು ಮನುಷ್ಯ ರೂಪದ ಬರ್ತದೆ ಅನೇಕ ಮೂಜಿ ಈಶ್ವರ ನಾಮ ಪಾಡ್ದು ಪೂರ ಸೂರ್ಯಚಂದ್ರನ ನಾಮ ಪಾಡ್ನ ಅನ್ನ ಪಂಜುರ್ಲಿ ಮೋನೆಡು ಎಡ್ಡೆ ತಿಳಿಕೆ ಗಂಭೀರತೆ ಇಂಚ ಮತ್ತು ಅವು ಬರ್ಪುಂಡು ಆಯ ಕಟ್ಟ ಅನ್ನ ಪಂಜುರ್ಲೇ ಬಂಡದ ಮಲ್ಪುನಂಡ ಆ ಕಟ್ಟಡು ಬತ್ತನ ಅನ್ನ ಪಂಜುರ್ಲಿ ಆ ತೂನ ಒಂದು ಮುಗ ಅನ್ನ ಪಂಜುರ್ಲಿ ಅದು ಇರ್ನಂಜಿ ಪಾತ್ರೆಗೆ ಅಂಕಂಜಿ ಪೂರಕ ಅದು ಬರ್ಪನೆ ಮೋನೆಡು ತಿಳಿಕೆ ಗಂಭೀರತೆ ಒಂದು ಧರ್ಮದ ಸಂಕೇತ ಐಕ್ಯತೆ ಆಗಿ ಧರ್ಮದೈವ ಪಂಜುರ್ಲಿ ಬಂಡ್ಪನೆ ಧರ್ಮದೈವ ಅಣ್ಣಪ್ಪಿ ಬಂಡ್ಪನೆ ಐಕ್ಯತೆ ಅವಳು ಧರ್ಮನ ಆಯ ನೆಲೆ ಮಲ್ತಿನಿಟ್ಟಾದ್ರ ಕುಡುಮಪುರ ಧರ್ಮಸ್ಥಳ ಅಂತ ಅತೆ ಕುಡುಮಪುರ ಧರ್ಮಸ್ಥಳ ಆಯ್ರೆ ಕಾರಣ ಆ ಧರ್ಮದೈವ ಅಣ್ಣಪ್ಪನ ಒಂಜಿ ಕಾರಣಿಕ ಅತೆ ಅಂಚಾದ ಆ ಧರ್ಮ ಆ ಪಂಜುರ್ಲಿ ನುಡಿಗಟ್ಟಡೆ ಉಂಡು ಯಾನ ತಾಂಕಂಡ ತಮ್ಮಲೆ ಪೆದ್ದಂಡಪ್ಪೆ ತಾಡಿ ಎರುತ್ತ ಕೊಮ್ಮು ಬಲಿಪಯ ತೊರ್ತಿ ಎರುತ್ತ ಕಾರುಗಡ್ಪಯ ಮೋನೆ ಪರಂಕಂದೆ ಬೆರಿ ಪೂಜುನ ಮಾಯ ಆ ಏಪಲ 16 ವರ್ಷ ಐಕ್ ಪೂನೀರ್ದಿ ಜಿಲ್ಲ ಆಯಾಗ ಅನ್ಯಾಯ ಮಲ್ಪಯ ಆಂಡ 16 ವರ್ಷ ಗೊಂಜಿ ಪೆಟ್ಟು ಬಾಡುವೆ ಎಂದು ಶಾಸ್ತ್ರ ಪಂಡ ಆಯಗೆ ಜಾಗೃತೆ ಅಂಚಿತ್ತಿನ ಧರ್ಮದೈವ ಬಾಕಿ ದೈವಳು ಅಂಚತ್ತು ಉಮಿತ್ತ ತೂ ಒಲ್ಪ ಕರ್ಜಾಯ ಬಂಡ್ರೆ ಅಪ್ಪಜಿ ರಡ್ಡೆನ್ ದೆಪ್ಪೆ ಮೂಜನ್ ದೆಪ್ಪೆ ಅಪ್ಪಗ ನಂಗೆ ಮೂಲತಾವಾದಿತ್ಯನಂಚಿತ್ತಿನ ಧರ್ಮದೈವದ ಪ್ರಕ್ರಿಯೆಗೆ ಆ ಗಂಭೀರತೆ ಐತಟ್ಟಿಗೆ ಮೋನೆದಂಜಿ ತೆಲಿಕೆ ಅತೆ ಈ ರೀತಿ ನಿಕುಲ ಅವೇನು ಎನ್ನಿ ಬರೋ ಆ ಧರ್ಮದೈವ ಅಂದು ನಿಕುಲ ಮನಸ್ಸಿಗೆ ಚಿತ್ತಗೆ ಬರ್ತದೆ ಅವಿಂಚನ ಅಣ್ಣ ನಾಲೈ ಪಿದಯ ಬಾಡ್ನು ದಾಯೆ ಅಂತ ಒಂಜಿ ಪ್ರಶ್ನೆ ನಾಲೈ ಪಂಡ ಮುಗ ಪಣ್ಣಗ ಒಂಜಿ ನಾಲ ಇಲ್ಲೇ ದಿನ ಕೊಂಚ ಇಂದು ಇಚ್ಚಿ ಗಾಂಭೀರ್ಯತೆ ಇಚ್ಚಿ ನಾಲ ಪಿದಯ ಪಂಡ ಮಲ್ಲ ರಕ್ಕಸೆಂದ ಹತ್ತು ಮುಗಕ್ಕೂ ಪೊರ್ಲಣ್ಣ ನಾಲೆಯಿಂದ ನುಡಿ ಕಟ್ಟುಕೊಂಡ ಏರ್ನ ಮುಗತ್ತ ನಾಳೆ ಕಟ್ಟಿನ ಅಣೆ ತಾಗೋಡು ಕ್ರಮ ಅಂಚಾದ ಪುನಗ ಆ ನುಡಿ ಕಟ್ಟು ಬರ್ಪುನ ಪಾತ್ರಿನ ಆ ದೈವದ ಕಲೆಕ್ಟ್ ಮತ್ತು ನುಡಿಗ ಮತ್ತು ಕ್ರಮಬದ್ಧವಾದ ಬರ್ಪುನ ಹಾಗೆ ಮಗ ಏರ್ನ ಟೈಮ್ ಮಾಡಿ ಮಾತೆಲ್ಲ ಒಂದು ತೋಚಿ ಮಾತೆಲ್ಲ ಒಂದು ಮಲ್ಪಂದು ಪುನಃ ಕ್ರಮ ಇತ್ತು ದುಂಬು ಜಾಯಿ ಬೊಕ್ಕನೆ ಪೋವಡು ಬೊಕ್ಕ ನಾಲೆದ ಆತ ಉದ್ದ ಅಂದ್ ಪನ್ಪುನ ಕ್ರಮ ಅವಡ ಆ ನಾಲೆಗೆ ಆತ ಪ್ರತಿವರತ್ತೆಲ್ಲ ಐಕೆ ಬೋಡ್ತಿನ ಗಾಂಭೀರ್ಯತ್ತೆಲ್ಲ ಐಕೆ ಬೋಡ್ತಿನ ನಿಷ್ಠೆಲ್ಲ ಉಂಡು ಐಗೋಸ್ಕರ ನಾಲೆ ಉದ್ದ ಬಂದು ಅಂಚ ಎಲ್ಲಿ ಪಂಜಲ ಇಲ್ಲೇ ನಾಲ ದೀಪ ಇಲ್ಲ ಇಲ್ಲಿ ಕೆಲವು ಈ ಅಂಚ ಬಂಟಾಗ ನಾಲೆ ದೀಪ ಪೂಜಾ ಬಟ್ಟೆ ಪಾತಿರೋದು ನಮ್ಮಂಜಿ ಕಾಲ್ಪನಿಕ ನಂಬಿಕೆದ ಮಿತ್ತು ಅಂಚೆ ನಮ್ಮ ಕಲ್ಪನೆ ಪಾತಿರ್ನಂಚಿತ್ತು ನುಡಿ ವಿಸ್ತಾರವಾದ ಪಾತಿರುಡು ಐಕೆ ವಿಸ್ತಾರವಾಯಿನ ನಾಲೆ ಪಂಡ ದೈವದ ವಿಸ್ತಾರವಾಯಿನ ಪಾತಿರುಡು ಇಡೀ ಕುಟುಂಬದ ರಾಜ್ಯದ ಸಂಕಷ್ಟುನಾದ ಇವ ದೂರ ಮಲ್ಪುಂಡು ಆಯನ ನಾಲೈ ಬಂಗಾರದ ಲೆಕ್ಕಂತಿನ ನುಡಿ ಅತೆ ಎಲ್ಲೇ ಮುರಣಿ ಘಟನೆ ಅಂಡು ನಮ್ಮ ತಣ್ಣೀರು ಬಾವಿಡೆ ಕರ್ಣ ಸಂಕ್ರಾಂತಿ ದುಮ್ಮು ಸಂಕ್ರಾಂತಿ ಎಂಡ ಬುಳ್ಳಿದ ನಾಲ 2 ಸಾರಿ ಮಲ್ಪಾಯರು ಲಾಸ್ಟ್ ಟೈಮ್ ಎಲ್ಲ ಬಂಡೇರು ಮುರಣಿ ಅಪ್ಪ ಯಾನ್ ಬಣ್ಣ ಒಂದು ಅರ್ಧ ಗಂಟೆ ಲೇಟ್ ಆಂಡು ಯಾಪಂತ ಹಿಂಗ್ಲ ಕರೆಂಟ್ ಡ್ರಾಪ್ ಅಂಚ ಬಣ್ಣಗೆ ಯಾನ್ ಬಣ್ಣಗೆ ನಾಲ ದೇರ ಮುಗಂದೆ ತುಲಾದೀರು ಯಾ ಬುಳ್ಳಿದ ನಾಲ ಅಂಚೆ ನಾಪಿದ ಒಂದು ತೊಂಡೆ ಅಪ್ಪ ದೈಯೋಗದ ಬಂಗಾರದ ನಾಲೆ ಬರ್ಪುನ ಯೋಗ ಉಂಡಾ ಅದು ಪಂಡೆ ಎನ್ನ ಒಂಜಿ ಸಾರಿ ಬುಳ್ಳಿದಲ್ಲ ಕಾಸ್ಪುಂಡು ಅಂಚೆ ಯಾನ್ ಪಂಡ ಕೈ ಮುಗೆ ಬತ್ತೆ ಅವೇ ಟೈಮ್ ಇರ್ತಲ್ಲ ಆ ದೈವದ ಒಂಜಿ ಏರ ಒಂಜಿ ಅಲ್ಪ ಮಲ್ಲ ಒಂದೇ ಬತ್ತೇರು ದೈವಂಗೆಲ್ಲ ಇಂಚೆಲ್ಲ ಕೊರೋಡುಂಡು ಇಂಚಿನ ಅವರು ಬಂಡೇರು ಹಿಂಗೆ ಬಂಗಾರದ ನಾಲೆ ಅಂಚ ಪ್ರಾಣಿ ಆಂಡು ಅದೇ ದೈವ ಘಟನೆ ಅಂತ ಖಂಡಿತ 3 ಲಕ್ಷ ರೂಪಾಯಿದ ಮುರಣಿ ಸಂಕ್ರಾಂತಿ ಅಪಗಂಡ ಆ ನಾಲೈ ಬಾಕಿ ಆಪನವು ಅಕುಲ ಅವಳು ಈರ್ನ ಬಣ್ಣ ಒಂಜಿ 10 ನಿಮಿಷ ತಡ ಆಪನದಾಯ ದೈವ ಸಂಕಲ್ಪ ಅಪಗ ಅವಳು ಬೊಕ್ಕೋರಿ ಬರ್ಪುನವು ಕೊರ್ರೆ ತಾಕತ್ತಿತ್ತನೆ ತಾಕದ್ದಂತಿನ ಎನ್ನಂಚಿನ ಎವತ್ತೆಡ ಕೋಂಗಿ ಇವನ್ವಿ ಐಗೆಂಚಿನ ಮಾರ ಈಸೋಗದ ಮುಗ್ಗ ಐಗೆ ನಾಲೈದಿತ್ತು ಜರ ಆರೆಗೆ ಆಚರಣೆಗೆ ಆತು ಗೊತ್ತಾವಿಯ ಪಣ ಎತ್ತಂದೆ ಬತ್ತಿನ ಇತ್ತಿನ ತಾಕದ್ದ ಇದಾದ ಅನ್ಪೆ ದೈವೋಗ ಈತು ಶೋಕದ ದೈವಗೊಂಜಿ ಬಂಗಾರದ ನಾಲ ಇತ್ತಂಡೆ ಎಂಚ ಅದೇ ಅಪಂಡ ದಾದ ಕೊರುಡು ಪಂಡ ದೇವರಿಗೆ ದೈವೋಗ ಕೊರ್ನಾತಿಜ್ಜಿ ಆಯನ ತುಲೆ ಬಂಗಾರದ ಲೆಕ್ಕಂತನೇ ಮನಸ್ಸು ಅಕುಲು ಪಂಡಿರ ಅಪ್ಪಗನೆ ಸಂಪನ್ನ ಅಂಡ್ ಬೊಲ್ಲಿನ ಮುಗಕ್ಕೆ ಬಂಗಾರಿನ ನಾಲಯ ಅಂಡ್ ಅತೆ ಅಪಗ ದೈವ ಘಟನೆ ಪಂಡಪನ ಸತ್ಯ ನಂಜಿ ಕೋಡಿಕೆ ಒಂದೊಂಜಿ ಪ್ರಶ್ನೆ ಕುಂಜಿ ರಾಮಣ್ಣ ಓ ಗಗ್ಗರದ ದೈವಗು ನರ್ತನ ಸೇವೆ ಕಾರ ಗಗ್ಗರ ಇರೆಗೆ ಮುಗಮೂರ್ತಿ ಇಜ್ಜಿನ್ಲ ಪೂಜ ದೈವಗು ಮುಗಮೂರ್ತಿ ಇಜ್ಜಿನ ಪಾಲೆದ ನೆಟ್ಟ ಮೂರ್ತಿ ಇಜ್ಜಿಂಡ ಪುಂಡು ಖಾಲಿ ಇರೆಗೆ ಗಗ್ಗರ ಪಂಡಪನವು ದೈವಗು ಬೋಡೆ ನೇಮ ಪುಂಡ ಗಗ್ಗರ ಆತಂಜಿ ಮಹತ್ವ ಈ ಗಗ್ಗರ ನಿಕುಲು ಎಂಚ ಕಟ್ಟಿ ಬ್ಯಾಂಡ್ ಹಿಡ್ದಿಲ್ಲ ಎತ್ತು
ಜೋರು ಬ್ಯಾಂಡಲ್ಲ ಈ ಗಗ್ಗರದ ಸೌಂಡ್ ಲಕ್ಕದೇ ತೋಜು ಇನಿಕ್ಕಿಲ್ಲ ಅಂದರೆ ಕನಂತೂರದ ಬುಳ್ಳಿದ ಗಗ್ಗರ ಅವು ಒವೇ ರೀತಿಯ ಕೆಲವು ಕೂಟವಾಡು ಶುದ್ಧ ಬಳ್ಳಿದ ಗಗ್ಗರ ಅವಳು ಎತ್ತೇ ವಾದ್ಯ ಬ್ಯಾಂಡ್ ಇಪ್ಪಡು ಆ ಗಗ್ಗರದ ಸ್ವರ ಹಾಕು ನೆಂಚ ಉದ್ಯಾವರ ಮಾಡಲ್ತ ಗಗ್ಗರ ಅವೊಂಜಿ ಕಾಜುಲೆಪ್ಪುನಂಚಿತ್ತಿನ ಸಂದರ್ಭಡು ಅತ್ತೊಂಡ ಕಟ್ಟುಲೆಪ್ಪುನಂದು ಸಂದರ್ಭ ಗಗ್ಗರ ಹಾಕುನಗ ಒಂಜಿ ಕೇನಂಚಿತ್ತನ ಸ್ವರ ತುಯ್ಯರೆ ಬಂಡ ಬಜಿ ಹಗುರ ಇರೇ ಮುಕ್ಕಾಲು ಕಿಲೋ ಅವು ಎಂಚ ಸ್ವರ ಉಂಡು ಕೆಂಡು ಇರು ಪನ್ಲೆಕ್ಕನೆ ಅವು ಕಲೆ ಆಯ್ತು ಬರ್ಪುಂಡು ಅವು ಎಂಚ ಮಲ್ಪುನ ಆಯ್ತಾ ಗಗ್ಗರದ ಸ್ವರ ಏತು ಗಗ್ಗರದ ಅಳತೆ ಎಂಚ ಓ ದೈವ ಗಂದ್ಕೇನು ಫಸ್ಟ್ ಗಗ್ಗರ ಓ ದೇವದ ಮಾತ ದೇವಲ ಒಂಜಿ ದೇವದ ಪುದಾರ್ಲುಲ್ಲ ಆ ಪುದಾರ್ದ ಆ ದೈವಗೂ ಅನುಗುಣವಾದ ಗಗ್ಗರ್ಲವಡು ಅದು ಕಟ್ಟುನಾಗ್ಲಕ್ಕೆ ಇನ್ನ ಕಾರ್ದಲ್ತ ಎಂಕಲ ಒಂಜಿ ಲೆಕ್ಕಾಚಾರ ಅವನದ ಉಂಡು ಪ್ರತಿಯೊಂಜಿ ದೈವದ ಮುಖಮೂರ್ತಿಗಳ ಇಂಕಲ ಇಂಚ ಎಂಕಲ ಲೆಕ್ಕಾಚಾರ ಕಣ್ಣಾಳತೆ ಕೆಲವು ಕನ್ನಡದ್ದು ಬರ್ಪ ಅವೇನೇ ಬತ್ತೊಂದು ಬರ್ಪ ಎಂಕಲ ಬೇಲ ಪಂಡ ಕಣ್ಣಾಳತಲ್ಲ ಕೈ ಅಳತಲ್ಲ ಆ ಪೂರಾ ಹಿರಿಯರ್ನ ಕಾಲೊಂಜಿನ ಬೈದಿನ ಟೇಪ್ ಪತ್ತಲಪ್ಪ ನಂಚಿನ ಕ್ರಮ ಜನ ಗಗ್ಗರದ ಉಳೈದ ಕಿಲ ಇಂಚ ಒಂಜಿ ಮುಷ್ಟಿ ಪೊಡು ಉದ್ದದ ಒಂಜಿ ಜ್ಞಾನ ಇಪ್ಪೊಡು ಮತ್ತೆ ಲೆಕ್ಕ ಉಂಡು ಅಂಚನೆ ತೋರ ಜೀವದಾಗ್ಲಂಡ ಐದು ಚೂರು ಜಾಸ್ತಿ ಅವು ಬೊಕ್ಕಾಕಲು ಪಂಡಿನಲ್ಕ ವ್ಯಾಪ್ತಿ ಅಂಚ ಐಟು ಪರೇಲು ಪಾಡ್ನ ನಾನು ಇತ್ತ ಬರ್ಪುನು ಒಂಡ ಮತ್ತೆ ಹೊಟ್ಟೆ ಮಲ್ದದ್ದು ಬೊಕ್ಕ ಪರೇಲು ಪಾಡ್ನು ಎಂಕಲ ಹಚ್ಚಿಗಟ್ಟದ ಮಲ್ಪುನ ಇಟ್ಟು ಪರೇಲು ಉಲಾಯ್ಡೆಪ್ಪುನು ಎರ ಕಾನಗನೆ ಮಣ್ಣಡು ಕೋರು ಕಟ್ಟದ ಐತ ಉಲಾಯ್ದು ಇದು ಬೊಕ್ಕ ಹಚ್ಚಿಗಟ್ಟುನು ಈ ಹಚ್ಚಿಗಟ್ಟು ಮಣ್ಣಡು ಕೋಲು ಕಟ್ಟದ ಉಲಾಯ್ದೀಪ ಐದು ಬೊಕ್ಕ ಐದು ಮಿತ್ತು ಗಗ್ಗರದ ಸೇಪ್ ಮಲ್ಪುನೆ ಮಲ್ತು ಬೊಕ್ಕ ಎರಕಾಡ್ನಿ ಎರಕಾಬಾರ್ದು ಐಟ್ ಸೊರಟುಲಾನ ಈ ಪರೇಲು ತೋರ ಸಪುರ ಉಂಡು ಕೆಲ ಸಪುರ ಪರೇಲು ಪಾಡಿನ ಸೌಂಡ್ ಕಮ್ಮಿ ಬರ್ಪುನು ಅವು ಸಪುರ ಪಟ್ಟದ ಗಗ್ಗರ ಗಂಡ ಹಾಪುನು ಈ ಮಲ್ಲ ರಾಜೇಂದ್ರ ಒಂದೇ ಒಂದು ಪಟ್ಟ ಮಲ್ಲ ಬೋಡು ಪರೇಲು ಮಲ್ಲ ಬೋಡು ಬೊಕ್ಕ ಕಂಚಿಡುಪುನಿ ಕಂಚಿಡ್ಲಾಯ್ತ ರೂಪಡುಪುನಿ ಗಗ್ಗರ ದೋಣಿ ಲಗಂದ್ರ ಕೆಲ ಬರ್ಪುನು ಆಕಾರ ಉಂಡು ಕೆಲ ಪಟ್ಟ ಅಗಲತ್ತಿನ ಗಗ್ಗರ ಉಂಡು ಪೊಟ್ಟೆ ಅಂಚಾದ ಗಗ್ಗರದ ಸೌಂಡ್ ಎಡ್ಡೆ ಅವು ಮಂಡ ನಮ್ಮ ದೋಣಿ ಆಗಡ ಬರ್ಪುನು ಅವು ಪರೇಲಿಂಚ ಬೋನಾಗ ಸರಿ ಸೌಂಡ್ ಅಂಚ ಗಗ್ಗಡ ನಮ್ಮನೆ ಅದ ಉಂಡು ಬೊಕ್ಕ ಆ ದೈವದ ಗುಣಟ್ಲ ಆ ಗಗ್ಗರದ ಸೌಂಡು ಆಗ ಗುಣಟ್ಲ ಬರ್ಪುಂಡು ಇತ್ತೆ ಗಗ್ಗರದ ಸ್ವರಟು ರಡ್ಡ ನಮನದ ಸ್ವರ ಅಂದ್ ಎಂಕಲ್ನೆಟ್ ಆನ ಸ್ವರ ಪೊನ್ನ ಸ್ವರ ಪಣ್ಪೇರು ರಡ್ಡೆ ಸ್ವರ ಪಣ್ಪೇರು ಪೊನ್ನ ಸ್ವರ ಪಂಡ ಕಿಂಗ್ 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 ಬರ್ಪನ ನಮ್ಮ ಕಲ್ಲುಟ್ಟು ಬಂದ ಮಾತ ಪೊನ್ನ ಪಂಡ ಎಂಕಲ್ನೆಟ್ ಒಂಜಿಕಾರದ ಗಗ್ಗರ ಪೊನ್ನ ಸ್ವರ ಅವನು ಒಂಜಿಕಾರ ಗಗ್ಗರದ ಆನ ಸ್ವರ ಅವನು ಆಡದು ಗಗ್ಗರ ಆಡತುನಾಗ ಅಂಚ ಬರಡು ಒಂದು ಎಂಕಲ್ನ ಲೆಕ್ಕಾಚಾರ ದುಂಬುದ ಎಂಕಲ್ನ ಎನ್ನ ಅಮ್ಮೆರೆ ಬಣಪನಂಚಿತ್ತಿನ ಒಂದು ಕೇಂಟೇನ ಒಂಜಿಕಾರದ ಗಗ್ಗರ ಅವು ಎಡತ್ತಕಾರ ಗಗ್ಗರನು ಪಂದದ ದೈವ ನುಡಿಕೊರ್ನಾಗ ಅವು ಆನ ಸ್ವರ ಇಪ್ಪಡು ಬಲತ್ತಕಾರ ಪೊನ್ನ ಸ್ವರ ಅವು ಐಕು ಶ್ರುತಿ ಬರ್ಪುಂಡು ಗಗ್ಗರ ಕೊರ್ನಾಗ ಆ ಕ್ರಮ ಅಂದು ಎಂಗ್ಲು ಪಣ್ಪನಂಚಿತ್ತನ ಕೇಣ್ತ ಅಂಚಾದ ಈರು ಪನ್ಲಕನೆ ಪರೇಲು ಬಾಡ್ನಾಗ ನಿಕುಲು ಅವೇನು ಒಂಜಿ ಎಲ್ಲಿ ಪರೇಲು ಒಂಜಕ್ಕೆ ಮಲ್ಲ ಪರೇಲು ಪಾರ್ದು ಆನ ಸ್ವರ ಪೊನ್ನ ಸ್ವರ ಬರ್ಪುನಲ್ಕ ಮಲ್ಪನಂಚಿತ್ತನ ಕ್ರಮ ಇತ್ತ ನಿಕುಲು ಗಗ್ಗರಗೆ ಎರಕಮೈಪುನಂಚಿತ್ತನ ಸಂದರ್ಭಡು ಒಂದೇ ರೀತಿಯ ಎರಕಮೈಪುರ ತೈಟದಲ್ಲ ವ್ಯತ್ಯಾಸ ಉಂಟು ಐಟು ಬಂಡ ಒಂದು ಬಂಡ ಉಲಾಯ್ದ ಕೋರಿತ್ತಿನಟ ಅದರ ಎಂಗ್ಳು ರಡ್ಲ ಒಟ್ಟಿಗೆ ಬೆಚ್ಚವಂತನಲ್ಲ ಈ ಮೈಪುನಾಗ ಈ ಆಯ್ತ ಮೆಟಲ್ ಉಂಡು ಐಕ್ ಲೋಹ ಉಂಡದು ಐಟ್ ಕೆಲ ಕೂಟು ಮಲ್ಪನ ಉಂಡು ಇದು ಒಂಡ ನಮ್ಮ ಪೇರು ಗಂಚಿಂದ ಅನ್ಪ ಪೇರು ಗಂಚು ಒಂಡ ನಮ್ಮ ಈ ಬೊಳ್ಳಿ ಬಾಡ್ದು ಕಂಚಿಗೆ ಬೊಳ್ಳಿ ಬಾಡ್ದು ಐಕ ಕೂಟು ಮಲ್ಪರಂಡು ಒಂಜಿ ಅಂಚ ಉಂಡು ಕಂಚಿದ ಗಗ್ಗರಂದ ಉಂಡು ಖಾಲಿ ಕಂಚಿಲೆ ಅವಳು ಅಂದೆ ಅವು ಮೈತನ ಮಾತ್ರ ಎಂಕ್ಲೇ ಬಂಗ ಈ ಕಂಚಿದ ಗಗ್ಗರ ಮೈತದ ಆಯ್ಬಕ್ಕ ಐಕ್ ಓಲ ಹತ್ತುಜಿ ಹರಾಗಿರವ ತಾಗೋಜಿ ಐಕ ಕೂಡ ಅಂಬಿ ಬೂಜಿದು ಒಂಜಿ ಬೆಚ್ಚಗುರುಪನ ಕ್ರಮ ಉಂಡು ಅವು ಕೆಂಪು ಮಲ್ತದ್ದು ನೀರು ಬಾಟ್ರೆ ಉಂಡು ನೀರು ಬಾಂಡ್ ಹೆಚ್ಚು ಕಮ್ಮಿ ಉಂಟು ಟಪ್ಪ ಕೂಡ ಉಂಡು ಆ ಬೆಚ್ಚಲ ನೀರ್ದ ಅಂಬಿದಲ್ಲ ಬೆಚ್ಚ ಕಾತ್ತಿ ತಾಳ್ಮೆ ಬಿಡು ಅಪ್ಪನ ಮಾತ್ರ ಆ ಗಗ್ಗರ ಮೇಲೆ ಕರೆಕ್ಟ್ ಬರ್ತಾನೆ ಗಗ್ಗರ ಐಕ ಬಂದ್ಬಿಟ್ಟು ದೈವ ಸಂಕಲ್ಪ ಅಲ್ಲುಬೋಡು ಎಂಗ್ಲಿಗೆ ಅಂಚ ಗಗ್ಗರಡು ಮೂಜಿ ನಮ್ಮನೆಲ್ಲ ನಿಯಮಲು ಈ ನಿಕುಲು ಮಲ್ತಿನ ಗಗ್ಗರ ಕುಡಾವಿಂದ ಎತ್ತದು ಅವೇನು ಎತ್ತದ ಅಂಬಿದ ನೀರು ಮುರುಕಾದ ಲೇಪ ಮಲ್ತದು ಬೆಚ್ಚ ಮಲ್ತದು ಕುಡಾವೇನು ಬೆಚ್ಚ ಕೆಂಪು ಮಲ್ತದು ಬೆಚ್ಚ ಕೆಂಪು ಮಲ್ತದು ನೀರಿಗೆ ಬಾಡ್ನಾಗ ಅಂಬಿದ ಒಂಜಿ ತಾಕತ್ತಲ ಆ ಗಗ್ಗರದ ಕಂಚಿದ ತಾಕತ್ತಲ ತಾಳೆ ಅವಳು ತಾಳೆ ಆಗಿನ ಟಪ್ಪ ಪುಡ ಪುಡಂಡ ಆತಿ ಮಲ್ತಿನ ವೇಳೆ ವ್ಯರ್ಥ ಎರಕ ನರಕ ಅಂದ್ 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 ಗಗ್ಗರಾಗ ಮಾತ್ರ ಎಕಡೆ ಬಂಡಾರ ಮಾಡ ಅಂದ್ ಕಟ್ನವ್ರ ಹೆಂಗ ಭಾರಿ ಅಪ್ಪ ಯಾನ್ ಇಲ್ಲ ಆರ್ನ ನೆನಪು ಹೆಂಗ್ ಕೊಂಚ ಗಗ್ಗರ ಗುರ್ದಿತ್ತೀರು ಅದು ಕಟ್ನ ತಿರುವೈರಾರು ಎನ್ನ ನೆಲ ಮೇರೆ ಅಂದ ಉದ್ಯಾವರ ಕಾಂತಣ್ಣ ಎನ್ನ ನೇಲ ಮೇರೆ ಎನ್ನ ಅಪ್ಪೆನ ಪಲಿನ ಕಂಡ
ಆರು ತುಂಬ ಎಂಟಕ್ಕೆಲ್ಲ ಗಗ್ಗರ ಮಾತು ಅಂತೀರ ಅನ್ನಪ್ಪ ಇಲ್ಲೇ ಪ್ರಾಯ ಬಜಿ ಹಿಡ್ಕೊಳಕ ಆರು ಬಾರಿ ಅನ್ನ ಒಂದಿತ್ತು ಆರ ನೆನಪು ಕೊಂಚ ಗಗ್ಗರ ಕೊಡ್ತಿರ್ತೀರಿ ಅವು ಲಾಸ್ಟ್ ಯಾನು ಒಂದು ಎನ್ಮನದ ಕೆಲ ತೊಂಜಿ ಗಣಪತಿ ಮೈಪುನಾಗ ಮೆಟಲ್ ಗಮ್ಮಿ ಅನ್ನೋದು ಮುಕ್ಕಲು ಮತ್ತೆ ಕೊನದು ಪಾಡ್ತೀರಿ ಅಪ್ಪ ಯಾನ್ ಟಿವಿ ಎಂಕುನಪ್ಪ ಟಿವಿ ಅದೇ ಯಾರನ್ನ ನೆನಪಿತ್ತ ನೀರು ಬಂದಂಗೆ ನೆನಪತ್ತು ನಾ ಎಂಕ್ಲೆಗಳು ಒಂಜಿ ನೆನಪು ಮದಪುಲಕ್ಕೆ ಇರ್ಮಲ್ತಾರೆ ಮದಪುಲ ಪಂಡದ ಕಡೆ ನಾನು ಈ ಕಲಾಟು ಕೊಲ್ಲಿ ಬೊಕ್ಕ ನಮ್ಮ ಈ ಕೊಂಚ ಬೆಲೆ ಉಂಟು ಅಂದ ಇತ್ತೆ ಅವು ಇತ್ತೆ ಎರಕ ಗಗ್ಗರದ ವಿಚಾರ ಬಂದಾಗ ಒಂಜಿ ಪ್ರಶ್ನೆಗೆ ಎನ್ನೆರಡು ಈ ಗಗ್ಗರ ಪಣಪು ನಾವು ನಿಖಲ್ನ ಕೈಟ್ಲ ಪುಡಯರೆ ಬಲ್ಲಿ ಎಂದು ಒಂಜಿ ಬತ್ತು ಪುಡಯರೆ ಬಲ್ಲಿ ಮಲ್ತದ ಕೊರ್ನಾಗ ಕಟ್ಟಿನವುಲು ಗಗ್ಗರ ದರಿಂದ ದರಿವನ ಒಂಜಿ ಕಲಟ ದರಿವಲೆ ಗಗ್ಗರ ತುಂಡಾವಲಿಯ ತುಂಡು ಅವು ಇಂಚ ಹೊಂಡ ಅವು ಎಂಕಲ್ನ ನಿಜಾದ ನಿಖಲ್ನ ಕಟ್ನಾಕಲ್ಲ ಅಂತ ಪತ್ತವು ಅವು ಎಂಕಲ್ ಮಲ್ಪನಾಕಲ್ಲ ಕೂಟಿ ಹೆಚ್ಚು ಕಮ್ಮಿ ಇತ್ತಂದ ಪಕ್ಕ ನಲಿಕೆಡ್ಲ ಉಂಡು ನಲಿಕೆಡ್ ಗಗ್ಗರ ತಾಂಟ್ರ ಬಲ್ಲಿ ಅಂದ್ ಈ ಗಗ್ಗರ ನಾಲ್ ಬೆಟ್ಟು ಜಾಸ್ತಿ ಬೂರ್ಂಡ ಅವು ಕಂಚಿದ ಗಗ್ಗರ ದರಿ ಅವು ಎಂಕ್ಲೆಗಳ ಮೇರೆ ಬಂಡ್ರಂಡು ಎಂಚಗಂಡ ಇಂದ ಕಟ್ಟುನಂದು ಕಾರ ಗಗ್ಗರ ಗಗ್ಗರ ಅಂಟ ಕಟ್ಟುನ ಎಟ್ಲ ಕ್ರಮ ಉಂಟು ಅವು ಗಗ್ಗರ ತಾಂಟಂದಿನಕ ನಲಿಪುನಾಯೇನೆ ನಿಜವಾಯಿನ ಒಂಜಿ ನೇಮ ಕಟ್ಟುನಾಯೇನೆ ಅಂಚ ಕ್ರಮ ಉಂಟು ಬೊಕ್ಕ ಇತ್ತೆ ಗಗ್ಗರ ನಿಕುಲು ತುಂಡು ಮಲ್ತದ ಕೀಲು ಬಾರ್ದು ಗಗ್ಗರ ಮಲ್ಪುನ ಕ್ರಮ ಉಂಡ ತುಂಡು ಬಾರ್ದು ಮಲ್ಪುನ ಕ್ರಮ ಇತ್ತು ಎಂಗ್ಲೈಟ್ ಇಜ್ಜಿ ಕಂಪಿಂದ ಬರ್ಕೊಂಡು ಅವು ಮಲ್ಪ ಅಂಚತ್ ಅವೇನು ಇಂಚ ನಮಕ್ ಬಾರಿ ಗೆಜ್ಜೆ ತಿಕ್ಕಾಯ್ಲೆಕ್ಕ ಅವೇನು ಅಂಚ ಗಗ್ಗರನ ಮಲ್ಪುನ ಕ್ರಮ ಉಂಡ ಮಲ್ತಿನ ಇಜ್ಜಿ ಕ್ರಮ ಇಜ್ಜಂಡಿ ಅವು ಮಲ್ತಂಡ ಸರಿಯಾ ಮಲ್ತನ ಬಂದ ಅವು ಇತ್ತ ನಾನು ತೆಂಜ ಉಂಡ ಇತ್ತದ ಪೊರ್ಲುಗುಲ ಕೈಕ ನಲಿಕೆ ಕೊಂಚ ಉಂಡು ತಿಕ್ಕೊಂಡು ಅತ್ತಿತ್ತ ಗಗ್ಗರ ಅಂಚ ತಿಕ್ಕಾಯ್ ಬೆಟ್ಟಿಗೆ ಒಡಕಂದ ಈತ ಗಗ್ಗರ ಅಂದು ಬಂಡಿ ಬಿಟ್ಟ ಗಗ್ಗರನೇ ಗಗ್ಗರನ ಆಡ ಒಂದು ಬೋಪನಂಚಿತ್ತನ ತಿರಿ ವಾಲಗದ ಸ್ವರ ದುಂಬು ಗಗ್ಗರದ ಸ್ವರಕ್ಕೆ ನೋಡು ಅತೆ ಆವಾಗ ಗಗ್ಗರದಡಿ ಒಂದು ತುಂಡು ಗಗ್ಗರ ಅಂದಂಡ ಅವು ಒಂಜಿ ರೀತಿ ಒಡಕಂದ ಅವು ಸರಿಯಾ ಅಂಚಿನ ಕ್ರಮ ನೇರ್ ದುಂಬು ಇತ್ತುಂಡ ಪರಂಪರೆ ಇಜ್ಜತೆ ಗಗ್ಗರ ಬಂಡ ಹೊರಯರ ಕ್ರಮ ಗಗ್ಗರ ಅಂಚನೆ ಪುಡು ದರಿಂದ ಕೂಡ ಬೇತೆ ಅಂಚ ಮಲ್ಪ ಅಂಚುತ್ತನ ಕ್ರಮ ಭಾರಿ ಪೊರ್ಲುದ ನಮ್ಮ ಒಂಜಿ ಸಂಭಾಷಣೆ ಅತ್ತಂಡ ಜನಕಲೆಗೆ ಎಡ್ಡೆ ವಿಚಾರಗಳು ನಂಗೆ ಎತ್ತಂಡ ಇತ್ತೆ ಅಣ್ಣ ಎಂಕಲ್ನ ಈ ಕಾರ್ಯಕ್ರಮಕ್ಕೆ ಬರ್ತಾರೆ ಏನೇ ಬಾರಿ ವಿಶೇಷವಾದ ತುಳುವ ನೆಲಟ್ಟು ಪುಟುದು ಬಲತ್ತದೆ ಕೇರಳ ಮೂಲರ್ದು ಪಂಡ ಆ ಮೂಲದ ನಿಗಲ ಅಪ್ಪೆ ಭಗವತಿನ ಒಂಜಿ ಅನುಗ್ರಹರ್ದು ಇರ್ನ ಅಮ್ಮೆರ್ನ ಆಶೀರ್ವಾದರ್ದು ತನ್ನ ರಡ್ಡು ಕುರ್ಲೆಲೆನ್ನಕ್ಕೆ ಸಂದೈತ ಮಾಡ್ತಿದ್ದಾರೆ ಐತೊಟ್ಟಿಗೆ ಮಸ್ತ್ ಕಡೆ ಬೋಡಾಪನಂಚಿತ್ತಿನ ತುಳುವನಾಡದಾದ್ಯಂತ ಮುಗಮೂರ್ತಿಗಳನ್ನು ಕೊಡ್ತಾರೆ ಪ್ರಸ್ತುತ ಕೊರೋನಾ ಸಂಕಷ್ಟ ಬಣ್ಣ ಮಾತಿರೆಗ್ಲ ಬತ್ತನ ದೈವದ ಕೊಡಿಯಡಿ ತಕ್ಲೆ ಬತ್ತಣ ಅಂಚೆನೆ ನಿಖಿಲೆಗ್ಲ ಬತ್ತಣ ಯಾಕೆಂಡ ಐಟಿ ದಿನಬೋಪನ ವ್ಯವಸ್ಥೆ ನಡೆದಾತ್ರ ಈ ಸಂದರ್ಭಗಳು ನಿಕ್ಕುಲು ಬೊಕ್ಕೊರಿನ ಆತ್ಮಸ್ಥೈರ್ಯ ಜಿಂಜಾವನಂಚಿತ್ತಿನ ಒಂಜಿ ಪಾತೆರ ದಾದ ಪಣ್ಪರೀರಿ ನಮ್ಮ ದೇವದೇವರನ್ನ ನಟ್ಟು ನಮ್ಮ ಈ ಕೊರೋನಾ ಬಂದ್ಪುನ ಈ ಮಲ್ಲ ಮಾರಿನು ನಮ್ಮ ಈ ದೈವದ ಕಲಟು ಕೊಲ್ಲುದಿಲ್ಲ ದೇವರ ಪ್ರಾರ್ಥನೆ ಮಂಡ ಈ ಸೀಕ್ನೊಂಜಿ ಬೇಗ ಬೋಪಲೆಕ್ಕ ಆ ದೇವರು ಪೂರ ಮಾತ ದೇವಲ ಸೇರ್ದು ನಮ್ಮ ಈ ಕೊರೋನಾ ಬಂದ್ಪುನ ಈ ಮಲ್ಲ ಮಾರಿನು ಆ ಮಲ್ಲ ಕಡಲ್ದ ಬರಿರ್ತದೆ ಕಡಲಿಡ್ದ ಅಂಚು ದೂರ ಕೊನೋದು ಪೋದ ಆಯ್ನಾದ ಬರ್ಪಾರಡು ಎಂಗ್ ಲೆಕ್ಕದ ಮಾತ ಬೆಲೆ ಅಂಚಿ ಒಕ್ಕಜ್ಜಿಗೆದ ನೆಲ ಅವೇನು ಆ ನಾಶ ಆವಡ ಅಂಚಿತ್ತಿನ ನಾಶ ಆವಡ ಅಂಚಿತ್ತಿನ ಆಯ್ನಾದ ಬೇಗ ನಮ್ಮ ದೇವದೇವರು ನಂಬ ಆಯ್ನಾದ ನಮ್ಮ ಈ ಕಲಟುಕೊಳ್ದ ದೇವರ ನಟನ ಮಂಡ ನಂಗೆ ಬರ್ಪವರನ್ನೇ ಒಂದು ಕಮ್ಮಿ ಆನೆಗೆ ಬಂದ್ಪನ ಪಾತ್ರೆ ಭಾವನೆ ಆ ಶಕ್ತಿ ಸತ್ಯೋಳು ನಂಗೆ ಉಂಡು ಮಲ್ಪಿಕೊರಡು ಸಂತೋಷಣ್ಣ ಇನ್ನು ಯುವ ಜನತೆ ಮೂಲ ಕುಲವೃತ್ತಿನ ಇರು ಎಂಚಿನ ಕಲ್ತರನ್ನಾಣ್ಲ ಆ ಕುಲವೃತ್ತಿನ ಒರಿಪುಡು ಒಂದು ಪೋಂತುಂಡಾರೆ ಯಾನು ಮುರನ್ಲ ಒಂಜಿ ಪಂತೆ ಎಂಚಿನ ಕೆಂಡ ಮುರನ ದಿನ ಒಂಜಿ ಕುಂಬಾರ ಸಮುದಾಯದ ಕುಲ್ಲನಾಗ ಪಂತೆ ಅವು ಪಾತೆರಾನಾಗ ನಿಖಲ್ನ ಪ್ರತಿಯೊಂಜಿ ಬಾಲೆಲು ಕುಂಬಾರಿಕೆದ ಬಗ್ಗೆ ಕಲ್ಪಡು ಶೆಟ್ಟಿಗಾರ ಸಮುದಾಯದ ಕುಲ್ಲನಾಗ ಪಂತೆನ ನಿಖಲ್ನ ಆ ಕುಲವೃತ್ತಿ ನಿಖಲು ಮಾತಿರ್ಲ ಕಲ್ಪಡು ಅಂತು ಎಂಕಲ್ನ ಸಮುದಾಯ ಎಲ್ಲ ಬಂಡ ನಿಖಲ್ನ ಒಂಜಿ ದಿನಾಳ್ಲ ನಿಖಲು ಮನೆಗೆ ಅರ್ಧಲ ಬಾಡೋಡು ಅಂತು ಈ ಬಗೆಟ್ ಯುವ ಹುಡುಗೆ ಅದು ಇರ್ನ ನಿಖುಲ ಒಂಜಿ ಮದಿಮೆ ಅದು ಪಣ್ಣ ಸಂಸಾರ ನಿಖಲನೆ ಬರ್ಪೇರು ಈ ಸಂದರ್ಭಡು ನಿಖಲ ದುಂಬುದ ಪೀಳಿಗೆಗೆ ಈರು ಕೊರ್ಪನಂಚಿತ್ತನ ಸಂದೇಶದ ಎನ್ನ ಪುಟ್ಟ ಏನಾರ ಅಮ್ಮೇರು ಹೆಂಗೆಂಚೇನ ಈ ಬೇಲೆನ ಅರ್ಮಣ ಕಲ್ಪನತ್ತು ಒಟ್ಟಿಗೆ ಯಾರೊಟ್ಟಿಗೆ ಇತ್ತಿದ್ದ ಅವ್ರು ನೆತ್ತೆಡೆ ಬತ್ತನ ಬಣ್ಣ ಅಂಚನಿತ್ತ ಎನ್ನ ನಮ್ಮ ಪೀಳಿಗೆ ನೆಕ್ಸ್ಟ್ ಇಲ್ಲ ಬತ್ತನ ಈ ಬೇಲೆನ ಒಂಜಿ ಒರಿ ಪೋಡೊಂದು ಎನ್ನ ನೆಟ್ಟು ಅವು ಇರೆಗ್ ಕಲ್ಪನೆಟ್ಟು ಕೆಲವು ಕ್ರಮ ಉಂಡು ತೂದು ಕಲ್ಪನವು ಕೇಂದ್ರ ಕಲ್ಪನವು ಮಲ್ತ ಕಲ್ಪನವು ಪೂರ ಅಮ್ಮೇರ್ನೇ ಗುರು ಕೂಡಾವಿನ ವಿಭಾಗ ಮಲ್ಪೆರ ಅವು ಆರೇ ಗುರು
ಆರೇ ಗುರು ಆಯ್ನ ಹಿಡ್ದು ಆ ರೀತಿ ಬೋಂಡು ಇರ್ನ ಚಾಕಚಕ್ಯತಡಿ ಎಂಚಿನ ಮಲ್ತಾರಡಲ್ಲ ಮೂಲ ಒಂಜಿ ಆರ್ನ ಮೂಲ ಒಂಜಿ ತತ್ವ ಉಂಡು ಐಡ್ದಾತ್ರನೇ ಇರೇರ್ದ ಆರತ್ ಇತ್ತೆ ನಮರ್ದು ಅಕುಲತ್ ಅಕ್ಕಲಿಡ್ದ ನಮ್ಮ ಆರ್ನ ಅಮ್ಮೇರಿಡ್ದ ಆರು ಅತೆ ಇಂಚ ನಮ್ಮ ಮೂಲ ಅರ್ಧ ನಿಖಲ ಮೂಲ ಎಂಚಿನ ಭಗವತಿನ ಆರಾಧನದ ಕ್ಷೇತ್ರ ಉಂಡು ಆ ಅಪ್ಪೇರ್ದು ಇಂಚಿತ್ತಿನ ಒರುಟು ಬತ್ತಿ ನಡೆದ ಅವರ ಈ ಗುರು ಅನುಗ್ರಹ ಮುಖೇನ ನಾನು ದುಂಬದ ಪೀಳಿಗೆಗಳ ಈರು ಬೋಡು ಅವೆ ನಡಪಾವಡು ಒಂಜಿ ವೇಳ ಈರ್ನ ಜೋಕುಲ ಆಣ ಜೋಕುಲ ಆವಡು ಪೊಣ್ಣು ಜೋಕುಲ ಆವಡು ದುಂಬ ಗೊತ್ತಾವಡು ಐತೊಟ್ಟಿಗೆ ಅಂಶವನ್ನು ನನ್ನ ಒರಿಪಾ ಒಂದು ಬುಳೆಪಾ ಒಂದು ಪೋಡು ಬಂಡರು ದುಂಬದ ದಿನಕ್ಲಿಲ್ಲ ನಮ್ಮ ಈ ಬಗೆಡ ಪಾತ್ರೆ ಮಸ್ತ್ ವಿಷಯಲುಂಡು ಕೇನ್ನಂಚಿತ್ತನ ಪ್ರಶ್ನೆ ಎಲ್ಲ ಮಸ್ತ್ ಜನ ಒಳ್ಳೆರು ಸಾಮಾಜಿಕ ಜಾಲತಾಣ ಮಸ್ತ್ ಜನ ಪ್ರಶ್ನೆ ಕೇಂದರೆ ನಿಗಲ ಮಾತೆರಳ ಪಾತ್ರೆ ನಮಕ್ ಅವಕಾಶ ಆತಜಿ ನನಲ ಈ ದೈವದ ಕಲಾ ಕಾರ್ಯಕ್ರಮ ನಿಖಲ್ ನಿರಂತರವಾದ ತಗೊಂದಿಪ್ಪಲೆ ಇನಿತ ಈ ಪೊರ್ಲಕಂಠದ ಕಾರ್ಯಕ್ರಮಗೂ ಇನೇ ಬಾರಿ ವಿಶೇಷವಾದ ಎರಕ್ಕದ ಮುಖಮೂರ್ತಿನ ಮಲ್ಪುನಂಚಿತ್ತಿನ ಕೆಲಸನ ಮಲ್ತದರೆ ಕುಂಜಿರಾಮಂಡ್ರೆ ಒಂಜಿ ಎಲ್ಲಿಯ ಪ್ರಶ್ನೆ ಬಾಕಿ ಆತನ ಒಂಜೇ ವಾಕ್ಯೋಡೀರು ಪನೋಡದಾದ ಕೆಂಡ ಇನ್ನು ಎರಕದ ಮುಖಮೂರ್ತಿ ಮಲ್ಪು ನಾವು ಬುಡ್ದು ರೆಡಿಮೇಡ್ ಮುಖಮೂರ್ತಿ ಕನಪೇರು ಒಂದು ಸರಿಯಾ ಅಂತ ಕೇಳಂತುಳ್ಳೇರು ಅಂತ ಇತ್ತದ ಕಾಲೋಡು ಒಲ್ಲ ಕೊಡು ರೆಡಿಮೇಡ್ ಜನ ಮಲ್ಪನ ಹೋಗ್ಲಿಚ್ಚಾರು ಮಲ್ಪರ ಕೊನ್ನ ಟೈಮ್ ಒಂಜಿ ರೆಡಿಮೇಡ್ ಅಲ್ಲ ಎರಕದ ಐಟ್ ವ್ಯತ್ಯಾಸ ಸಂಜವಂಡ ಐಟ್ ಕಲ ಜಾಯಿಂಟ್ ಇಲ್ಲಿ ಬರ್ಪ ಸಂದಿಲ್ ಬರ್ಪ ಸಂದಿಲ್ ಪಂಡ ಅವು ಪಿದ ಉರುಡು ಮಲ್ತಂದು ಕಂಪಿಂಡ ಮಲ್ಪನೆ ಮೋನೆ ಬೇತ ಮಲ್ತನ ಜಿಡೆ ಬೇತ ಅವು ಬೇತ ಒಂಜೆ ಎರಕಡ ಬರ್ಪು ಈ ಮುಖಮೂರ್ತಿ ಎರಕದ ಮಲ್ತಂಡ ಎರಕದ ಮಲ್ತನ ಎರಕದ ಮಹತ್ವ ಅಂಜಮಂಡ ಮನುಷ್ಯ ಜನನ ಇಲಕ ಈ ತುಳುನಾಡಿನ ಮಣ್ಣಡೆ ಐಕ್ ಬೆಲೆ ಬತ್ತಂಡ ತುಳುನಾಡದ ಫೇವರೇಟ್ ಉಪ್ಪು ನಂಬಿಕೆ ಎಡ್ಡೆ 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 ಇರು ಒಂಜಿ ಐಕ ಸೂತ್ರ ಒಂಜಿ ಅಮ್ಮೆರ್ನ ಬಲತ ತೊಡೆತ ನೆತ್ತರದ ಬಿಂದು ಅಪ್ಪಗೆರ್ಬಗು ಸೇರಿದು 9 ತಿಂಗಳು 9 ದಿನ ವರ್ಮಗಳಿಗೆ ಬ್ರಹ್ಮಾಂಡ ಸೃಷ್ಟಿ ಆಲಕ ಪಿಂಡಾಂಡ ಸೃಷ್ಟಿಯಾದ ಲೋಕದ ಬಳುಪುನು ತುಯ್ನಲ್ಕ ನಿಗಲ ಮಲ್ಪನ ಕ್ರಿಯೆ ಅಂಚ ಆ ಸೃಷ್ಟಿ ಆಯಿನಲ್ಕನೇ ಒಂದು ಸೃಷ್ಟಿ ಅಂಡ ಐಕ ಕಲೆ ఒక ಮಾಯದ ನಿಲೆ ಅತೆ ಐಕೊಂಜಿ ಬಿಲೆ ಈ ಬನ್ಪನ ಹೊರತಾದ ರೆಡಿಮೇಡ್ ಏತ ಮಲ್ಲ ರೆಡಿಮೇಡ್ ಅವು ಬೇತದಾಲತ್ ಅಂಚಂದ ನಮ್ಮವಳು ಒಂಜಿ ಸಂಕಲ್ಪ ಮಲ್ತದೆ ಆ ಪಂಜುರ್ಲಿಗಂದೆ ಮುಗ ಸಂಕಲ್ಪ ಮಲ್ತ ಎರಕಮೆ ದೀದಿಪ್ಪರು ಅವಕೊಂಡ ಅಪರಾಧ ಒಂಜಿ ಜುಮಾದಿಗಂದೇ ನಿಕಲು ಸಂಕಲ್ಪ ಮಲ್ತ ದೀದಿಪ್ಪರು ಅವಗೊಂಡ ಆಪತ್ತು ಕಾಲೋಗ ಹೌದಾಲ ಅಪರಾಧ ಮಣಿಗಂಟೆ ಇಂಚಿನೆಕ್ಕೆಂದು ಸಂಕಲ್ಪ ಮಲ್ತ ದಿಪ್ಪರು ಐಟದಲ್ಲ ಅಪರಾಧಿ ಇನ್ನಿತ್ತ ಬಗ್ಗೆ ಪಾತಿರ್ಗ ಇನ್ನಿತ್ತ ದಿನ ಬತ್ತದ ಈ ಕಾರ್ಯಕ್ರಮ ಪೊರ್ಲು ಮಲ್ತುಕೊರ್ನಂಚಿತ್ತಿನ ರಡ್ಡು ಜನಕಲ ಎಂಗಲ್ನ ವಿಶ್ವಕರ್ಮ ಸಮುದಾಯದ ರಡ್ಡು ಬೊಳ್ಳಿಲೆಗೆ ಎಂಗಲ ಮಲ್ಲ ಕೃತಜ್ಞತೆದ ಸೊಲ್ಮೇಲನ ಕುಂಜಿರಾಮನ್ ಅಂಚನೆ ಸಂತೋಷಾಚಾರ್ಯರಿಗೆ ಮಲ್ಲ ಸೊಲ್ಮೇಲನ ಸಂದೈತ ತಂದುಳ್ಳ ವೀಕ್ಷಕ ಬಂದುಳೆ ಇಂಥ ದಿನ ಮಸ್ತ್ ವಿಚಾರ ಕೇಂದ್ರ ಎತ್ತಳು ನಲ್ಲಾತ ದಿನಕ್ಕಲಿಡ ನಮ್ಮ ವಿಶ್ವಕರ್ಮ ಸಮುದಾಯದ ಬೆತೆ ಬೆತೆ ವಿಭಾಗವನ್ನು ಕನತು ಕುಲ್ಲಾದ ಪಾತಿರ್ಗ ವಿಶ್ವಕರ್ಮ ಸಮುದಾಯ ತುಳುವನಾಡದ ಒಂದು ಅಸ್ತಿತ್ವ ಅಕುಲು ಇತ್ತಂಡ ನಮ್ಮ ಈ ಮಾತ ದೈವ ದೇವರನ್ನ ಕಲೆನಿಲೆ ನಮ್ಮ ಉಡಲಿಗೆತ್ತಾ ಇರೋ ಒಂದು ಮಾಧ್ಯಮ ಹೊರಟು ಅಕುಲು ನಮಗೆ ತೂಪವನಂಚಿತ್ತನ ಪ್ರಕ್ರಿಯೆ ಹಾಕೊಂಡು ದುಂಬದ ನಿನಕಲೆ ಆಕಲೇನು ಕುಲ್ಲಾದ ನಲ್ಲಾತ ನಮ್ಮ ಸಂಶಯಗಳೇನು ನಿರಶನ ಮಲ್ಪನಂಚಿತ್ತನ ಕೆಲಸ ಮಲ್ಪುಗ ಏರು ಪೂರ ಲೆಪ್ಪು ಕೊರ್ದು ನಮ್ಮೊಟ್ಟಿಗೆ ಪಾತಿರ್ದು ಈ ಪೊರ್ಲು ಈ ಕಾರ್ಯಕ್ರಮ ಪೊರ್ಲು ಕೊಟ್ಟಾಯಿರ ಅಕಲೆಗಳ ಏರು ಪೂರ ನಮ್ಮ ಈ ಒಂಜಿ ಫೇಸ್ಬುಕ್ದ ಮುಖೇನ ಅತ್ತಂಡ ಈ ನೇರ ಪ್ರಸಾರದ ಮುಖೇನ ತೂದು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಕೊಟ್ಟಾಯಿರ ನಿಕ್ಲೆಗೆ ಮಾತೆರೆಗಳ ನಮ್ಮ ಟಿವಿದ ವೀಕ್ಷಕ ಬಂಧುಳಿಗೆ ಮಲ್ಲ ಮಟ್ಟದ ಸೊಲ್ಮೇಲನ ಸಂದೈತ ಮಂತೊಂದುಳ್ಳ ವೀಕ್ಷಕ ಬಂಧುಳೆ ನಿರಂತರವಾದ ತೂವೊಂದಿಪ್ಪಲೆ ದೈವದಗಲ ಕಾರ್ಯಕ್ರಮ ಒಂದು ನಿಖಲ್ನ ವೇದಿಕೆ ನಿಖಲ್ನ ಚಾವಡಿ ನಿಖಲ್ನ ಟಿವಿ ಈ ಕಾರ್ಯಕ್ರಮ ಪೊರ್ಲು ಮಲ್ತುಕೊರ್ನೆಕ್ ಕುಡರ ಸೊಲ್ಮೆ ಸಂದೈತ ಮಲ್ತೊಂದು ಇನಿತ ಈ ದೈವದ ಕಲ ಕಾರ್ಯಕ್ರಮಗೂ ಮುಗಿತಲ ಚುಕ್ಕಿದಿವಡ್ಡ ದುಂಬು ಏಪಲ ಪಣಪನ ಪಾತೆರ ಮಾಸ್ಕ್ ಬಾಡ್ಲೆ ಸಾಮಾಜಿಕ ಅಂತರ ದಿಡ್ಡೊನ್ಲೆ ಅನವಶ್ಯಕವಾದ ಪಿದೈ ತಿರ್ಗೊಚ್ಚಿ ಕೊರೋನಾ ಮಹಾಮಾರಿದ ನಾಶ ಅವು ನಮ್ಮ ಕೈಟುಂಡು ಹೊರತಾದ ಬೇತೆ ವಾರೀತಿದ ಕಾನೂನು ಕಟ್ಲಿಡತ್ತೆ ಸರಕಾರದ ಒಂಜಿ ಕಾನೂನು ಸರಿಯಾದ ಪಾಲನೆ ಮಲ್ಪಲೆ ಪಣಪನ ಪಾತೆರೆ ಪಂಡೊಂದು ನಿಖಲ್ನ ಆರೋಗ್ಯ ನಿಖಲ್ನ ಕೈಟ ಪಣದ ಪಂಡೊಂದು ಇನಿತ ದೈವದ ಕಲ ಕಾರ್ಯಕ್ರಮಕ್ಕೆ ಮುಗಿತಳದ ಚುಕ್ಕಿದಿ ಒಂದೊಳ್ಳೆ ಮಾತೆರೆಗಳ ಸೊನ್ನೆ